ಸೊಲ್ಮೆಲು ಗಗ್ಗರ ಚಾನೆಲ್ಗ್ ಮಾಧ್ಯಮದಕಲೆಗ್ ಸೊಲ್ಮೆಲನ್ನ. ಯಾನ್ N K Salian Maroor. N K Salian ಪಂಡ ನಲ್ಕೆ ಕೂರ ಸಾಲ್ಯಾನ್ ಮಾರೂರು. ಅಂಚ ಅಂಚ ಎನ್ನ ವಾಸಸ್ಥಳ ಮೂಲು ಮಾರೂರು ಗ್ರಾಮದ ಉರ್ಪೆಲ್ ಪಾದ ಪನ್ಪುನ ಜಾಗೆಡ್ ವಾಸಸ್ಥಳ ಎನ್ನ. ಯಾನ್ ದೈವ ನರ್ತಕೆ. ಆ ದೈವ ನರ್ತಕೆ ಐತ್ವರೆಕು ಸುರುಟ್ ಎನ್ನ ಸುರುಟ್ ಎನ್ನ ಗ್ರಾಮ ಗುರುವುಳ್ಳಾಲ್ದಿನ ಸ್ಮರಣೆ ಮಲ್ತೊಂದು ಗ್ರಾಮ ದೇವರನು ಗೋಪಾಲಕೃಷ್ಣ ದೇವರನ ರಾಜ್ಯಗೌಡ ಮಂದಾಯನ ಪಂಚಲಿಂಗೇಶ್ವರ ದೇವರನ ಸ್ಮರಣೆ ಮಲ್ತೊಂದು ಹಿರಿಯಾಕುಲ ದೈವ ದೇವರ ಸ್ಮರಣೆ ಮಲ್ತೊಂದು ಸೋಲೆ ಸೊಲ್ಮೆನ ಸಂದೊಂದು ಅಂಚ ಯಾನೊಂಜಿ ದೈವ ನರ್ತಕೆ. ದೈವ ನರ್ತಕೆ ಪಂಡ ಬಾಲ್ಯ ಬಾಲ್ಯ ಪಂಡ 15 ವರ್ಷ ಪ್ರಾಯಡು ದೈವ ನರ್ತನ ಕಲೆನ್ ಸುರು ಮಲ್ತೆ. ಎನ್ನ ಜನ್ಮ ಕೊರ್ನ ಅಮ್ಮೆರ್ ಚೆನ್ನ ನಲಿಕೆ ಮಾಡೋದು ಎನ್ನ ಅಮ್ಮೆರ್ ಅಕಲ್ನ ಮುಖೇನವಾದ್ ಸುರು ಮಲ್ತೆ. ಯಾನ್ 7ನೇ ಕ್ಲಾಸ್ ಮುಟ್ಟ ಶಾಲೆಗೆ ಪೋತೆ. ಐಡ್ ಬೊಕ್ಕ ದೈವ ನರ್ತನ ಕಲೆನೇ ಕರಗತ ಮಲ್ತೊಂದು ಬತ್ತೆ. ಈ ಪೊರ್ತು ಮುಟ್ಟ ದೈವದ ಚಾಕಿರಿ ಮಲ್ತೊಂದುಲ್ಲೆ. ಪ್ರಾಯತ್ತೆ 63 ಕರಿದ 64 ಆವೊಂದುಂಡು ಎನ್ನ ಪ್ರಾಯ. 64 ವರ್ಷ ಪ್ರಾಯ. ಎಂಕ್ ಮೂಜಿ ಜನ ಆಣ್ಜೋಕುಲು. ಯಾನ್ 15ನೇ ವರ್ಷೊಡು ಭೂತ ಕೋಲ ಕಟ್ಟ ಸುರು ಮಲ್ದೆ. ಆಂಡತ್ತೆ ಜಾಗ ಪೋಪುಂದು ನೆನಪು ಬರ್ಪುನ ಬಾರಿ ಕಡಿಮೆ, ನಮ್ಮೆರ್ನೊಟ್ಟುಗು ಕಡಿಮೆ ಎಂಕ್. ಆಂಡಲ ಹೆಚ್ಚಿನ ಅಂಶ ಮೂಲೆ ಮೋನೆಗೆ ಬಣ್ಣ ಪಾಡ್ರೆ ಮೂಲೆ ಎಂಕಲ ಮಾರೂರು ಗ್ರಾಮದ ಅರಮನೆ ಮನ್ಪುನ ಪವಿತ್ರವಾಯಿನ ಜಾಗೆಡೆ ಆದಿಪ್ಪೊಡು ಹೆಚ್ಚಿನ ಅಂಶ. ಕಾಳಮ್ಮ ಕಲ್ಲೊಟ್ಟಿ ಕಲ್ಕೊಡೆ ಕಾಳಮ್ಮ ರೈಟ್ ಕಾಳಮ್ಮ ಕಟ್ಟದಿ ಪರೆಯಾವು ಹೆಚ್ಚಿನ ಅಂಶ ಅವೇ. ಬೊಕ್ಕ ಓಲ ನೆನ ಗಮನ ಬರ್ಪುಜಿತ್ತೆ 15 ವರ್ಷ ಪ್ರಾಯಡು. ಅಂಚ ಈ ಪ್ರಾಯದ ಬೊಕ್ಕ ಹಂತ ಹಂತವಾದ ಬೆಳವಣಿಗೆ ಆದ್ ನೇಮ ಕಟ್ಟ ಸುರು ಮಲ್ತೆ. ಐಡ್ದ್ ಬೊಕ್ಕ ಯಾನ್ ಎನ್ನ ಪಲ್ಲಿಗೆ ಮದ್ಮೆ ಬೊಕ್ಕ ಎನ್ನ ಬಾವೆ ನೇಮ ಬಿರ್ಸೆತ್ತೆ ಲಿಂಗಪ್ಪಂದು ಆರ್ನೊಟ್ಟು ಕಟ್ಟರ ಶುರು ಮಲ್ತೆ. ಆರ್ನೊಟ್ಟುಗು ಅವಿರತವಾದ ಎನ್ನ ಪ್ರಯತ್ನಗಳು ಆರ್ನೊಟ್ಟುಗು ನೇಮ ಕಟ್ಟ ಶುರು ಮಲ್ತೆ. ಅಂಚ ಹೆಚ್ಚಿಗೆ ಬೆಳವಣಿಗೆ ಐಟ್ ಆಂಡ್. IT ಬೆಳವಣಿಗೆ ಆದ್ ಬೊಕ್ಕ ಬೊಕ್ಕ ಎನ್ನ ಗ್ರಾಮಡ್ ಅಮ್ಮೇರ್ ಮಲ್ತಿನ ನಾಲ್ ಅಜಲ್ ಉಂಡು. ಅಜಲ್ ಮಲ್ಲ ಪ್ರಧಾನ ದೈವಲು ಮತ್ತ ಉಲ್ಲ. ಆ ದೈವಲು ಮತ್ತ ಕಟ್ಟೊಂದು ಯಾನ್ ಅಮ್ಮೇರ್ ಕಟ್ಟುವಂತ ದೈವ ಗ್ರಾಮದಲ್ಲ ಹಿಡ್ದು ಪ್ರಧಾನವಾದ ಮೂಲು ಅರಮನೆಗೆ ಸಂಬಂಧಪಟ್ಟನ ಅರಮನೆ ಮಂಡ ಎಂಕ್ ಅರಸು ಪಟ್ಟಿ ಆತಿನ ಮಲ್ಲ ಮರ್ಯಾದೆ ಎಂಕ್. ಅಮ್ಮೇರ್ ಹಿಡ್ದು ಬೊಕ್ಕ ಎಂಕ್ ಆತನ ಅರಸು ಪಟ್ಟಿ ಆತಿನ. ಅರಸ ಪಟ್ಟಿ ಆಯಿನ ಪಂಡ ಒಂಜಿ ಪ್ರಧಾನ ಪಟ್ಟದ ಪಂಜುರ್ಲಿ. ಅವು ಹಿಡ್ದು ಬೊಕ್ಕ ಬಿರ್ಮೆರೆಗ್ ಕಂಬುಲಡ್ ಆಪುನಂಜಿ ಕಂಬುಲದ ಅಂಜಿ ಆಪುನಂಜಿ ಪೂಂಕರೈತ ಆಪುನ ಕಂಬುಲ ಸಂದರ್ಭ ಬಿರ್ಮೆರೆ ಕಟ್ಟುನಂಚಿ. ಬೊಕ್ಕ ಅರಮನೆದ ಕುಟುಂಬದ ದೈವ ಕಲ್ಲುಟ್ಟಿ ಪಂಜುರ್ಲಿ ಕಲ್ಲುಟ್ಟಿ ಕಲ್ಕುಡೆ. ಬೊಕ್ಕ ಕೊರಗಜ್ಜನ ಈ ಅರಮನೆ ಆ ದೈವಡು ಕಟ್ಟೊಂದು ಬತ್ತೆ. ಬೊಕ್ಕ ಕಾಲಕ್ರಮೇಣ ಈ ಮಾರೂರು ಗ್ರಾಮಡು ಬತ್ತೆ ಕಲ್ಲುಟ್ಟಿ ಪಂಜುರ್ಲಿ ಮಂತ್ರ ದೇವತ ಇತ್ತಿನ ವಾಸ್ತು ಒಂದು ವಾಸ್ತವದ ಪ್ರತಿಯೊಂಜಿ ಜಾಗೆಡ್ ಇತ್ತಿನ ಅವಕ್ಕೆ ಹಲವಾರು ಕಡೆ ಕಟ್ಟದೆ. ಅವೆಡ್ದು ಬೊಕ್ಕ ಪುಚ್ಚಮಗುರು ಗ್ರಾಮಡು ಗ್ರಾಮ ದೈವವಾಯಿನ ಪ್ರಧಾನ ದೈವವಾಯಿನ ಜುಮಾದಿ ಸಾರಳ ಜುಮಾದಿ ಅವಕ್ಕೆ ಕಟ್ಟೊಂದುಲ್ಲ. ಅಮ್ಮೇರೆಡ್ದು ಬೊಕ್ಕ ಯಾನ್ ಕಟ್ಟೊಂದುಲ್ಲ ಇತ್ತೆ ಇತ್ತೆಲ ಯಾನ್ ಕಟ್ಟೊಂದುಲ್ಲ ಅವು ಪ್ರಧಾನ ದೈವ. ಐಡ್ದು ಬೊಕ್ಕ ಬೆಳ್ತಂಗಡಿ ಗುರುವಾಣಿ ಗೇರುಕಟ್ಟ ಮೇಟ್ ರಕ್ತೇಶ್ವರಿ ಕಟ್ಟದೆ. ರಕ್ತೇಶ್ವರಿಗೆ ಐದು ಐದು ಬೊಕ್ಕ ಅಲ್ಪ ಎದುರು ನೆಲ್ಲಿತೊಟ್ಟು ಶಿರಾಡಿಗೆ ಮುಟ್ಟ ಮುಟ್ಟ ಆಪುನ ಜಾಗೆಡ್ ಪ್ರಧಾನ ಗ್ರಾಮ ದೈವವಾಯಿನ ಶಿರಾಡಿ ದೈವ ಕಟ್ಟೊಂದುಲ್ಲೆ. ಇತ್ತಲ ಸಕ್ರಿಯವಾದ ಕಟ್ಟೊಂದುಲ್ಲೆ. ಬೊಕ್ಕ ಬಾಕಿ ಕಡೆಟ್ ಮತ ಮತ ಪ್ರಧಾನ ಮತ ದೈವಲು ಕಲ್ಲುಟ್ಟಿ ಮಂತ್ರ ದೇವತೆ ಸೂಕತ್ತಿರಿ ಚಾಮುಂಡೇಶ್ವರಿ ಮಯ್ಯಂತಿ ಬೈಕಡ್ತಿ ಕೊರತಿ ಗುಳಿಗೆ ಗುಳಿಗೆ ಕಟ್ಟದ ಕಟ್ಟದೆ ಮಾತ್ರ ಬಾರಿ ಕಡಿಮೆ ಈ ಕಟ್ಟು ಬಾರಿ ಕಡಿಮೆ. ಪಂಜುರ್ಲಿ ಕುಟುಂಬದ ದೈವ ಕುಪ್ಪೆಡ ಪಂಜುರ್ಲಿ ಅಕುಲು ಪ್ರಧಾನ ದೈವಲು ಮಾತ್ರ ಆ ದೈವ ಸಕ್ರಿಯವಾದ ಈ ಪೊರ್ತು ಮುಟ್ಟ ಕಟ್ಟೊಂದುಲ್ಲೆ. ಇತ್ತೊತ್ತು ಕಟ್ಟಂದಿನ ದೈವ ಒಂದು ಪಂಡ ಎಂಕುಲು ನಲಿಕೆ ಜನಾಂಗದಕುಲು ದೈವ ಕಟ್ಟಂದಿನ ವಾ ದೈವಗಳು ಅಜ್ಜಿ ಆ ದೇಶಾಚಾರ ಮಾಡದಿಪ್ಪುನ ಒಂಜಿ ಒಂಜೊಂಜಿ ಏರಿಯಾಡು ಒಂಜೊಂಜಿ ವರ್ಗದಕುಲು ಕಟ್ಟೊಂದು ಗೊತ್ತೇರು. ಈ ಪಡ್ಲ ಹಿಡ್ದು ಕುಡ್ಲದ ಆ ಮೇಕ್ ಪಂಬದ ವರ್ಗದಕುಲು ಕಟ್ಟೊಂದುಲ್ಲೆರ್. ಈ ಮೂಡಾಯಿ ಪರ ಮುಲ್ಪ ಗ್ರಾಮ ದೈವ ರಾಜನ ದೈವಲೆಗ್ ಪರವ ಪಂಗ್ ಪರವ ಬಾಲ್ ಜಾತಿದಕುಲು ಕಟ್ಟೊಂದುಲ್ಲೆರ್. ಈ ತೆನ್ಕಾಯಿ ಪಂಡ ಬಡಕಾಯಿ ಪಂಡ ನಲಿಕೆ ಜನಾಂಗದಕುಲು ಗ್ರಾಮ ದೈವ ರಾಜ್ಯ ದೈವ ಕಟ್ಟುನ ಎಂಕುಲು ನಲಿಕೆದಕುಲು. ಪ್ರತಿ ಒಂಜಿ ವರ್ಗದಕುಲು ಪಂಡೆರ್ಡಲ ಊತೊಗು ಮೂಲ ಏರ್ಕಂಡ ನಲಿಕೆದಕುಲೆ. ಅವು ಪ್ರತಿ ಒಂಜಿ ಜಾತಿ ಬ್ರಾಹ್ಮಣ ಜೈನ ಇನ್ನಿತರ ಕುಟುಂಬ ವರ್ಗದಕುಲು ಅನುಭವಿಸ್ತೀರಿ ಊತೊಗು ಮೂಲನ ನಲಿಕೆದಕುಲು. ಅದ ಕಾರಣ ಅಂತ ದಾದನ ಒಂದೆಟ್ಟು ದೂರದಿದ್ದು ದೂರನೇ ಒರಿದು ಪೋಂಡು ಎಂಕುಲು. ಆಂಡ ಮಲ್ಲೆತ್ತ ದೇವರ ದಯಟ್ ಒಂಜಿ ಪುದರ್ ಇನಿಗ್ಲ ಉಂಡು, ಗೊತ್ತಾಯ್ಜೆ? ಅಂಚ ಒಂಜಿ ದೇಶಾಚಾರ ಪ್ರಕಾರ ಅಂಚ ಈ ರೀತಿ ಆವೊಂದು ಉಂಡು. ಜಾಸ್ತಿ ಕಟ್ತನ ದೈವ ಕಲ್ಲುಟ್ಟಿ ಮಂತ್ರದ ಪಂಜುರ್ಲಿ. ಪ್ರಾಯ ಹಿಡ್ದಕ್ಕ ಪಂಜುರ್ಲಿ ಕಟ್ಟುಂಡು ಯಾನ್. ಐತ ಜವನದಿಗಡೆ ಕಲ್ಲುಟ್ಟಿ ಮಂತ್ರದ, ಕಲ್ಲುಟ್ಟಿ ಮಂತ್ರದ ಪೊನ್ನು ಮುತ್ತಲೆಗೆ. ಬೊಕ್ಕ ಒಂದು ಮತ್ತೆ ವರ್ಷಗೊಂಜಿ ರಡ್ಡ್ ಸರ್ತಿ ಆಪುಂಡು ರಾಜನ ದೈವಲು. ಮತ್ತೆ ವರ್ಷ ವರ್ಷಗೊರ ಆಪುನ ಉಂದು. ಅಂಚ ಆ ದೈವలకు ವರ್ಷೊಗರ ಆಪುನೆಟ್ ಹತ್ರ ಆ ದೈವ ಬಾರಿ ಕಡಿಮೆ ಇಡು, ವರ್ಷೊಗರ ಮಾತ್ರ ಕಟ್ಟದಿಪ್ಪುನು. ಬೊಕ್ಕ ಬಾಕಿ ದೈವಲು ಏಪ ಎನಿ ವಾ ಪೊರ್ತುಗಲ ಕಟ್ಟೊಂದೆಪ್ಪು ಅಂಚ. ಯಾನ್ ಮಾರೂರು ಗ್ರಾಮದು ಗ್ರಾಮಡು ಉತ್ಪಲ್ಪಾದೆ ವಾಸ್ತವಡು ಈ ಜಾಗಡ್ ಇಪ್ಪುನಕುಲು. ಇಪ್ಪುನಕುಲು ಪಂಡ ಎನ್ನ ಅಮ್ಮೆರ್ ಬಾರಿ ಅದ್ ಪುದರ್ದಾರ್, ಎಡ್ಡೆ ನೇಮದಾರ್, ಚೆನ್ನ ನಲಿಕೆ ಅಂದ್. ಎನ್ನ ಜನ್ಮ ಕೊರ್ನ ಅಮ್ಮ ಚಂದು ನಲಿಕೆ ಅಂದ್. ಅಕುಲು ಎಡ್ಡೆ ಪರಂಪರೆಡ್ ಬೈದಿನಕುಲು, ನೇಮದ ಕಟ್ಟುನಕುಲು, ಪರಂಪರೆಡ್ ಬೈದಿನಕುಲು. ಅಂಚ ಎಂಕ್ಲೆಗ್ ಎಂಕ್ಲೆ ಎನ್ನಪ್ಪ ಮೇರ್ ಎಂಕುಲು ರಡ್ಡ್ ಜನ ಜೋಕುಲು. ಎನ್ನಪ್ಪ ಒಂಜಿ ಪೊನ್ನು, ಒಂಜಿ ಆಣ್. ಪಲಿ ಎನ್ನ ಒಂಜಿ ಪಲಿ ಲಿಂಗಪ್ಪ ನಲಿಕೆ, ಎಡ್ಡೆ ಹೆಸರಂತ ಕಲಾವಿದನ ಲಿಂಗಪ್ಪ ನಲಿಕೆ ಅಂದ್. ಅರೆಗಾತಿನ ನನ್ನ ಪಾಲಿನ ಐಡ್ ಬೊಕ ಎಂಕಾಯಿನಿ. ಎಂಕ್ ವಾಮಂಜೂರುದ ಅಡ್ಡೆ ಹೆಸರಂತ ಕುಟುಂಬದ ಬೈದಿನ ಪೊನ್ನಡೆ ಎಂಕಲಾತಿನಿ. ಎಂಕ್ಲೆಗ್ ಮೂಜಿ ಜನ ಜೋಕುಲು, ಮೂಜಿ ಜನ ಜೋಕುಲು, ಮೂಜಿ ಜನ ಜೋಕುಲು ಎಡ್ಡೆ ವಿದ್ಯಾವಂತೆರ್. ಐಟ್ ಬುದ್ಧಿವಂತೆರ್ ನಮ್ಮ ಮೂಜಿ ಜನ ಕಟ್ಟುವೆರ್. ನತ್ತೆ ಎನ್ನ ಮಲ್ಲ ಮಗೆ ಇತ್ತೆ ಪುದರುಡುಲ್ಲೆ ಯಾದವೆಂದ್. ಎಡ್ಡೆ ಪುದರುಡುಲ್ಲೆ ಇತ್ತೆ, ಎಡ್ಡೆ ಬೇಡಿಕೆ ಉಂಡು. ಪಕ್ಕದ ಒಂಜಿ ನೇಮ ಕಟ್ಟುವೆರ್. ಅಂಡ ಐಕ್ ಅಕುಲು ಒಂಜಿ ಆತದಲಜ್ಜಿ ಕಾಲಕ್ರಮೇಣ ಇಂಪ್ರೂವ್ ಬದಲಾವ ಅಂತೆ ಬೆಳವಣಿಗೆ ಬರುವೆರ್ನವ. ಅಂಚ ಈಗ ಮುಲ್ಪಂತ ಒಂತೆ ಜಾಗಡ್ ಮುಲ್ಪಂತೆ ವಾಸ್ತವಾದ್ ಉಲ್ಲ. ಅಮ್ಮೆರ್ ನೇಮ ಕಟ್ಟೊಂದು ಬೈದೆರ್, ನೇಮ ಕಟ್ಟೊಂದು ಅಮ್ಮೆರ್ಲ ಅಂಚೆ ಮೂಜಿ ನಾಲ್ ಅಜಲ್ದಲ್ಲ. ಅಮ್ಮೆರ್ ಮಲ್ತಿನ ಆಸ್ತಿ ಯಾನ್ಲ ಕಟ್ಟೊಡು ಆಸ್ತಿ ಉಂಡ ಅಜಲ್ ಅವು ಎಂಕಲೆಗ್ ಆಸ್ತಿ ಅಂಚಿ ಅಮ್ಮೆರ್ ಪನೊಂತೆರ್. ನಿಕಲೆಗ್ ಅಜಲ್ ಪನ್ಪುನ ಗಂಜಿದ ಬಟ್ಟಲವು ಐನ ತಿರಸ್ಕಾರ ಭಾವ ತೂವೊಡ್ಚಿ, ಮರ್ಯಾದೆ ಕೊರ್ದು ತಗ್ಗದ್ ಬಗ್ಗದ್ ನಡಪುಲೆಂದ್. ಅವೇ ಪ್ರಕ್ರಿಯೆ ಯಾನ್ಲ ಪೋವೊಂದುಲ್ಲೆ. ಆ ಪ್ರಕಾರ ದೇವ್ರ ದಯಟ್ ಮುಟ್ಟ ಊರ್ದಂಜಿ ಜನ ಮನ್ನಣೆ ಗಳಿಸಾವೊಂದುಲ್ಲೆ, ಪ್ರೀತಿ ವಿಶ್ವಾಸಡ್ ಪಾತ್ರರಾದುಲ್ಲೆ. ಅತ್ತಂದೆ ಯಾನ್ ಒಂಜಿ ನಲಿಕೆ ಸಮುದಾಯದ ಮೂಡುಬಿದಿರೆ ತಾಲೂಕದ ಅಧ್ಯಕ್ಷ ಯಾನ್. ಬೇತೆ ಬೇತೆ ಕಲಾಪೇಟೆ ಸೇವಾ ಸಹಕಾರಿ ಬ್ಯಾಂಕ್ ಯಾನ್ ನಿರ್ದೇಶಕ, 30 ವರ್ಷ ನಿರ್ದೇಶಕ ಆದಿತ್ತೆ. ಗ್ರಾಮ ಪಂಚಾಯತ್ ಮೆಂಬರ್ ಆದಿತ್ತೆ. ಅಂಚ ಬೇತೆ ಬೇತೆ ಫೀಲ್ಡ್ ಮಾತ ಉಂದಾದುಲ್ಲೆ. ಅಂಚ ಇಂಚ ಒಂಜಿ ಬಡತನದ ಕುಟುಂಬ, ಶ್ರೀಮಂತಿಕದ ಕುಟುಂಬ ಅತ್ತ, ಬಡತನದ ಕುಟುಂಬ. ಅವೇ ಬಡತನಡೆ ಮುಂದುವರಿಸುವಂತ ಪೋವೊಂದುಲ್ಲ. ದೇವರ ಅನುಗ್ರಹ ಮಲ್ಪೆರೆ ಉಂಡ, ಇವ ನಮ್ಮ ಅನುಗ್ರಹ ಮಲ್ಪೆರೆ ನಂಬಿಕೆ ಆಪುಂಡು. ಯಾನ್ ನೇಮ ಕಟ್ಟೊಂದಿತ್ತಿನಂಡ ಸುರುಕು ತಿರಸ್ಕಾರ ಇತ್ತೆ. ಇಲ್ಲಿ ಬಾಲ್ಯೋಡಂತ ಬೊಡ್ಚೆ ನಮ್ಮ ಇಪ್ಪುಂಡು, ಹೊರ ಇಂಟ್ರೆಸ್ಟ್ ಇಪ್ಪುಂಡು, ಹೊರ ಹೊರ ಉಲ್ಲಾಸ ಇಪ್ಪುಂಡು ಇಪ್ಪುಂಡು. ಬೊಕ್ಕ ಅಮ್ಮೇರ್ನ ಒತ್ತಡನೆ ಜಾಸ್ತಿ ಕಾರಣ. ಅಮ್ಮೇರೆ ಮೂಲತವಾದ ಗುರು, ಭೂತಕೋಲ ಕಟ್ಟ ಮೂಲತವಾದ ಗುರು ಎನ್ನ ಅಮ್ಮೇರೆ. ಜನ್ಮಕರ್ನ ಅಮ್ಮೇರ್ಲ ಎನ್ನ ಅಮ್ಮಲ ಅಕ್ಕುಕೊಂಡ ಸಂಧಿ ಭಾರತ ಎನ್ನ ಅಮ್ಮ ನೇಮ ಕಟ್ಟಣಕ್ಕೆ ಬಗ್ಗೆ ಅಮ್ಮೇರು ಜನ್ಮಕರ್ನ ಅಮ್ಮೇರೆ ಎಂಕ್ಲೆ ಮೂಲತವಾದ ಗುರು. ಹಿಡಿದ ಪಕ್ಕ ಎಲ್ಲಿ ಪೋದು ಮಲ್ಲದ ಎಲ್ಲ ಪಲಿಗೆ ಮದ್ಮೆ ಹಿಡಿದ ಪಕ್ಕ ಭಾವನೊಟ್ಟಿಗೆ ಬೋದು ಯಾರು ನೇಮ ಕಟ್ಟರೆ ಜಾಸ್ತಿ ಅಂತ ಅಂತೊಂಡೆ. ಅಂಚ ಪಕ್ಕ ಜಾಸ್ತಿ ಭಾವನೊಟ್ಟಿಗೆ ಬೋದು ಕಲ್ತಿನಟ್ಟ ಹತ್ರ ಮೂಲತಃ ಬೋದು ಕಟ್ಟೋಡ್ದಂಡ ಒತ್ತಡ ಜಾಸ್ತಿ ಪಾಡ್ದಿನೇ, ಒತ್ತಡ ಪೆಟ್ಟು ನೆರಡೆ ತಿಂದದ್ದು ಪಾಡ್ದಿನ ನಮ್ಮೇರು ಜನ್ಮಗರ್ನ್ಯಾರು. ಐಟ್ ಒಂಜಿ ಏಕೆ ಅನ್ನತ್ತೆ ಬಾರಿ ಅಕ್ಲೆಗ್ ಅಕ್ಲ ಪಾದಕ್ಕೆ ನಾವು ಮಲ್ತೊಂದು ನಮಸ್ಕಾರ ಮಲ್ತೊಂದುಲ್ಲೆ, ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ. ಅಂಚ ಎಂಕ್ ಪುದರ್ ಪುದರ್ಲ ಮಾತ ಮಟ್ಟಲೆ ಪುದರ್ ಬರ್ತದೆ. ಅಂಚ ಆ ಪೊರ್ತು ಎನ್ನ ಅಮ್ಮೆರೇ ಕಾರಣ. ಅಂಚ ಪಕ್ಕ ಊರುಡು ಮತ್ತ ಬೆಳೆ ಮಾತ್ರೆಗಳ ಬೋಡು ನಾಡು ಸುರುಕು ಆಯ ಬುಡ್ಚಿ ಇಂಬೆ ಬುಡ್ಚಿ ಅಂದ್ ಮಲ್ಲೊಂತೆರ್. ಐಡ್ದ ಕಾಲಕ್ರಮೇಣ ಊರುದಕ್ಲೆಗ್ ಯಾನ್ ಮಲ್ಲ ಬಾರಿ ಮೋಕೆ ಯಾನೆ ಕಟ್ಟೋಡು ನಾಡು ಸುತ್ತಮುತ್ತ. ಅಂಚ ನಾಡು ಪ್ರಾಯ ಬೊಕ್ಕ ಇಪ್ಪುಡ ಬೇತೆ ಬೇತೆ ನಮ್ಮ ಇತ್ತೆ ಎಡ್ಡೆ ಪರ್ಂದ್ ನೋಯ್ಟುಂಡು. ಅವೆನೆ ಕೊಯ್ದು ತಿನ್ರೆ ತಿರ್ತು ತಾಲ್ದಿನ ತಿನ್ಪುಜೆರ್ ಅತ್ತತ್ತೆ. ಮರಟಿಪ್ಪುರನೆ ಕೊಯ್ ತಿನ್ಪು ಜಾಸ್ತಿ, ತಾಲ್ದಿನ ತಿನ್ರೆ ಬಿಡ್ಚಿರ ಇತ್ತೆ ಅಂಚ ಆತನ. ಆಂಡ ಇಂಕ ತಲ ಬೇಜಾರಿಜ್ಜಿ. ಎನ್ನ ಮಗೆ ಮಗಕ್ಕೆ ಎಡ್ಡೆ ಬೆಳವಣಿಗೆ ಬೇಡಿಕೆ ಉಂಡು. ಅಂಚ ದಯ ಮಲ್ತೊಂದುಲ್ಲೆ. ನೇಮಕ ಕಟ್ಟುನ ಸಂದರ್ಭಡು ಎಂಚ ಪಂಡ ಅಪಗ ಪೊರ್ತುಗು ನಿದ್ರೆ ಬರಿಯರ ಬಲ್ಲಿ. ಆ ಬಾಲ್ಯಡ್ ಜೋಕುಲಟ್ಟಿಗೆ ನಿದ್ರೆ ಬರ್ಪುಡು ಜಾಸ್ತಿ. ನಿದ್ರೆ ಬೈದಿರಡ ಪೆಟ್ಟು ತಿಂತಿನ ಸಂದರ್ಭಲ ಉಂಡು. ಕಲೊಂದು ಪೊರ್ತು ಈ ಸಿರಿತ ಮತ ಅನಿಮ ಅನಿತ್ತ ಪರಿಕಾರ ಮತ್ತು ಬೇಲೆ ಮಲ್ಪುರಂದು ಬೇಲೆ ಮಲ್ತಿನ ಅಪಗ ಸರಿಯಾದ ಬತ್ತಿ ಅಪಗಲ ಮೇರಡೆ ಉಂಡು. ಪ್ರತಿ ಒಂಜಿ ನಂಬು ನಾಮುಂಡ ಅಕ್ಲ ಅಮ್ಮೆರ್ನ ಪ್ರೇರಣೆ ಇದಕ್ಕೆ ಮತ ಮತ ಕಾರಣ. ಬೊಕ್ಕ ಎನ್ನ ಬಾವಿಲ ಆರ್ಲ ಪ್ರೇರಣೆ, ಆರ್ಲ ಜಾಸ್ತಿ ಎಂಕ್ ಮಲ್ದೆರ್, ಒತ್ತಡ ಮಲ್ದೆರ್. ಅಂಚ ಕಲ್ತಿರಟ್ಟಿ ಅಂಕ್ ಪುಣ್ಯಾತ್ಮೆ, ಅಕ್ಲು ಪುಣ್ಯಾತ್ಮೆರ್. ಯಾನ್ ಅಕ್ಲೆಡ್ದ್ ಬಲ್ಲ ಪುಣ್ಯಾತ್ಮೆ ಯಾನ್ ಆತೆ. ಅಂಚ ಇದಕ್ಕೆ ಮಾತ ಕಾರಣ ಅಕ್ಲೇ ಜಾಸ್ತಿ, ಬಾವೆಲ ಅಮ್ಮೆರ್ಲ. ಅಕ್ಲು ಸುತ್ತ ಮಾತ ವಿಧಟ್ಲ ಎಂಕ್ ಮಾತ ಪಂಡು ಕೊರ್ತೇರ್. ಪಂಡು ಕೊರಿ ಪ್ರಕಾರ ಯಾನ್ ಮುಂದುವರಿಯೊಂದು ಪೋವೊಂದುಲ್ಲೆ. ಆ ಪ್ರಕಾರ ಯಾನ್ ಒಂಜಿ ನಿಷ್ಠೆಡ್ ಉಲ್ಲ ಈ ಪೊರ್ತುಟ. ಬಾವ ಬಾವೆನ ಲಿಂಗಪ್ಪ ನಲಿಕೆ ಅಂದ್, ಲಿಂಗಪ್ಪ ನಲಿಕೆ. ಆರು ಕುಪ್ಪೆ ಉದ ಕೆಲಂಜರ್ದಾರು ಆರ್ಲ ಪುದರ್ ಎಡ್ಡೆ ವಂಶ ಹೋಯ್ದಿರಾರು ಆರು ಎಡ್ಡೆ ನೇಮದಾರು ಭಾರಿ ಪುದರ್ ಇಡ್ತೀರಿ. ಕುಡ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಭಾರಿ ಪುದರ್ ಇಡ್ತಿರಾರು. ತವೆ ಆರು ಪೋಯಿನ ಪ್ಲೇಸ್ಲೇಗೆ ಸಾಧಾರಣ ಯಾಲ ಮೊತ್ತೆ ಆರು ಪೋಯಿನ ಜಾಗೆಲಡಿ ಯಾಮತ್ತ ಕಟ್ಟಂಬ ಅಂಚ ಎಡ್ಡೆ ಪುದರ್. ದುಂಬುದಕುಲು ನೇಮ ಕಟ್ಟರೆ ಪೋಪುನ ಪಂಡ ನಿಯತ್ತು ಮಲ್ಪುನ ಇತ್ತಿರುಂದಾಂಡ ದುಂಬುದಕುಲು ಅಕಲ ಸತ್ಯವಂತೆರ್ನ ಕಾಲಡು ವೈಕುಲು ಒಂಜಿ ಇಂಚ ಮಡಿಟ್ಟಿತ್ತಾರೆ ಮಡಿಟ್ ಇಪ್ಪಂದೆ ಕುಲ್ದಾರೆ ಗೊತ್ತುಜ್ಜಿ. ಆಕುಲು ಇಪ್ಪುನ ರೀತಿ ನೀತಿ ಎಡ್ಡೆ ಇತ್ತು, ಆ ಪೊರ್ತು ಎಡ್ಡೆ ಶಕ್ತಿ ಇತ್ತು. ಇತ್ತ ಐಡ್ದ್ ಬೊಕ್ಕ ಎಂಕಲೆಗ್ ದಾನ ಇತ್ತಿನ ಪಂಡ ಎಂಕಲೆಗ್ ಅಂಚೆನ ಆತನ. ಇತ್ತ ಸುತ್ತಮುತ್ತ ದುಂಬುದಂಚಿ ನಿಯಮ ನೇಮ ನೇಮ ಕಟ್ಟರೆ ಪೋಪುನ ನಿಯಮ ಇತ್ತಿನಂಚಿ ನಿಯಮ ಇತ್ತಿನಂಚ ಪಂಡ ನೇಮ ಕಟ್ಟುನಾಣಿ ಭಾರಿ ಶಿಷ್ಟಾಚಾರ ಇಪ್ಪೊಡು. ಬಾಕಿ ಅನ್ಯ ಬಾಕಿ ಇಲ್ಲದ ದನ ಈ ಋತುಮತಿ ರಜಸ್ವಾಲ ಆದಿತ್ತಿನ ಇಲ್ಲದಕ್ಕಲ ಅಕ್ಕಲಾಗ್ತ ನೀರು ಮುಟ್ರೆ ಬಲ್ಲಿ ಬೊಕ್ಕ ಬೇತೆ ಕೆಳವರ್ಗದಕ್ಕಲ್ನ ಕೆಲವು ಪಾತ್ರೆ ಸಂಭಾಷ ಪಾತ್ರೆ ಮತ್ತ ಬಲ್ಲಿ ಏರ ಮುಟ್ರೆ ಬಲ್ಲಿ ಅವು ಮತ್ತು ಭಾರಿ ಶಿಷ್ಟಾಚಾರ ಇತ್ತದು ಆ ಕಾಲಡು. ಆ ಕಾಲ ಶಿಷ್ಟಾಚಾರ ಇಡ್ತಿರ ಪಂಜಿ ಆಹಾರ ದೇರ್ಪೊಂದು ನೆಟ್ಟುಡ್ಲ ನಿಯಮ ಇತ್ತದು. ಮಧ್ಯಾಹ್ನ ಮನಸ್ಸು ಮಲ್ತಂಡ ಅಕ್ಕ ಬೈಯಡಡಿ ಪೋದು ಎನ್ನ ಬಲಿ ಮತ್ತ ಎನ್ನ ಕೈ ಫಲಾರ ಮಲ್ತಂದು ಅಪ್ಪನ ಕಟ್ಲಿಲ್ಲ ಮತ್ತ ಇತ್ತಂಡ ಆ ಕಾಲದ ಒಂದು ಬೇಕಿತ್ತು ಅಂಚಿತ್ತು. ಐಡ್ದೊಕ್ಕ ಇತ್ತೆ ಅವೇ ರೀತಿ ಪೋಂಡ ಎಡ್ಡೆ ಮಾತೆಲ್ಲ ಬೇರೆ ಪಾಲನೆ ಮಲ್ತ ಮತ್ತೆ ಎಡ್ಡೆ ಇನಿಗಾನಗ ಕೆಲವು ಕಡೆ ತೂನಗ ಮತ್ತೆ ಕೆಲವು ಬದಲಾವಣೆ ಮತ್ತೆ ತೋಜೊಂದಿಪ್ಪು ಅಲ್ಪ ಅಲ್ಪ ಸಮಸ್ಯೆ ಮತ್ತೆ ಯಾನ್ ಈ ಮುಖಾಂತರ ಪನೊಂದಿಜ್ಜಿ ಕೈತಳ್ಳಿತ್ತಿನಾಗ ತೂನಗಲ ಗೊತ್ತಾಪು ಪನೊಂದಿಜ್ಜಿ. ಅವೇನು ಮತ್ತೆ ಕೆಲವು ಇಂಥ ದಿನ ಭೂತಾರಾಧನೆ ಅಥವಾ ದೈವಾರಾಧನೆ ಕೋಲ ಬಲಿ ಪನ್ನಗ ಅವು ಎಂಕೆ ಅಂತಾರೆ ಎಂಕೆ ಅಂಚೂರು ಭಾರಿ ಮಲ್ಲ ಬೇಜಾರು ಕೆಲವು ಜನ ಪಂಡದಿಪ್ಪು ಬಾಜಿ ಬೇಜ ದುಂಬುದ ಕೋಲ ತುಂಬ ಎಂಕಲ ದಿನೊಟ್ಟು ಎಂಕಲ ಕಾಲಡ ಒಂದು ದಿನ ಕೋಲಡೆ ಬೇತೆ ಇರುತ್ತೆ ಕೋಲಡೆ ಬೇತೆ ಅಂಚ ಒಂದು ಅಪ್ಪಗ ದುಂಬು ಕೇಪಲ ಬುಕ್ ಭಾರಿ ಆದ್ಯತೆ ಇತ್ತು. ಇತ್ತ ಕೇಪಲ ಬುಕ್ ಆದ್ಯತೆ ಇಜ್ಜಿ. ಇತ್ತೆ ಮಲ್ಲಿಗೆ ಸೇವಂತಿಗೆ ಐಕೆ ಬಾರಿ ಶೃಂಗಾರಮಯ ಅಂದು ಬರ್ಲಗೆ ಈ ಸಮಯ ಆನಂದಮಯ ಅಂಚ ಐನು ಉಪಯೋಗ ಮಲ್ಪುನ ಅಕುಲು ಇಪ್ಪುನು ಅಂಚ ಅವೇ ಅಂಚಿತನ ಪರಿಸ್ಥಿತಿ ದುಂಬುದ ಕೋಲ ಇತ್ತದ ಕೋಲ ಗಟ್ಟಿ ಇನ್ನು ಭಾರಿ ವ್ಯತ್ಯಾಸ ಉಂಡು. ಇತ್ತಂಜಿ ಉದಾಹರಣೆ ಪಂಡೊಂದು ಪಂಡ ಕಾರ್ಯಕರ್ತರನಕಲು ಪೇರು ಎಂಕಲ್ ಹಿಡಿದಲು ದುಂಬು ಪ್ರಧಾನ ಕಾರ್ಯಕರ್ತರನಕಲು ಅದು ಸೀದಾ ಬತ್ತೇರಿ ಅಂಗಿ ಉಂಟು ಇದತ್ತೇರಿ ಸಾನದ ಮಂಚಾದ ಸಾರಿ ಮಂಚಾದ ಅಂಗಿ ಉಂಟು ಬತ್ತೇರಿ ಬರಾಯ ಹೋಯರಿ ಕಾರ್ಗೆ ನೀರು ಮೈ ಪೆರಂಜ ಗೊತ್ತುಜ್ಜಿ ಅಂಗಿ ಉಂಟು ದತ್ತೀರ ಮಂಚಾದ ಕಂಬುಗೆ ಹಾಕಡಿಯರು ಪೂರ ಹಾಕ್ಲ ಬ್ಯಾಗ್ ಪೂರ ವೈಟ್ ಹಾಕಡಿಯರು ಅಲ್ಲಿ ಬತ್ತೇರಿ ತಿತ್ತು ಬತ್ತೇರಿ ಬತ್ತೇರಿ ಕೊಲ್ಲ ಪಟ್ಟಾಗ ಹಾಕಿರು ಪೂರ ಆಹಾರ ಪದಾರ್ಥ ಎಲ್ಲ ಏರು ಧ್ಯಾನ ಮಲ್ಪುನ ಟೋಟಲ್ ಅದು ಅನ್ಪುಣ ಮಲ್ತೇರು ಮಲ್ತೇರು ಹಾಕ್ಲ ಬೇಲೆ ಸುರು ಮಲ್ತ ಕತ್ತಾರೆ ಬರೋದು ಸೈ ಬಂಡ್ರ ಜತ್ತೇರು ಬಂಡ್ರ ಜತ್ತೇರಿ ಸುತ್ತಿಗೆ ದಿಯೇರು ಸುತ್ತಿಗೆ ದಿಯೇರು ಪೋಯರಕೊಂಡು ಸುತ್ತಿಗೆ ನಿಗಿಪ್ಪರೆ ಬಕ್ಕೋರಿ ಅರ್ಪಣ ఆయన ಬೇಲೆ ತಯಾರಲಿಕ್ಕೆ ತಾಯಿ ನೀವು ಸುತ್ತಿಗೆ ನಿಪ್ಪು ಇದೊಂದು ಗೊತ್ತಾಡದಂಡ ಎನ್ನ ಮಿತ್ತ ಅಪೋದನೆ ಮರ್ಪುಂಡು ಒಂದು ಸತ್ಯ ಸಂಗತಿ ಮರ್ಪುಂಡು ಇಂಕ ಬತ್ತಲೆ ಇಂಕ ತಲೆ ಕೋಡಿಗೆ ಹಚ್ಚಿ ಅಂಚ ಮಲ್ತದ ಬೇರು ಒಂಜಿ ಕೋಡಿದ ಅದು ಒಂಜಿ ಕೋಡಿ ನಾನಂಜಿ ಕೋಡಿದ ಅದು ಕೂಡ ರಿಟರ್ನ್ ಬತ್ತೇರಿ ಇಟ್ಟು ಪಿರ ಬತ್ತೇರಿ ಮೊಲ್ತೆ ಬೆಲೆ ಮುಂದುವರಿಸೆ ಇತ್ತೆ ಒಂಜಿ ದೈವ ಸುತ್ತಿಗೆ ದೀಪನ ಏರು ದೀಯನ ಆಯನ ಪೋಡು ಸುತ್ತಿಗೆ ಏರು ದೀಪೇನ ಆಯನ ಪೋಡು ಅವು ಎಂಕ್ ಅವು ಬೇಜಾರ ಪೋಡು ಒಂಜಿ ಮದಿಪು ದಕ್ಕಲು ಒಂಜಿ ಮದಿಪು ದಕ್ಕಲು ಮದಿಪು ದಕ್ಕಲು ಮದಿಪು ದಕ್ಕಲು ಮುಕ್ಕಲ್ ದಿನಕ್ಕಲು ಒಂಜಿ ಕಾಂಪ್ರ ಅಕ್ಕಲು ಅಕ್ಕಲು ಒಂಜಿ ಕಾಮು ಉಂದಾಂಡ ಖರ್ಚು ಮಲ್ತನೇನ ಗೌಜಿ ಮಾತ್ರ ಮನದರಿ ಪಾಪ ಅಕ್ಕಲ ಪರಿಸ್ಥಿತಿ ಅದು ಅಧೋಗತಿ ಹೌದಾ ಎಂದು ತೂನನ ಮಲ್ತುನಾಗ ಎಂಕ್ ಭಾರೀ ಮಲ್ಲಂಜಿ ಒಂಜಿ ಹಿಂಸಾತ್ಮಕ ಒಂಜಿ ಹಿಂಸೆಂದು ಎನ್ನುಣ ಎಂಕ್ ಯಾನ್ ದಾಯಭೂತ ಘಟ್ಟದ ಅಂದಾಪುಣ ಎಂಕ್ ಆದಿಂತರ ಎಂಕ್ ದೇವರ ದಟ್ಟಿ ಬಡತನ ಇಪ್ಪುನ ಯಾನ್ ಇದೊಂದು ಶಾಪಲ ದೀವ ಅಕ್ಕಲು ಬಡತನ ಬಡತನ ಬಾರ ಅಂಡ ಅಂಕ್ಲು ಈ ಅಂಕಲ್ ನಂಬಿನ ದೈವలు ಯಾ ಮಲ್ಪ ದೈವ ಎಂಕಲ್ ಕೈ ಕಂಡಿತ ಬಿಡಂದು ಅವು ನಂಬಿಕೆ ಉಂಡು ಅವು ಇತ್ತದ ಕೋಲ ಅಂಚಾತನ ಅಂಚಿನ ಪರಿಸ್ಥಿತಿ ಬೈದಿನ್ರಿ ಅಕ್ಲು ಇಲ್ಲದಕ್ಕಲೆ ಗೊತ್ತಿತ್ತು ನಾನು ಕಜಾವ ಮಾತ್ರ ಅಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆಗ್ತಿರುತ್ತೆ. ದೈವಗಳ ಕಟ್ನಾಕುಲು ಒಂಜಿ ಲಿಸ್ಟೆಡ್ ಕಟ್ಟಿರ್ದಲ ಅಬಕ್ಕರೇಕ್ ವಿರೋಧ ಅವಧಿ ಇಪ್ಪುನಕುಲು ಜಾಸ್ತಿ ಇಪ್ಪುನ ಬೇತೆ ಇಂಚಿನ ಪಂಡರ್ಲೆ ಅವಕಾಶ ಇಜ್ಜಿ ಎಂಕ್ ಎಂಚಿನ ಮಲ್ಪ ಭೂತ ಹುಟ್ಟುಕಟ್ಟು ಪನ್ಪುನ ದಾಲ ಮನ್ಪುನ ಅತ್ತೆ ಎಂಕಿಂದ ಆವೊಂದು ಪೋಪುನ ಆಗು ಹೋಗುಗಳ ಬಗ್ಗೆನೇ ಎಂಕ್ ಪಾತೆರೊಡಾಯ್ನ ಇಂದೆಕ್ ದುಂಬು ಒಂಜಿ ಗೇರು ಕಟ್ಟೆಡ್ ಒಂಜಿ ಕೊಡೆ ಒಂಜಿ ಸನ್ಯಾಸಿಗಳಿಗನ ಕ್ಷೇತ್ರ ಒಂಜಿ ರಂಜಿ ರೀತಿ ಪಾತೆರ್ದೇನು ಅವ್ರು ಏನ ಬೇಜಾರನೇ ಪಂಡೋದನೆ ಯಾನ್ ಗೊತ್ತಾಯ್ತು ಅಂಚ ಇಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆಗ್ತದೆ. ಇತ್ತದ ಕಾರ್ಯಕರ್ತರ್ನಕುಲು ಪತ್ತಿನಕಲೆಗ್ ಉಂತೆರ ಪುರ್ಸೊತ್ತುಜ್ಜಿ ಓಲ ಬರ್ಪುನಕಲೆಗ್ ಬತ್ ಬಕ್ಕುಲು ಬೂರ್ದಕುಲು ಬಂಗ್ ಬಂದಾಗ ನಿಕುಲು ರೆಡಿ ಆವೊಡು ಎಂಕ್ಲೆಗ್ ಒತ್ತಡ ಬರ್ವೇರು ಅಕುಲು ಬೂರ್ದಕುಲು ಬಂದಾಗ ನಿಕುಲು ರೆಡಿ ಆವೊಡು ಇಜ್ಜಿಡ ನಮಗ ಜನ ಇಜ್ಜೆರ್ ನಮ್ಮ ಕೋಲ ಅಲ್ಪುನ ಜನಕುಲೆಗೋಸ್ಕರ ಎಂಕಲ ಕಷ್ಟಕ್ಕೋಸ್ಕರ ಅತ್ತಂದು ಎನ್ನುವೇನ ಅಪಗ ಯಾನ್ ಎನ್ನೋಡು ಆ ಬರುದು ಒಂದು ಕೋಲ ಮಲ್ಪುವನು ಊರ್ದಕಲೆಗೋಸ್ಕರ ಎಂಕಲಗೋಸ್ಕರ ಅತ್ತಂದು ಅಂಚ ದಿಪ್ಪುನಗ ನಮ್ಮ ಪೊರ್ತುಡು ಈ ಪೊರ್ತು ಗರ್ದಿಯ ರೆಡಿ ಆಗಿ ಸುರುಕ್ಕೆ ಪಂಡದು ವಾರ್ನಿಂಗ್ ಎಚ್ಚರಿಕೆ ಕೊರಿಯರ್ಡ ಎಂಕುಲು ರೆಡಿ ಆಪಾತ ರೆಡಿ ಆಪ ಬೊಕ್ಕ ಊರ್ದಕ್ಲು ಬೊಕ್ಕ ಕೆಲವು ಬಣ್ಣ ಪಾಡ್ದ್ ಕಾತುನ ಸಂದರ್ಭಲ ಉಂಡು. ಊರ್ದಕ್ಲು ಏರ್ಲ ಬೈಜೆರ್ ಮಾರ್ರೆ ಇತ್ತೆ ಗಗ್ಗರ ಇದಾದಲ ಪೋಂಡು ಕಾತುನ ಸಂದರ್ಭಲ ಉಂಡು. ಏತೋ ಗಡ್ಡು ಜನ ಬೈಜೆರ್ ಅತ್ತ ಏರ್ಲ ಅಂದ್ ಕಾತುನ ಸಂದರ್ಭಲ ಉಂಡು. ಜನಕುಲು ದಿಂಜ ಬತ್ತ್ ಪೆಟ್ಟ್ ಎಂಕ್ಲ ಮಿತ್ತ್ ಒತ್ತಡವಲ ಒತ್ತಡಲ ಪಾಡ್ದೆರ್ ಆಯ್ ಜನಿಕ್ಲ ಆಯ್ ಜನಿಕ್ಲ ಏಪ ಬೈದರ್ ಮನಂದದಲ್ಪು ಎಂಕ್ಲ ತಿಕ್ಕುನ ಪರಿಕರಣ ಮತ್ತ ಪೊರ್ತು ಸರಿಯಾದ್ ತಿಕ್ಕ್ದ್ ರಜ್ಜಂದ್ ಅಕಲೆಗ್ ಗೊತ್ತುಜ್ಜಿ ಅತ್ ಎಂಕುಲು ರೆಡಿ ಆವೊಡು. ಅನ್ನಹಾರ ಬಂಜಿ ಬಾಯಿ ಕಟ್ಟ್ದ್ ಎಂಕುಲು ಕುಲ್ಲೊಡತ್ತ. ಈ ಎನಬಲೆ ಒತ್ತಾಯೊಟ್ಟು ಎಂಕಲ ಫಲರ ಮತ ಕೊರ್ಪುನ ಸಂಪ್ರದಾಯ ಉಂಡು. ಫಲರ ಫಲರ ಉಣಜಿನ ತೆಲ್ಲ ಭೂತ ಮಲ್ದಿನ ತೆಲ್ಲ ಒರಿದಿನ ಎಂಕ್ಲೆ ಕೊರೊಡು ಲೆಕ್ಕ. ಅವೆನ್ ತಿಂದು ಅವೆನ್ ಕಾತ್ ಕೊರೊಡು. ಅರ್ಧಂಬ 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 ತಿಂದು ಮೀದ್ ಬರೊಡು. ಐಡ್ದ್ ಒಸಾಯ ಮನ್ಪೆರ್. ಈ ಬನ್ನ ಪಾಡ್ನೆ ಕಡಿಮೆ ಕಡಿಮೆ ಬೊಡ್ಲ ಒಂಜಿ ಮುಕ್ಕಾಲು ಗಂಟೆ ಟೈಮ್ ಬೋಡು. ಜನಲಕ್ಕಂತನೆ ಒಂಜಿ ಗಂಟೆನೆ ಬೋಡು ಪ್ರಾಯ ಆಂಡ್. ಜವನೆರ್ ಲೆಕ್ಕ ಆಪುಜಿ ಇತ್ತೆ. ಬೋಡು ಉದಾಹರಣೆ ಪಂಡಿನ ಒಂಜಿ ಮುಕ್ಕಾಲು ಗಂಟೆ ಟೈಮ್ ಆಂಡಲ ಬೋಡು ಕಟ್ಟೊನರೆ ಬೋಡು. ಅರ್ಧೊಡು ಎದುರು ಮಿನಿ ಅವುಲು ಬೊಡ್ಚನ ಪಾತೆರ ಬರ್ಪುಂಡು. ತಾಲ್ದ್ ಬೋಡು. ಅಂಚ ಇತ್ತದ ಮಾತ ಬದಲಾವಣೆಲೆನ್ ಮಾತ ತೂನಗ ಭೂತದ ಕೋಲ ಬೊಕ್ಕ ಎಂಕ್ಯಂತರ ಅಸಹ್ಯ ಆಪುಂಡು. ಅಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆತಿರುತ್ತೆ. ಇತ್ತೆ ಕೆಲವೊಂಜಿ ಯೂಟ್ಯೂಬ್ಲೆಡ್ ಮಾತ ಕೆಲವು ಮಾತ ಕೊರ್ಪೆರ್. ಅವು ಕೋಲ ಸರಿ ಅತ್ತ್, ಉಂದು ಕೋಲ ಸರಿ ಅತ್ತ್, ಅವು ಮಲ್ಪುನ ಸರಿ ಅತ್ತ್, ಕಟ್ಟುನಕುಲು ಮಲ್ಪುನ ಸರಿ ಅತ್ತ್, ಆಯೆ ಕಟ್ಟುನೆ ಅಂಚ ಮಲ್ತೆ, ಇಂಬೆ ಕಟ್ಟುನೆ ಇಂಚ ಮಲ್ತೆ, ಪೂರ ಅತ್ತ್ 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 ಅಂದ್ ಪನೊಂದುಲ್ಲೆರ್. ಐನ್ ಮೂಲತ ಬದ್ದ್ ನಾಡ್ದ್ ಸರಿ ಮಲ್ಪರೆ ದಾಯೆ ಪ್ರಯತ್ನ ಮಲ್ಪುಜೆರ್? ಏರ್ ಬರೊಡು ಐಕ್? ಮದಿಪುದಕುಲು ಬುಡ್ಕ ಮದಿಪುದಕುಲು ಅಕುಲು ಮಲ್ಪ ಅಕುಲು ಮಲ್ಪುನತ್. ಮದಿಪುದಕುಲು ಪಾತೆರ್ವೆರ್ ಸಿಗದಲಕಂದು ಪೋಪೆರ್. ಇನಿ ಏರ್ ನಿಲಡ ಕೋಲ ಆಪುಂಡು ನಡ್ತುಂಡಲ ಮದಿಪುದಕುಲು ಪಾತೆರ್ವೆ, ಮದಿಪುದಯ ಪಾತೆರ ಭೂತಡ ಪಾತೆರ್ವೆ, ಆಯೆ ಅಕುಲು ಮದಿಪುದಯ ಇಂಚಿನ ಪಾತೆರ್ನು. ಮದಿಪುದಯ ಇಲ್ಲದಲ್ಲ ಸುರುಕು ಬರ್ಪುನು, ಇಲ್ಲದಕಲ ಕಷ್ಟ ಸುಖನು ತೆರಿಯೊನ್ನು, ಭೂತಡ ಬತ್ತು ವಾದ ಮಲ್ಪುನು, ಅವೇನು ಮಲ್ಪುನು ಅಕುಲು. ಹೌದಾನಂಚ ಅಂಚ ಖರ್ಚು ಮಲ್ಪುನು ಆಯಂದೆ ಎನ್ನೋಡು. ಏರ್ ಮದಿಪುದಯನೇ ಖರ್ಚು ಮಲ್ಪುನು ಎನ್ನೋಡು, ವಾದ ಮಲ್ಪುನು. ಉಂದು ಸರಿ ತಪ್ಪು ಎಂಕ್ ಗೊತ್ತುಜ್ಜಿ. ಆಂಡ ಇತ್ತ ಇಂಚಿನ ಸಂದರ್ಭಡ್ ಎಂಕ್ ಪನ್ಪುನ ಪನೊಡಾಪುಂಡು. ಹೌದಾಲಜಿ ಕೆಲವು ಕೆಲವು ಒಂಜಿ ಮದಿಪುದಕುಲು ಒಂಜಿ ಒಂಜಿ ಪನ್ನಗ ಒಂಜೊಂಜಿ ಒಂಜಿ ನೆನಪಾಪುಂಡು ಎಂಕ್. ಯಾನ್ ಕೆಲವು ಜನಟ ಪ್ರಶ್ನೆ ಮಲ್ತೆ ಇತ್ತೆ ಈ ಪೊರ್ತು ಪನೊಡಾಪುಂಡು. ಮದಿಪು ಬಾರಿ ಪಂಡ್ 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 ಅಷ್ಟಪಾದಗು ತರದಗ್ಗವಲ್ಲ ಅಂದ್ ಪನ್ಪೆರ್. ಅಷ್ಟಪಾದ ಪಂಡ ವಾ ದೇವೆರೆಗುಂಡು ಉಂದು ಎನ್ನ ಪ್ರಶ್ನೆ. ಅಷ್ಟಪಾದಗು ತರೆದಗ್ಗಲ, ಕಡ್ಸಲದ ಬಾಮುಗು ತರೆದಗ್ಗಲ, ಬೊಕ್ಕ ಅಲ್ತ ದೇವೆರ್ನ ಪುರ್ಪೊಗು ತರೆದಗ್ಗಲ, ಬೊಕ್ಕ ಆ ಪುರ್ಪೊಗು ತರೆದಗ್ಗಲ, ಐಕ್ ತರೆದಗ್ಗಲ. ಒಂಜಿ ಅಧಿಕಾರದ ಜುಮಾದಿ ಆವಡ್, ಕೊಡಮಂದಾಯ ಆವಡ್, ಅಥವಾ ಒಂಜಿ ಕುಟುಂಬದ ಪಂಜುರ್ಲಿ ಆವಡ್, ಕೈತಳಿತ್ತಿನ ಮಂತ್ರದೇವತೆಗೆ ತರೆದಗ್ಗವಲ್ಲ, ಹಿರಿಯಾಕುಲು ನಮ್ದನ ಹಿರಿಯಾಯಗ್ ತರೆದಗ್ಗವಲ್ಲ, ಆ ಭೂತ ಅಧಿಕಾರದ ದೈವಾಕಲೆಗ್ ತರೆದಗ್ಗವು ತರೆದಗ್ಗವು ತರೆದಗ್ಗವು. ಪಾರಿಡ್ ಅಮ್ಮತದ ಅಗತ್ಯ ಪುಣ ಪಾರಿಡ್ ಆ ಪಾರಿಡ್ ಒಂದು ಮತ ಅಗತ್ಯ ಉಂಡ. ಎಂಕಲ ಊರುಡು ಒಂಜಿ ಗಡಿ ನೋಡಿ ಗಡಿ ನೋಡಿ ಗಡಿ ಯಾತ್ರೆನಾಕುಲು ಒಂಜಿ ಭಟ್ರನಾಕುಲು ಅಸ್ರಣ್ಣೆರ್ನಾಕುಲು ರಂತಿನಾಕುಲು ಪಾತ್ರ ಆ ಪಾತ್ರಗ್ ಸ್ಪಷ್ಟ ಆ ಪಾತ್ರೆಗ್ ಓಲು ಇಜ್ಜಂದನ ದೀವಲ ಪೊರ್ತು ಬರೊಡು. ಉಂದು ಮಕ್ಕಳು ಗಂಟೆ ಗಟ್ಟಲೆಡ್ ಭಾರಿ ಮನ್ಪುನು, ಗಂಟೆ ಗಟ್ಟೆ ಗಂಟೆ ಗಟ್ಟಲೆಡ್ ಭಾರಿ ಮನ್ಪುನು. ಎಂಚಿನ ಎಂಕುಲು ಮನ್ಪ ಸಂದಿನೇ ಸಂದಿನೇ ಪಂಡುದರ್ಪುನು. ಆ ಧರ್ಮಸ್ಥಳ ಬತ್ತ they ಆ ಒಂಜಿ ತುಂಡು ಒಂಜಿ ಪರ್ಂದ್ಗ್ಲ ಅಮ್ಮು ಬಲ್ಲಂದಿ ಪರ್ಂದ್ ಕೇಂಟೆರ್, ಪರ್ಂದ್ ಕೊರಿಯೆರ್, ಪರ್ಂದ್ ತಿಂದಿನ ದೇವೆರ್ನ ದೇವೆರಿಜ್ಜಿಂದ ಪಂಡ ದೇವೆರ್ನ ಕಾಲಪೇದ ಪಂಡ ಕದ್ರಾಗ ಪೋಯ ಕಾಸಿಡ್ದು ಬೈದಿರ ಲಿಂಗ ಒಂಜಿ ಅವೆನೊಂಜಿ ವಿವರಣೆ ಮಲ್ತ್ ಕೊರ್ಪು ಎಂಕ್ಲೆಗ್ ಸಮ ಖಂಡಿತ ಗೊತ್ತಿಜ್ಜಪ್ಪ. ಯಾನತ್ತೆಂಗ್ 45 50 ವರ್ಷದ ಇಜ್ಜಿ 48 ವರ್ಷದ ಭೂತಾಲಯದ 60 ಪುದರದಾಕಲು ಇಪ್ಪುನ ಪೂರ ಕೈತಲ್ದ ಇತ್ತನಕುಲು ಅಕ್ರಂದೆಟ್ಟ ಬೈದಿನ ಯಾನ್ ಆ ಪರಂಪರೆ ಬಾಯಿಡ್ದು ಬಾಯ್ದು ಬೈದಿನ ಸಂದಿನೇ ಕಲ್ದೆ ವಿನಃ ಅಂಚ ಪುಸ್ತಕಗಳು ಓದುನ ಸಂದಿನೇ ಯಾನ್ ಕಲ್ದಿಜಿ. ಬಾಯಿಡ್ದು ಬಾಯಿ ಬೈದಿನ ಸಂದಿನೇ ಕಲ್ದೆ ವಿನಃ ಪುಸ್ತಕಡು ಬೈದಿನ ಸಂದಿನೇ ಯಾನ್ ಓದುಜಿ. ಪುಸ್ತಕ ಇತ್ತೆ ಬರೆಪುನಕುಲು ಏರ್ ಕವಿಕುಲು ಉಲ್ಲೆರ್ ಅಕ್ಲ ಸಾಹಿತ್ಯನಕುಲು ಉಲ್ಲೆರ್ ಅತ್ತೆ ಅಕುಲು ಮೂಡು ಬರೆತಿನ ವಿಂಚಂಜಿನ ಐಕ್ ಪುಸೆ ಐಕ್ ಪುಟ ಕೊರ್ದು ಐನ್ ಒಂಜಿ ಒಂಜಕ್ಕೆ ರಡ್ಡ್ ಮಲ್ತ್ ರಡ್ಡಕ್ಕೆ ನಾಲ್ ಮಲ್ತದು ಬರೆತನ ಪುಸ್ತಕ ಕಥೆನ ಓದುದು ಮಲ್ತೊಂದುಲ್ಲೆರ್. ಉಂದೆನ ಪೂರ ತೂಯರ್ನಲ್ಲ ಕೆಲವು ದಿನ ಬೇಜಾರಾವು. ಎಂಕ್ ಎಂಕ ಬೇಜಾರಾಂಡ ಎಂಕದಲ ಬೇಜಾರಿಜ್ಜಿ. ಐಕ್ ಸಂಬಂಧಪಟ್ಟನಕುಲು ಎಂಕಲ ಕೇನ್ನಕುಲು ಉಲ್ಲೆರ್. ಯಾ ಸರಿಯೇ ಈ ಪಂಡಿನ ಕೇಂಡೆರ್ದ ಕೇನ್ನಕುಲು ಎಂಕಲ ಉಲ್ಲೆರ್. ಐಕ್ ಅಕುಲು ಐಕ್ ಉಂದು ಮಲ್ಪವೇನ ಅಂಚ ಇಂಚಿನ ಮತ ಒಂದು ಬರ್ಪುಂಡು. ಆ ಮತ ತಪ್ಪು, ಎಲ್ಲ ಅಭಿಪ್ರಾಯ ಪ್ರಕಾರ ತಪ್ಪು. ಆ ಮತ ಮಲ್ಪರೆ ಬಲ್ಲಿ. ದೈವದ ಒಕ್ಕಣೆಲಿ ಏತುಲ್ಲ, ದೈವಕ್ಕೂ ಸಂಬಂಧಪಟ್ಟ ಏತುಂಡು ಆತ ಪನಡು ಯಾವು ಮಿತಿ ಮೀರಿದ ದಾಯಕ ವಿವರಣೆ ಮಲ್ಪೊಡು. ಒಂಜಿ ಒಂಜಿ ಉದಾಹರಣೆಗೆ ಮದಿಪುದಕುಲು ಕೆಲದಕುಲು ಅನ್ಪೇರು ಮದಿಪುದಕುಲು ಅಗತ್ಯ ಅಲ್ಲ ಇಲ್ಲದೇ ಪಂಡ ಯಾವ ಜನ ಆಂಡ್ ವಿಷಯ ಪನ್ಪೇರ ಮದಿಪು ದಯ ಬೋಡು ದಯ ಬೋಡು ಇಲ್ಲದಕಲೆ ಪಾಪ ಅನುಭವ ಕಡಿಮೆ ಪೋಡು ಅನುಭವ ದಾಂತಿನ ಕೊರಿಯ ನೇಮಕ ಮಲ್ಪೇರು ಮದಿಪು ದಯ I ಮದಿಪು ದಯ ನಿಜಾದ ಅಧಿಕ ಪ್ರಸಂಗತನ ಮಲ್ತೊಂದು ಇಂಚೆಂಚಿನ ಪಂಡದು ಮತ್ತೆ ಈ ಹೀನಾಯವಾದ ಜನಕಲೆಗ್ ಮತ್ತೆ ಇಂದ ಬೆಕ್ಕ ಸಾಪಿಲಕ ಮಲ್ಪರ ಯಾಕೆ ಶಾಂತರು ಒಂಜಿ ರಡ್ಡ್ ಮಾತ್ರ ಮಲ್ಪು. ಒಂಜಿ ಸಂದರ್ಭ ಒಂಜಿ ಗೊಡ್ಡು ನೇಮ ಪನ್ಪುನಕುಲು ಯಾರು ದಾಂತಿನಾಗ ಇಲ್ಲ ಖರ್ಚು ಮಲ್ಪ ಪೊಂಜೋಡನ ಕೋರಿದಕ್ಕದು ನೇಮ ಆತುಂಡು ಇಲ್ಲದ ಪರಬು ಪೊಂಜೋವು ಪೊಂಜೊಡನೆ ಏರ್ ಪನ್ಪುನಾಕ್ಲು ಏರ್ಲ ಮನ್ಪುಜೆರ್ ಜೇರ್ಲಜ್ಜಿ ಹಾಂ ಎಂಕ್ ಗೊತ್ತುಜ್ಜಿ ಪುದರ್ ಪಂಡ್ದ್ ಗೊತ್ತುಜ್ಜಿ ಅಗಿಂದ ಯಾನ್ ರಡ್ಡ ಪುದ್ದೊಂದು ಹಾಕುವೆ ಬರ್ಪುಂಡ ಬರಡಾಲ ಪಂಡ್ದ್ ಪಾಡೊಂದ ಸಂದರ್ಭಲ ಉಂಡು. ಉಂದು ಎನ್ನ ಎನ್ನ ಜೀವಿತ ಅವಧಿ ಗೊತ್ತುಂಡು ಎಂಕ್. ಅಂಚ ತಿಪ್ಪುನಗ ದಾಯೆಗ್ ಬೂತೊನು ಏರ್ಲ ಬರ್ಪಾಯೆರೆ ತೀರುಂಡ ಬೂತೊನು ಬೂತೊನು ಏರ್ಲ ತೂತೆನಾಕುಲು ಉಂಡ ಬೂತೊನು ಕಣ್ಣಾರೆ ತೂತನ ನಲಿಕೆದ ಪರಬೆಲ್ಲೆನ ಪಂಬದೆಲ್ಲೆನ ಅದು ಮದಿಪುದ ಉಲ್ಲೇನ ಅತ್ತ ಎಲ್ಲ ಭಟ್ರನಾಕುಲು ಏರ್ಲ ಉಲ್ಲೇರ ಬೂತೊನು ಕಣ್ಣಾರೆ ತೂತಿನಾಕುಲು ಆ ಬೂತನ ಮೋನೆ ನಿಂಚನ ಗೊತ್ತುಂಡ ಎರೆಗ್ಲ ಭೂತನ ಬರ್ಪವನ ಪಾರಿವಾಳ ಬಿಟ್ಟ ಭೂತ ಬರ್ಪಣ ಸಂಪ್ರದಾಯದ ಚೌಕಟ್ಟು ಉಂಡು ಒಂಜಿ. ಈ ಚೌಕಟ್ಟು ಕಟ್ಟು ಕಟ್ಟಲದ ಚೌಕಟ್ಟು ಗಗ್ಗರ ಮಾಲ ಪದ್ದಾಯಿ ಸುತ್ತ ನಿಕುಲು ಪಣ್ಣದ ಜರ ಅಂಚೆ ಕಟ್ಟು ಕಟ್ಟಲದ ಚೌಕಟ್ಟು ಉಂಟು. ತುಳುನಾಡ್ದ ಚೌಕಟ್ಟೆ ಮಲ್ಲ ಮೂಲು ನಮ್ಮ ಪುಟ್ಟಿನಾಕುಲು ದಣ್ಯೇರು ಮೂಲು I ನಮ್ಮ ಹಾಳು ಮಲ್ತು ಮಾಡಿ ಮೂಲು ದೀವಾರದೇಳು ಚೌಕಟ್ಟು ಉಂಡು ಐಕೊಂಚ ಆ ಚೌಕಟ್ಟದಲ್ಲ ಇತ್ತನಡೆ ಪೊರ್ಲತ್ತ ದುಡ್ಡುಗೋಸ್ಕರ ದಾಲ ಮಾಲ್ಪೊಲಿ ಬೇಡ ದಾಲ ಮಾಲ್ಪೊಲ ಐಕಲ್ ನಂಕಲ ಐಕೊಂಜಿ ದಕ್ಕೋತೆ ಅವಳತ್ತ ಅಂಚ ಎಂಕಲ್ಗೆ ಮಿತಿ ಮೀರಿನ ಸಂಬಳ ನಮ್ಮ ಕಟ್ಟದಿ ಜಾನು ಸುರೂತನೆ ಮಗ 5 ರೂಪಾಯಿ ಕಟ್ಟದೆ 5 ರೂಪಾಯಿ ಎನ್ನ ಅಮ್ಮೇರು ನಾಲಣೆ ಕಟ್ಟದೆ ನಾಲಣೆ ಹಿಡ್ದು ಕಟ್ಟದೆ ಎನ್ನ ಅಮ್ಮೇರು ಆ ಕಾರಣ ನಾಲಣೆ ಮಲ್ಲ ದುಡ್ಡು ಅದಿಪ್ಪು ಎನ್ನ ದಿನೊಟ್ಟು 5 ರೂಪಾಯಿ ಮಲ್ಲ ದುಡ್ಡು ಹತ್ತು ಅಂದಂತ ಸುರು ಕಟ್ಟುನಂತ ಜೋಕುಲಟ್ಟಿಗೆ ಇಡತ್ತ ಅಂಚ ಇತ್ತ ಹಂತ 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 100 ರೂಪಾಯಿ ಬಂಡ ಮಲ್ಲ ದುಡ್ಡಾಡು ಒಂಜಿ ಸಾರ ಕೂಡ ಮಲ್ಲ ದುಡ್ಡಾಡು ಇತ್ತ ಸಾರ ಎತ್ಪೋತುಡು ಆ ಸಾರ ಬಿತ್ತಿ ಯಾನ್ ಪೋಪುಜಿ ಇಂಕು ಕೇಂಡಲ ಪಂಡಲ ಕೊರ್ಪುನಾಕುಲು ಇಜ್ಜಿ ಎನ್ನ ಯೋಗ್ಯತೆಗೆ ತಕ್ಕ ಕೊರ್ಪುನಾಕುಲು ಉಲ್ಲೇರು ಎನ್ನ ಯೋಗ್ಯತೆಗೆ ತಕ್ಕ ಕೊರ್ಪುನಾಕುಲು ಉಲ್ಲೇರು ಅಲ್ಪ ಅಲ್ಪ ಸಂಘ ಸಂಸ್ಥೆಲು ಮತ ಸನ್ಮಾನ ಅವು ಉಂಡು ಮತ ಜಿಲ್ಲಾ ಪ್ರಶಸ್ತಿ ಅವು ಮತ ಬೈದನೆ ವಿಷಯ ಅಂಚ ಅಂಡ ಪಂಡಿಗೆ ಇತ್ತದ ದಿನೊಟ್ಟು ಇತ್ತದ ಹೊಸ ಜವನೇರು ಪತ್ರ ಸಂಬಳ ಏನು ಕಟ್ಟಿದ್ವಿ ಖಂಡಿತ ಕಟ್ಟಿದ್ವಿ ಯಾರ್ಲ ಒಂದು ಇತ್ತದ ಜವನೇರು ದೇತರ ಸಂಬಳ ಎಕ್ಕದೇತನ ಯಾರ್ಲ ಒಂದು ಅಂಡ ಎನ್ನ ವ್ಯಕ್ತಿತ್ವಗೂ ಮೆಚ್ಚಿದ ಕೊರಿಯರ್ಲ ಯಾವ ಪಂಡ್ರೆ ಅಂಚ ನನ್ನ ದುಡ್ಡದ ಬಗ್ಗೆ ಮನ್ಪುಜಪ್ಪ ದೇವರೇ ಅಕ್ಕಲಕ್ಕಲು ಬೆಂದೊಂದು ಬೈದಿನ ಹೊರಡ ಅಕ್ಕಲಕ್ಕಲು ಅಂದೆಕ್ಕ ತಕ್ಕ ಇಂಥ ದಿನಕ್ಕೂ ಸಂಪಾದನೆ ಪ್ರಧಾನವಾದ ಇಪ್ಪುಡು ಒಂಜಿ ಮದಿಪುದಕ್ಕಲು ಕಾಸ್ತು ಎತ್ತೊಂಡೇರು ಮುಕ್ಕಲ್ ದಿನಕ್ಕಲು ಕಾಸ್ತು ಎತ್ತೊಂಡೇರು ಕಟ್ಟುನಾಯ ಕೊರಿಯರ್ ಇಪ್ಪುಜಕ್ಕಲ್ದ ಕಾಸು ಅಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆತನಿತ್ತೆ. ಅಂಚ ಭೂತಾರತನ ಬಗ್ಗೆ ನಮ್ಮ ತುಳುನಾಡು ಏಪ ಮುಟ್ಟ ಈ ದಕ್ಷಿಣ ಕನ್ನಡ ಜಿಲ್ಲೆ ತುಳುನಾಡು ಪರಶುರಾಮ ಸೃಷ್ಟಿ ಒರಿಯುಂಡ ಆನಿ ಮುಟ್ಟ ಕನ್ನಡ ಇಂಜಿ ಭೂತಾರತನ ಇಂಜಿ ಮಹತ್ವ ಒರಿತ್ತೋನಗ ಮಾಡ್ತೇನೆ ಅಂಜಿ ಆಸೆ ಅಭಿಪ್ರಾಯ. ಈ ದೈವಾರದೆರಡು ದೀವದ ಕೋಲ ಬಲಿಟ್ಟು ನೇಮ ನರ್ತನ ನೇಮ ನೇಮ వంట ಇಂಚಿನ ಕೋಲ ಬಲ ಇಂಚಿನ ಗೊತ್ತುಜ್ಜಿ ನೇಮ ಕೊಂಡ ಗೌಜಿ ಹಾಕೊಂಡು ಕೋಲ వంట సింಪಲ್ ಹಾಕೊಂಡು ಲಚ್ಚಿ ತನ್ನ ಮುಂಜಾನೆ ಕಾಪುಂಡು ಎಂಕುಲ್ಲ ಹಾಳು ಮಲ್ತ ಪೂತ ಕೋಲನು ಎಂಕುಲ್ಲ ಹಾಳು ಮಲ್ತ ಎಂಚ ಹಾಳು ಮಲ್ತ ತುಂಬದ ಕಟ್ಟಲೆ ಪ್ರಕಾರ ಎಲ್ಲ ಬೆಲೆ ಬರ್ತದೆ ಆಯ ಅರ್ಧನ ಕೋಲ್ನಾಗ ಪಿರಡು ಸಂಧಿ ಮಲ್ಪ ಸಾಂಪ್ರದಾಯ ಇರ್ತದೆ ಹೊಸದ ಸಂಧಿ ಇಂಚಿ ಕಟ್ಟು ಕಟ್ಟಲೆ ಮಲ್ಪೇರು ಆ ಬೀರ ಕಟ್ಟು ಕಟ್ಟಲೆ ಇರ್ತದೆ ಬೀರ ಮಲ್ಪಣ ಸಂಧಿ ಪಾರ್ದನ ಮಲ್ಪಣ ಕ್ರಮತ್ತಲ್ಲಿ ಆ ಪಾರ್ದನ ಮಲ್ಪಣ ಜನ ಜಿತ್ ತೀರಿನಕ್ಲು ಭಾರಿ ಬುದಾರದಾಕಲು ಇತ್ತೇರು ಎಲ್ಲ ಅಪ್ಪೆ ಎಲ್ಲಮ್ಮ ಚಂದು ಅನ್ಕೊಂಡು ಒಂಜು ಭಾರಿ ಬುದಾರ ಸಂಧಿ ವಾರ್ದ ಈ ಗ್ರಾಮೋಡು ಭಾರಿ ಬುದಾರು ಈ ಗ್ರಾಮೋಡು ಭಾರಿ ಬುದಾರ ಇತ್ತನು ಈ ಗ್ರಾಮೋಡ್ನ ಪರವರು ಪೋಯಿನಟ್ಟು ಎಲ್ಲ ಎನ್ನೊಟ್ಟು ಬಂದಾಗ ಎಲ್ಲಮ್ಮ ಎನ್ನೊಟ್ಟು ಬಂದಾಗ ಎಲ್ಲ ಅಮ್ಮೇರ್ನೊಟ್ಟು ಮಾತ ಪೋನಾಗ ಎಲ್ಲ ಬಾವನೊಟ್ಟು ಪೋನಾಗ ಪೋನಾಗ ಭಾರಿ ಬುದಾರ ಇತ್ತದು ಅಕ್ಲು ತೀರ್ನ ಹಿಡ್ದು ಬಕ್ಕ ಅವು ಕೋಲದ ಉಂತದೆ ಆಯ್ತಾ ಸಂಧಿ ಬಾರ ತೀರ್ ಉಂತುಬೋಡು ಕೆನ್ನ ಪಲ್ಯ ಅಂತ ಪನತ್ತಲು ಹರ್ನ ತೀರಿಯವರು ಉಂತುಬೋಡು ಐತೆ ಅಲ್ಪ ಸ್ವಲ್ಪ ಕೆಲವು ಜನ ಮನ್ಪಿರ್ತಾರೆ ಹಳ್ಳಿ ಹಿಡಿತಲಾಕು ಅಂತ ಮನ್ಪೇರು ಯಾರು ಮನ್ಪೆ ಎಲ್ಲೊಟ್ಟು ಹಿಂಗೆ ಸಂಧಿ ಮನ್ಪೆ ಜನ ಜನ ಜೊತೆ ಅಲ್ಲಿ ಯಾರು ತಿತ್ತಲ ಬಣ್ಣ ಪಟ್ಟೆ ನಮ್ಮ ಮಗೆ ಸಂಧಿ ಭೂತಗಟ್ರ ಗುಲ್ಲಿ ಅಂದ ಯಾರು ಬಣ್ಣ ಪಟ್ಟೆ ಗುಲ್ಲಿ ಅಂದ ಮಗೆ ಬಣ್ಣ ಪಟ್ಟೆ ಕೂಡ ಈ ಸಂಧಿ ಮಾಡ್ತಿ ಯಾರು ತಿರುಗಿಲ பண்ணದಿಲ್ಲ ಸಂಧಿ ಅದು ಎಂಕೊಂಜಿ ಬ್ಯಾಕ್ ಪಿರಾಡ್ದೊಂಜಿ ಸಪೋರ್ಟ್ ಪಂಡ್ ದನಿ ಇಪ್ಪುನಕುಲು ಬೋಡು ಇನಿಗಿಲ ಪಣೊಂದುಲ್ಲ ಅಂಡ ಒಂಜಿ ಕಟ್ಲೆ ಉಂತದೇ ಪೋಡು ಎಲ್ಲ ಕೆಲವು ಎಲ್ಲ ದುಂಬುದ ಕಟ್ಲೆ ಕೆಲವು ಕೆಲವು ನಮೂನೆ ಉಂಡು ಅವು ಇತ್ತ ಮೊತ್ತ ಆಪುಜವು ಅಂಚಾತಂಡು ಸಂಧಿ ಪಾರ್ದ ಮಲ್ಪನಕುಲು ಸಂಧಿ ಮಲ್ಪುನಕುಲು ಸುಮಾರು ಜನ ಇತ್ತೆರ್ ದುಂಬು ಇತ್ತೆ ಏರ್ಲ ಜಿತ್ತೆ ಉಳ್ಳೆ ಇಜ್ಜೇರ್ ಮಾಡೋದಲ್ಲ ಇಜ್ಜಿ ಅಂಡ ದುಂಬುದ ಎಂಕ್ಲ ಸಂಧಿ ಬೂರ್ತ ಕೋಲದ ಸಂಧಿ ಪಾರ್ದನ ಅತ್ತಂದೆ ಬಾಕಿ ಪೊರ್ತುಲು ಪೆರಾರ್ ಜಾರ್ದೆ ಪೆರಾರ್ ದಿರಿಂಜಿ ಮಾದಿರ ಮಲ್ಪುನ ಕಟ್ಲೆ ಎತ್ತನಂಜಿ ತೆಂಬರೆ ಮತ್ತೊಂದು ಪೊಂಜೋಲು ಸೇರೊಂದು ಮಾದಿರ ಮಲ್ಪುನ ಕಟ್ಲೆ ಎತ್ತನಂಜಿ ಮಾದಿರಜ್ಜಿ ಸಂಧಿಜ್ಜಿ ಇತ್ತ ಪೂರ ಪೋಡುತ್ತೆ ಆಟಿಗಳಿಂಜ ಮಲ್ಪುನ ಇತ್ತ ಮಂಜಿ ಅವು ಕೆಲವು ಗಂಟು ಉಂಟದ ಅನ್ನ ಮುಲ್ಪ ಈ ಎಂಕಲ ವೇಟ್ ಇಜ್ಜಿತ್ತವು ಅಂಚ ಪೂರ ಇತ್ತನ ಪೂರ ಐನ್ ಪುಡೊಂದು ಬುಡೊಂದು ಬತ್ತೆ ಇತ್ತದ ಜೋಕಲೆ ಪೂರ ಒಂದು ಫಿಲ್ಮ್ ಡ್ಯಾನ್ಸ್ ಅವೇನೇ ಮಲ್ಪ ಎಂಕಲ ಕಾರ್ಯಕ್ರಮ ಬಂದಾಗ ಫಿಲ್ಮ್ ಡ್ಯಾನ್ಸ್ಲೇ ಮಲ್ಪ ಇಚ್ಪಬೇರು ಎಂಕಲ ಕಲ್ಪನೋಡ ಏತ್ ಪಾರ್ದನೊಂದು ಉಲ್ಲ ಏತ್ ಉಂಡು ಮನೋರಂಜನಾ ಏತೋ ಉಂಡು. ಇತ್ತೆ ಜಂಕ್ಲ ಜೋಕ್ಲು ಪೂರ ಹಿಂದಿ ಫಿಲ್ಮ್ ಡ್ಯಾನ್ಸ್, ನಾಟಕ, ಭರತನಾಟ್ಯ ಅವೆನೇ ಕಲ್ಪೊಂದುಲ್ಲೆರ್, ಐನೇ ಕಲ್ತೊಂದುಲ್ಲ. ಈ ಸಂಸ್ಕಾರ ಪೂರ ಪೋಂಡು. ಇದತ್ತ ಭೂತಾರಾಧನೆದ ಪಾರ್ದನದ ಉಂದು ಪೂರ ಪೂರ ಪೋಂಡು. ಏರೆನ ಒರಿಪುನಕುಲು ಅಂಚ ಈತ ಮತ ಇತ್ತು ನಾ ಕಟ್ಲೆ ಇತ್ತೆ ಎಂಕ್ಲು ಭೂತಲೆಣ್ಣೆ ಎಂಕ್ಲೇ ಹಾಳು ಮಲ್ತ ಅಂಚ. ದುಂಬು ನೇಮ ಕಟ್ಟೊಂದಿಪ್ಪುನಗ ಆವೊಂದಿಪ್ಪುನ ಸಂದರ್ಭಗಳು ಒಂಜಿ ಜನಕುಲ್ನ ಮಿತ್ತ್ ಒಂಜಿ ಭಯ ಭಕ್ತಿ ಪನ್ಪುನ ಇತ್ತುಂಡು ದುಂಬುದ ದಿನೊಟ್ಟು. ಇತ್ತಿನ ತೂಪುನ ದೃಷ್ಟಿಲೇ ಬೇತೆ ಆತೊಂದಿತ್ತೆ. ದುಂಬು ಎಂಕುಲು ನೇಮ ಕಟ್ಟುನ ಅಲ್ಪ ಬತ್ತೆರ್ ಪನ್ನಗ ದೂರೊಡು ಬತ್ತೆ ಪನ್ನಗ ಮುಲ್ಪ ಒಂಚೂರು ಎಂಕ್ಲು ಒಂಚೂರು ಪರ್ಸ್ ಒಂಜಿ ಅಂಶವಾರು ಮರ್ಯಾದೆ ಇತ್ತುಂಡು, ಮರ್ಯಾದೆ ಕೊರೊಂದಿತ್ತೆರ್. ಇತ್ತೆ ಎಂಕ್ಲೆನ ಕೇರ್ಲೆಸ್ ಮಲ್ಪೆರ್ ಇತ್ತೆ. ದೀವದ ಕೊಡಿ ಎಟ್ಲಂಚನೆ ಭೂತಕೋಲ ನರ್ತನ ಉಂದೆ ಸುರು ಮಾನಗ ಒಂಜಿ ಬೈದಿನ ಕಂಜಿ ಬತ್ತನ ನಿಲ್ಕದ ತೂಪುನು ದೈವ ಬತ್ತನ ಮನ್ನಗ ಒಂಚೂರು ತೆರ ಕಲ ತೆರಕಾಯ ಮಲ್ಪುಜೆರ್, ಕಲ ಜಾಗ ಬುಡ್ಡು ಕೊರ್ಪುಜೆರ್. ಎಂಕ್ಲೆನ ಬೇದಿಸವಂದೇ ಬೋಡು, ಜನಕ್ಲೆನ ಬೇದಿಸವಂದೇ ಬೋಡು, ಎಂಕ್ಲೆಗ್ ಬರ್ಪುನ ಜಾಗ ಬುಡ್ದು ಕೊರ್ಪುಜೆರ್. ಒಗಲ್ಪಂದು ಪಾತೆರ್ನಕ ಕಾರ್ದ ಮಿತ್ತ್ ಕಾರ್ ಪಾಡ್ದ್ ಕುಲ್ಲೊಂದು ಬೀಡಿ ಸಿಗರೇಟ್ ಇಪ್ಪುನು, ಸವೆಟ್ ಉಂದೆಟ್ ಕುಲ್ಲೊಂದು ಕ್ಯಾರ್ ದಾಂತೆ ಇಪ್ಪುನು. ದೈವ ಕೈತಲೆ ಬನ್ನಗಲ ಅಂಜಿ ಕಾರ್ದ ಮಿತ್ತ್ ಕಾರ್ ಪಾಡ್ದ್ ಕುಲ್ಲೊಂದು ಸಿಗರೇಟ್ ಬೀಳ್ತೊಂದು ಇಪ್ಪುನು, ತೆಲಿತೊಂದು ಇಪ್ಪುನು. ಒಂಜೆಕ್ ಶ್ರದ್ಧೆ ಮಲ್ಪುನ ಇಜ್ಜಿ. ಅವು ಅಂಚ ನಮ್ಮತ ಸುಮಾರು ಐಕ್ ದಕ್ಕ ಎಂಕ್ಲೆ ದಾದ ಮಲ್ಪರಲ ಅಂಚ ಅಕ್ಲ ಅಕ್ಲ ಅಕ್ಲೆ ಅಕ್ಲೆ ಬುಡ್ತಿನವು. ಅಂಚ ಒಂಜಿ ಭಕ್ತಿ ಪನ್ಪುನ ಒಂಜಿ ಒಲ್ಪ ಓಲ್ ಪುಟ್ಟುಂಡು ಐಕ್ ಗೊತ್ತಿ. ಭಕ್ತಿ ಪನ್ಪುನ ಮರಗೆ, ವಿರಕ್ತಿ ಪನ್ಪುನ ಬೇರಿಗೆ ಬೊಕ್ಕ ಅಂಚ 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 ಅಂದ್ ಇಪ್ಪುಂಡು ಒಂಜಿ. ಇತ್ತೆ ಆ ಭಕ್ತಿ ಪನ್ಪುನ ಓಲು ಉಂಡ ಗೊತ್ತಿಜ್ಜಿ. ಅಂಚ ಇತ್ತೆ ತೂಪುನ ದೃಷ್ಟಿಲಂತ ಬದಲಾವಣೆ ಆತುಂಡು. ಅಕರ ಪೋದ ದಯವಿಟ್ಟಿಗೆ ತಿರ್ತೊಂದು ಪೋಪುಂಡು. ಒಂಜಿ ಬನ್ನ ಎಂಕುಲು ಒಂಜಿ ಅಧ್ಯಾಯ ಉಂತು ದಾದ ಬೆಟ್ಟ ಬದ್ ಕೈತರ ದಾನೆ ಮಾರ ಅಂಚ ಪಾತೆರ್ಗಿನ ದೈವದ ವೇಷಡುಲ್ಲೇ ಒಂಜಿ ಮರ್ಯಾದೆ ಕೊರ್ದು ಪಾತೆರ್ಗ ಆ ಭಾವನೆ ಇಜ್ಜೆರ್ಡಲ. ಕೆಲವು ಜ್ಞಾನ ಬನ್ನ ಪಡೆದು ಕೊರೋದು ಒಂಜಿ ಐದ್ಯ ಕೈದಾಯಿ ಬಿಟ್ಟು ಕೂರ ಏನು ಬರ್ಪೆ ಅವ ಪಬ್ಬು ಉಲ್ಲೆರ್. ಅಂಚ ಒಂಜಿ ದೈವಗ್ ಒಂಜಿ ಮರ್ಯಾದೆ ಕೊರ್ದು ಪಾತೆರಕ್ಲು ಬಾರಿ ಕಡಿಮೆ. ಅಂಚ ಪೂರ ಉಂದಾಂಡ ಇಂಚಿನ ಒಂಜಿ ಬೈಟ್ ಗುಜ್ಜದ ಜತ್ ಪಾಡಿನ ಕಾರಣದ ಒಂಜಿ ಗಾದೆ ಉಂಡು ಒಂಜಿ. ಅಂಚಿನ ಪರಿಸ್ಥಿತಿ ಹೋಯ್ತು ಪೂರ ಎ ಎ ಟು ಝಡ್ ಪಂಡಗ ಆರಂಭ ಕೊನೆ ಹಂತ ಮುಟ್ಟ ಪ್ರತಿ ಒಂಜಿ ಆನ್ ಪೊನ್ನಗಂಜಿ ಇತ್ತ ಉಂದೇ ಇಜ್ಜಿ. ಅಕುಲು ನಂಬುದೆರತ್ತ ಪನ್ಪುನ ಭಾವರ್ತರು ಮಾತ್ರ ಇಪ್ಪುವೆರೆ ವಿನಃ ಪಗ ಇಜ್ಜಿಂಡ ಐಕ್ ಒಂಜಿ ಮರ್ಯಾದೆ ಕೊರ್ದು ನಡಪುಗ ಎಂಕ್ಲ ಸಂಸಾರ ಗೆಡ್ಡೆ ಎಂಕ್ಲ ಆರೋಗ್ಯ ಗೆಡ್ಡೆ ಪನ್ಪುನ ಆ ಭಾವ ಇಜ್ಜಿ. ಪಗ ದಾದನ ದೈವಲೇ ಒಂಜಿರು ಅಡಿಲಕ್ಕದಲು ಪೋದಕ್ಲೆದಂತಲಂಜಿ ಕೆಲ ತೊಂದರೆ ಬೇರೆ ದಿಕ್ಕನಾಗ ಮಾತ್ರ ಭಕ್ತಿ ಪುಟ್ಟವಡೆ ತಂದೆ ಇಜ್ಜಿಂದಂಡ ಇಂಥ ದಿನಟ್ಟು ಪೂರ ಬದಲಾವಣೆ ಆತನ. ಇತ್ತಿನಕಲೇ ಉಂಡು ನಂಬಿನಕಲೆಗೆ ಅಂಶವಾರು ಇಲ್ಲದ ಈರ ಇಲ್ಲದ ಈ ರಜೆ ಮನೆಯಲ್ಲಿ ಇರಗಂಜಿ ಹಿರಿಯಾಕುಲು ನಂಬುದನ್ನ ದೈವ ಮಲ್ಪ ಆ ಭಾವನೆ ಇರಗಿತ್ತ ನಾಡು ಅವಳ ತೈರಿ ಬಾಂಬೆ ಬಿದ್ದವರು ಇತ್ತ ಇರಗ್ಲಾ ಭಕ್ತಿ ಇಜ್ಜಿ. ಇರ ದುಡ್ಡು ಮಾತ್ರ, ದುಡ್ಡು ಅಂಚೆ ಮಾತ್ರ ತೂಪುನ, ದುಡ್ಡೇ ಪ್ರಧಾನ ತೂಪುನು. ಅವೇವೇನು ಮತ್ತ ತೂನಾಗ ಎಂಕ್ಲೇ ಬೇಜಾರಾಪುಂಡು. ಆಯ್ಜಯ ಪೊಯ್ಜಯ ಪುಂಜ ಎಂಕ್ಲೆ ಏಕವಚನ ಆಯ್ಜಯ ಪೊಯ್ಜಯ ದಾದಯ ಎಂಜಿನಯ ಯಾ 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 ಐನು ಮತ್ತೆ ಎಂಕ್ಲೆ ಬೇಜಾರಪ್ಪ. ಎಂಕ್ಲ ಮೂಡು ಮನಸ್ಸು ಹಾಳಾಗಿ ಬಿಟ್ಟು ಎಂಕ್ಲೆ ದೈವದ ಒಂದು ಅಂತಾನ ದೈವದೇ ನೀರು ಚಿಕ್ಕಾಪುಂಡು ಗ್ಯಾಸ್. ಉದಾಹರಣೆಗೆ ಬಟರ್ನಾಕ್ಲೆ ಬ್ಯಾಸ್ ಬೇಜಾರು ಮಲ್ಪರ ಇದ್ದಾಯ ನಮ್ಮ ಬಡಿವ ಉದಾಹರಣೆ ಬಟರ್ನಾಕ್ಲೆಗ್ ಅಕ್ಲೆ ಮನಸ್ಸು ಬೇಜಾರಾಯಿರವಲ್ಲಿ ಮಾಡೋದು ಒದ್ದಾಗಿ ನಮ್ಮ ಪೋಡಿದು ತಗ್ಗದು ಬಗ್ಗದು ನಡ್ಕೊಂಡು ಅಂಚೆನತೆ ಎಂಕ್ಲೆ ಇಲ್ಲ ಒಂಜಿ ಮನಸ್ಸು ಬೇಜಾರು ಮಲ್ತು ಮನ ಬನ್ನ ಬಟ್ಟ ಅಂಚಿನ ಅವನು ದೈವಗ್ ತೃಪ್ತಿ ಆಪುಂಡ. ಮುಕ್ಕುಲ ನರಮನೆ ಬಟರ್ನಾಕ್ಲೆ ನರಮನೆ ಅಕ್ಲೆ ಮನಸ್ಸು ಬೇಜಾರು ಲೆಕ್ಕ ನಮ್ಮ ತೂವೊಂದು ಬರ್ಪು ಜನ ಸ್ವಾಮಿ ಸ್ವಾಮಿದ ಕಾರ್ ಬತ್ತು ಕಾ ಪಾದ ಪೂಜೆ ಮಲ್ತದು ಅಕ್ಲೆ ದಕ್ಷಿಣ ಮತ್ತ ಕೊರ್ದು ಇನ್ನಿತರ ಒಂದಕ್ಕೆ ಮತ್ತ ಮಲ್ಪ ಎಂಕ್ಲೆಗ್ ನಡಪ್ಪಿಯ ಮಲ್ತು ಅನ್ಪುನ ಅಗಲೆಪ್ಪನೆ ಎಂಕ್ಲೆನ್. ಅಂಚ ಅವೇ ಒಂದೆಟ್ಟು ಮತ ಒಂದೆತ್ತು ಇತ್ತದ ಪರಿಸ್ಥಿತಿ ಹಾಳಾಯನ ಕಾರಣನೇ ಅಲ್ಲೇ ಒಂದು ಮತ ಮುಂದಿನ ಮತ್ತು ಎನ್ನನಾಗ ತೂನಾಗ ಬೇಜಾರಾಪುಂಡು. ತುಂಬದ ಗಂಟೆಗಳು ಇನ್ನಿತ ಗಂಟೆ ಭಾರೀ ವ್ಯತ್ಯಾಸ ಉಂಟು. ಮಾತ ಕೊಡಿಡ್ಲತ್ತಪ್ಪ ಕೆಲವು ಜಾಗೆಲೆಡು ಮಾತ್ರ, ಮಾತ ಕೊಡಿಡ್ಲತ್ತು ಕೆಲವು ಜಾಗೆಲೆಡು ಮಾತ್ರ. ದುಂಬು ಅಜ್ಜನಟ್ಟ ಕೋಳಿ ಮರ ಬಡ್ದು ಅವಕ್ಕೆ ಪೂಜೆ ಮಲ್ತಿಪ್ಪ ಕೂಲೆ ಆದಿಪ್ಪೆರತ. ಉದಾಹರಣೆ ಯಾನ್ ಯಾನ ಇಂದ ಒಂಜಿ ಯಾನ್ ಎತ್ತ ಅವು ಅಕ್ರೆಗ್ ಸಂಸಾರ ಆಪುಂಡು ಕೊರ್ಪುಳ ಮೂಜಿ ಮುಕ್ಕಲು ಅವು ಸಂಸಾರ ಆಪುಂಡು ಆಯನತೆ ಯಾಪಲ ಆಯನೆತ್ತ ಅಂಚಕ್ಕೆ ಒಂಜಿ ಐತ ಗೆಂದುಜ್ಜಿ ಕತ್ ಎಂಕ್ ದೇವ್ರದಟ್ಟು ಎನ್ನ ಮಾನ್ಯತೆ ನನ್ನ ಯೋಗ್ಯತೆ ಕಲೆ ಒಂದುಜ್ಜಿ. ನಾನು ಒಂದು ಪಾಕಿ ಕೊಟ್ಟು ತೂತಿನ ಅನ್ಪುಂಡು ಯಾನ್ ಎನ್ನ ಯೋಗ್ಯತೆ ನಾನು ಕಲೆ ಒಂದುಜ್ಜಿ. ಎಂಚನ ತಸ್ತಿ ಕಾಪ ಒಂದು ಬೈದೆ ಆಸ್ತಿ ತಿಟ್ಟವಲ್ಲ ದೇವ್ರ ತಿನ್ನಿಗ್ಲೆ ಮರ್ಯಾದೆ ಉಂಡು ಎಂಕ್ ವಿಷಯ ಮಾಡ್ಬಿಡು. ಇತ್ತದ ಕಾಲ ಅಡ್ಡೆ ಮುಟ್ಟ ಆಯ್ತದೆ. ಕೆಲವು ಕೆಲವು ಮೂಡೈ ಮೂಡಂಚಿ ಕೆಲವು ಅಂಚಿ ಒಂದೆಟ್ಟು ಅಂಡಮಾನ್ ಅಂಡಮಾನ್ ಅಂಚಿನ ಊರುಗಳು ಕೆಲವು ಕುಗ್ರಾಮ ಅಂಚಿ ವಾಹನ ಪೋಂದು ಸಂಕ ಸಂಪರ್ಕ ಇಂಚ ಅಲ್ಪ ಕೆಲವು ಒಂಜಿ ಒಂದು ಇಪ್ಪುಂಡು ಕೆಲವು ಅವೇನು ಮಾತ್ರ ತೂನಾಗೆಲ್ಲ ಬೇಜಾರಾಪುಂಡು ಅಂಚ. ಈತ್ ವರ್ಷಡು ಸೇವೆ ಮಲ್ತಿನ ಕೊಂಜಿ ಪ್ರಾಯದ ಕಾಲಡೊಂಜಿ ಎಂಗ ತುಳು ಸುರುಟ್ಟೊಂಜಿ ಸುರುಟ್ಟು ಪಂಡ ಸುರುಟ್ಟು ಕಂಡೇವು ಕಂಡೇವು ಮುಂಡಿಗೇಡು ಕಂಡೇವು ಮುಂಡೇವು ಖಂಡಿಗೇಡು ಅವಳೊಂಜಿ ತುಳು ಅಕಾಡೆಮಿ ತಕ್ಕಲು ಸನ್ಮಾನ ಮಲ್ದಿರಿ ಏರ್ ಇಂಜಿನ ಮಂದಿ ಎಂಕೆ ಗೊತ್ತೇಜ್ ಲೇಪಡ ಸನ್ಮಾನ ಮಲ್ದೇರು ಈ ಗೊತ್ತೇಜ್ ಐದಕ್ಕೆ ಪೋಯಿನ 24 22 22 ಕುಡ್ಲಾಡು ಜಿಲ್ಲಾ ರಾಜ್ಯ ಜಿಲ್ಲಾ ಪ್ರಶಸ್ತಿ ಬರ್ತದೆ. ಬೊಕ್ಕ ಸನ್ಮಾನ ಅಲ್ಪ ಅಲ್ಪ ಆತನೆ ಕೈಕ್ ಬಲೆ ಬರ ಮಾಡ್ದ ಅಲ್ಪ ಅಲ್ಪ ಸನ್ಮಾನ ಮತ್ತ ಆತನು ಬೊಕ್ಕ ಅಷ್ಟೊಂದು ಅಲ್ಪ ಕೋಟ್ಯಾನಕರ ದೇವಸ್ಥಾನ ಆತನು. ಬೊಕ್ಕ ಎಂಗಳ ಗ್ರಾಮದಲ್ಲಿ ಒಂಜಿ ಎರಡು ಮೂಜಿ ಗಂಟೆ ಆತನು ಪೊಲೀಸ್ ಲೈನ್ ಆತನು ಕುಡ್ಲಾಡು ಮತ್ತು ಆತನು ಕೆಲವು ಜಾಗ ಮತ್ತು ಸನ್ಮಾನ ಮತ್ತು ಆತನು ಐತೆ ಮತ್ತು ಮಾನವ ಮಾಡ್ತಾರೆ ಅವು ಎಂಚಿನ ಇಂಕ ಅವು ಅಂಕ ಅವು ಒಂದತ್ತು ಎಂಕ್ಲೆಗ್ ಸರ್ಕಾರ ತಕ್ಕಲು ಎಂಕಲ್ನ ಬಗ್ಗೆ ಗಮನದ ತೊಡಗಿರತ್ತ ಅಂದ ಅತ್ತೆ ಎಂಕ ಅವೇ ಮಲ್ಲ ಸಮಸ್ಯೆ ಬಾಕಿ ಕೊಡಿಲ್ಲ ಒಂತೇನು ದಯವಂಡ ಎಂಕ್ಲೆಗ್ ಒಂಜಿ ಒಂಜಿ 2 ಎಕರೆ ಮುಟ್ಟ ಮುಟ್ಟ ಜಾಗ ಉಂಡು ಇದ್ರ ದಾದಾಂಡ ಪೊಲ ಮುಂಚೆನೆ ಪೋಡ ಎಂಕುಲು ಎಂಕುಲು ಚೂರಂಡಂಜಿ ಬದಲಾವಣೆ ಆಯರ ಬಲ್ಯ ಒಂಜಿ ಬಡ್ಡಿ ರಹಿತ ಸಾಲ ಕೊರಡ ಎಂಕ ಬೊಕ್ಕ ಗಡ್ಡಿ ಕಟ್ಟಡ ಎಂಕ ತೋಲ ಬೆನ್ರ ತೀರಿ ಎಂಕ ನಾನ ತಿರುಜಿ ಬಡ್ಡಿ ರಹಿತ ಸಾಲ ಕುರಿಯರ್ದಂಡ ಉಂದೆಟ್ ದಾದಂಡ ಮೇಯ್ನ್ ಮೂಡುಬಿದಿರಿ ಪುರಸಭೆತ ವ್ಯಾಪ್ತಿ ಇತ್ತನ ಉಪ್ಪೆಲ್ ಪಾದಿರು ಮೇಯ್ನ್ ಮೇಯ್ನ್ ಮಾರ್ಗುಡೆ ಎಲ್ಲ ಜಾಗ ಪೋ ಐಟ್ ದಾದಲ್ಲಿ ಕಾಂಪ್ಲೆಕ್ಸ್ ಮಲ್ತಂದಂಡ ಎಂಕಲ ಪಂಜಿತ ಬಡಿಕದಲ್ಲ ಸಾಧ್ಯ ಅವತ್ತ ಎಂಕಲ ಪಂಜಿತ ಬಡಿಕದಲ್ಲ ಸಾಧ್ಯ ಅವತ್ತ ಅವೇ ಸಂದೆಟ್ಟು ರಾತ್ರಿ ತೂಪುಂಡು ಏ ಸಾಲ ಬ್ಯಾಂಕ್ ಸಾಲ ಕೆರಟ ಹೋನಾಗ ಎಂಕುಲು ಸಾಲ ಎಂಚ ಕಟ್ಟುವರು ಯಾನ್ ನೇಮ ಕಟ್ಟುವರು ನೇಮ ಕಟ್ಟ ನಿನ್ನ ರಿಜಿಸ್ಟರ್ ಇತ್ತ ಉಂದಾತಜಿ ಅವು ಬ್ಯಾಂಕ್ ಸರ್ಕಾರಿ ಬೇರೆ ಇತ್ತಿನ ಅಗಲ ಕೊರ್ಲೆ ಏನದಲ್ಲಿ ಐಕೆ ಇಲ್ಲದಿಲ್ಲ ಎಂಕಲ ಮಣ್ಣದ ಗೊಡ್ಡೆ ಮರತ ಪಕ್ಕ ಕುಂಬಾತರು ಅಣ್ಣ ಎನ್ನ ಮದ್ಮೆದ ವರ್ಷ ಹೋಗುದು 89ನೇ ಇಸ್ವಿಡ್ ಕಟ್ಟದ ಇಲ್ಲದು ಮಣ್ಣದ ಗೋಡೆ ಪೂರ್ಣ ಮಟ್ಟ ಆತರು ಎಂಕ್ಲು ಧರ್ಮನಿಷ್ಠೆ ಇಲ್ಲ ಎಂಕ್ಲು ಊಟದ ಜಾಸ್ತಿ ದುಡ್ಡುಗೂ ಅಸ್ತು ಒತ್ತಡ ಬಾರ್ದು ಏರಿನ ಕಡಿದೆ ಜಾಗ ಯಾನ್ ಲಂಚನ ಜೋಕುಲು ಲಂಚನೆ ಯಥಾಸ್ಥಿತಿ ಅಂಚನೆ ಇಲ್ಲ ಇಂಕ್ಲೆ ಮರ್ಯಾದೆ ದಿನ ಕೊಂಡ ಯಾವ ಒಂದು ಆಂಡ ನನ್ನ ನಾನು ಕೊನಗ ಇಲ್ಲು ಕುಂಬ ಒಂದುಂಡು ಇಲ್ಲು ಕಟ್ಟುಗ ಬಂದಾಗ ಇಕ್ಕಲ ಮಲ್ಲ ಸಮಸ್ಯೆ ಸಮಸ್ಯೆ ಉಂಟ ಬ್ಯಾಂಕ್ಲು ದಿಂಜ ಮಲ್ಲ ಮೊತ್ತದ ದುಡ್ಡು ಕೊರ್ಪುಜೇರು ಈಗ ಸಂಧಾವನ ಯೋಗ್ಯತೆ ದೇವರ ದೇಟ ಉಂಡು ಇತ್ತೆ ತಂತ ಜಾಯಿನದು ಹಾಜಿ ಏಲುದು ಕಂಗುಂಡು ಐಟು ಬಜ್ಜೆ ಏನ ತಗ ಕಟ್ಟರೆ ಸಾಧ್ಯ ಉಂಟು ಇಜ್ಜಿಂದಲಂಚಿ ಮುಖ್ಯತೆ ಬುತ್ತಕೋಲದ ಸಂಪಾದನೆ ಉಂಟು ಸಾಧಾರಣ ಕಟ್ಟರೆ ಆಪುಂಡು ಆಂಡ ಕೊರ್ರೆಗೆ ಏನು ಜರತ್ತ ಮಕ್ಕಳು ಅವು ಮಲ್ಲ ಸಮಸ್ಯೆ ಆಗ್ತದೆ ದಾಯ ಕೊರ್ಪುಜೇರು ಒಂಜಿ ಬಾಕಿ ಬೇತೆ ತಕ್ಕ ಒಂಜಿ 5 ಸೆನ್ಸ್ ಜಾಗತ್ತು 50 ಲಕ್ಷ ಸಾಲ ಕೊರ್ರೆ ಮುಟ್ಟ ಅವಕ್ಕಲೆ ಸಾಧ್ಯ ಉಂಟು ಇದೆರಡು ಉರಿ ಬೆಂದೆಡ ಅವು ಇಂಚಿನ ಪಿದಾರು ಉಲ್ಲೇದ ಮಂಡ ಯಾಕಲೆ ಬ್ಯಾಂಕ್ ದಕ್ಕಲೆ ಭಾರಿ ಖುಷಿ ಆಪುಂಡು ಬ್ಯಾಂಕ್ ದಕ್ಕಲೆ ಅತ್ತ ಬೇತನ ತಕ್ಕಲೆ ಬೇತೆ ಜಾತಕಲೆ ಭಾರಿ ಖುಷಿ ಆಪುಂಡು ಸಾಲ ಉಂಟು ಪಂಡ ಆಕಲು ಕೊಂಜಿಂದಂಡ ಆಕಲೆ ಕಾಡ್ಪಾರೆ ಕಾಡ್ ಕಾಡ್ ಕಾಡ್ಪಾರೆ ಹೋಗಿರು ಅಂಚಿನ ಪರಿಸ್ಥಿತಿ ಅಂದು ಒಂದು ಯಾನ ಎನ್ನ ಮಂಜಿದ ಮನಸ್ದ ಬೇರೆ ಕೊಂಡೊಂಡೆ ಅನ್ನ ಬೊಕ್ಕದಲ ಉದ್ದೇಶಪೂರ್ವಕದ ಪನ್ಪುನ ಅತ್ಯಾನು ಎಂಕ್ಲೆ ಕೊರ್ಪು ಜಾರತ್ತೆ ಎಂಕ್ ಸಾಲ ಸಂಧಾವನ ಹಾಕಲ ಎಂಕ್ ಋಣ ತಿನ್ಪುಣ ಹಾಕಲ ತಿನಿ ಮುಟ್ಟ ಇತ್ತರ ಋಣ ದಿವೊಂದು ಜಗ್ಗು ಅಂಚ ಎಂಕ್ಲೆ ಕೊರಿಯರ್ ದಯ ಕೊಡ್ತೊಂಡು ಅವೆ ಮಲ್ಲ ಸಮಸ್ಯೆ ಅನೇಕ ರಾಜ್ಯದ ನಮ್ಮ ಸರ್ಕಾರದ ಗಮನ ಕನ್ನಡ ಮನ್ಪುನ ಇರಾದೆ ಉಲ್ಲೆ ತೋಡ್ ಪ್ರಯತ್ನ ಬರ್ಪೆ. ಆನಿದ ದಿನಕ್ಕುಲ ಇನಿತ ದಿನಕ್ಕೆ ಹೋಲಿಕೆ ಮಲ್ತುಂಡ ಆ ಕಾಲಡು ಎನ್ನ ಬಾಲ್ಯಡು ಅಂಚಿನ ಅಪೂರ್ಪಡು ಊರುದ 2 3 ಕೋಲಾದಿಪ್ಪರೆ ಯಾವು 3 4 ಕೋಲಾದಿಪ್ಪರೆ ಯಾವು ಇತ್ತೆ ಅವಲ ಕಟ್ಟುನಾಕು ಜನಂಡ ಲೇಪುಂಡು ಈ ಊರುಡು ಎನ್ನ ಅಮ್ಮೇರಿತ್ತೇರು ನರಂಜೂರುಡೋರಿ ನರಂಜೂರುಡೋರಿ ಅಕ್ಕುಲೆಗ್ ಅಪ್ಪ ಒಂಜಿ ಊರು ಒಂಜಿ ಊರು ಪೋಪೆ ಪಂಡ ಒಂಜಿ ಆಯ ಊರು ಪೋಪೆ ದಂಡ ಆಯಗ ಅಲ್ತಾಯನ ಪರ್ಮಿಷನ್ ದೇತ ನೋಡು ಮುಲ್ತುಡ್ದು ನರಂಜಿ ಊರಿಗೆ ಇರ್ಲ ಮುಲ್ತುಡ್ದು ಕುಡ್ಲಗ ಬರೋಣ ಕುಡ್ಲದ ಪರ್ಮಿಷನ್ ದೇತ ನೋಡು ಊರು ದಾಖಲು ಪರ್ಮಿಷನ್ ಯಾಕೆ ಮಾಡೋಡು ನಮ್ಮರ ಇಂಚಿನ ಜನಗಲಪ್ಪ ಮಾರ ನೀನು ಒಪ್ಪಿಗೆ ಅಂಡ ಆಯಕ ಆಯಕ ಸಂಧಾನ ಮರ್ಯಾದೆ ಇಲ್ಲ ಮತ್ತೆ ಆಯಕ ಬರೋಡು ಅಂಚ ಒಂಜಿ ವೇಳೆ ಆಯನ ಒಪ್ಪಿಗೆ ಇಜ್ಜಂದ ಮುಲ್ತು ಪೋಂಡ ಎಂಚ ಮತ್ತ ಅಂದ್ ಮಾಡ್ಕೊಳ್ಳೋದು ಸಾದ್ರಿ ಜನ ಪೆಟ್ಟಿಗೆ ಜನ ಕಟ್ಟ ಕಾಲ ಅಂಚಿನ ಪರಿಸ್ಥಿತಿ ಇತ್ತು. ಅಂಡ್ ಇನಿಕತ್ತು ಪೂರ ಬದಲಾವಣೆ ಆತ ನಾನು ಅಲ್ಪ ಅಲ್ಪ ಸ್ವಲ್ಪ ಕೆಲವು ಜಾಗಗಳಲ್ಲಿ ಉಂಡು ಅಮ್ಮದ ತಪ್ಪು ಅಭಿಪ್ರಾಯ ಹಾಕಣ ದುಂಬದಾಕಲು ತೆರಿದು ಮಲ್ತಾರೆ ತೆರಿಯಂದ ಮಲ್ತಾರೆ ಗೊತ್ತುಜ್ಜಿ ಇತ್ತ ಬರೀ ಬಿರ್ಸೆ ಉರ್ಲೆ ನನಗ ಆಗ ಬೇಡಿಕೆ ಪುನಃ ಸ್ವಾಭಾವಿಕ ಅಂಡ್ ಆ ಊರ್ದ ಆಯ್ಡು ಆತ್ಮಲ ಬೇಡಿಕೆ ಇಜ್ಜಂದ ಆಯ್ಡು ಆತ್ಮಲ ಬಿರ್ಸದ ಅಂತಿನೆಟ್ಟ ಹತ್ರ ನಾನಂಜಿ ಊರು ಹೋಪುನು ಎಂತ ದಕ್ಷಿಣ ಕನ್ನಡ ಜಿಲ್ಲೆಯಾದ್ಯಂತ ಇಂಚಿಡು ಮುಡೈ ಚಾರ್ಮಾಡಿ ಅಂಚಿ ಶೀರಾಡಿ ಆಮೇಲೆ ಇಂಚಿಡ್ದು ಗಟ್ಟಾಗಿ ಇಂಚಿ ಕುಡ್ಲೆ ಇತ್ತು ಒಟ್ಟಾರೆ ಪೂರಾನೇ ಆಮೇಲೆ ಕೂತ ಕಟ್ಟಕೊಂಡು ಇದ್ದಾರೆ ಯಾರು ಬಂಟ್ವಾಳ ಸುಳ್ಯ ಇಂಚಿ ಪುತ್ತೂರು ಅಂಚಿ ಪೂರ ಇಂಕು ಬಾರಿ ಅಲ್ಪ ಜನಪ್ರಿಯರು ಎಂಕುಲು ಅಂತ ಸಾಧಾರಣ ಮಾತ್ರ ಅಂಚಿನ ಬಾಕಿ ತಕ್ಕಲು ಫೋನ್ದುಲ್ಲ ಪಡೆದು ಎಂಕಲು ಅಂತ ಅಲ್ಪ ಸ್ವಲ್ಪ ಜನಪ್ರಿಯರು ಯಾನ್ಲ ನಮಗೇನ ಅಂಚೆ ಈತ್ತು ಬರಿ ಪೊಂದು ಬುದುಂಬದ ಒಂಜಿ ಅವು ಒಂಜಿ ಕಟ್ಟಪ್ಪರ ಪಾರವಲ್ಲಿ ವರವಲ್ಲಿ ಆಂಡ ಇನಿತ ದಿನೊಟ್ಟು ಅಂಚತ್ ಅಪ್ಪಗದ ಕೋಲುಗಳ ಇನಿತ ಕೋಲುಗಳ ಎತ್ತಿ ವ್ಯತ್ಯಾಸ ಉಂಡದ ಪಂಡ ಇನಿತ ದಿನೊಟ್ಟು ಅರೆಗಾಲ ಮರ್ಯಾದ ಕೋಲ ಕೋಲ ಉಂಡು ಅರೆಗಾಲ ಮರ್ಯಾದ ದಿನನಿತ್ಯ ಏಕಾದಶಿ ಭರಣಿ ಕೃತ್ತಿಗೆ ಇನ್ನಿತರ ಬೇತೆ ವಾದ್ಯ ಅಮಾಸೆ ಪುಣ್ಣಮೆ ಅಂದು ಜ್ವಾದಿರಟ್ಟು ಕೋಲ ಹಾಕೊಂಡು ದುಂಬು ದಿನ ಟಂಚತ್ ಈ ದಿನಕ್ಕೂ ಮತ್ತೆ ಆರೆ ಬಲ್ಲಿತ್ತದು ಇತ್ತೆ ವಾದ ದಿನಟ್ಲ ಕೋಲ ಹಾಪುಂಡು ಪ್ರತಿ ದಿನಲ ಕೋಲ ಆರೆಗ್ಗಾಲ ಮಾರಿ ಎಲ್ಲ ಕೋಲ ಪಿದಾರು ಬೋಪುನಾಗ ಬೊಂಬೈದ ಬೋಪುನಾಗ ಎಲ್ಲಂಜಿ ಪಿದಾರು ಬೋಪುನಾಗ ಇತ್ತ ಕೋಲ ಆಯ್ಬಿಟ್ಟಿಗೆ ಏನ ಬೊಲ್ಪದ ಫ್ಲೈಟ್ ಟಿಕೆಟ್ ಹಾಪುಂಡು ಅದಕ್ಕೆ ಹೋದ ಆಯೋಡ ಬೊಂಬೈದಕ್ಕಲು ಕೋಲದ ಕುರಿತಂಬಿಲ್ತಲ ಅಗ್ಯಲ್ಗೆ ಅಕ್ಕಲು ಇಜ್ಜೆರ್ ಅಕುಲು ಬೊಂಬೈ ಪೋದ ಆವಡಕ್ಲೆಗ್ ಅಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆದ್ ಬೂತಲೆ ಕೋಲ ಬೊಲ್ಪತ್ತುಂಡಲ ಕೋಲ ಬೊಲ್ಪತ್ತುಂಡಲ ಕೋಲ ದಾರಡ್ ಇತ್ತ ದಿನಕ್ಕೂ ಎಂಕಲ್ನ ಜಾತಿ ನಲಿಕೆದ ಜನಾಂಗದಕ್ಲೆಗ್ ದೇವರ ದಯಟಂಜಿ ತಿಳಿಯ ಗಂಜಿ ಗಂಜಿ ಆ ದೈವಲ ಆದೊರಡೇ ಬಂಜಿದ ಜವನ ಕಾಲ ಇತ್ತು ಅವಿನಿ ಮರ್ಯಾದಿನ ಬರ್ತೊಂದು ಎನ್ನಂಜಿ ಆರೈಕೆ ಮಾತ್ ಪ್ರತಿ ಒಂಜಿ ಜಾತಿ ಸ್ವಜಾತಿ ಬಾಂಧವ್ಯರಿಗೆ ಪ್ರತಿ ಒರಿಗ್ಲ ಅವಿನಿ ಪೊರ್ಲುಡು ದೈವದ ಚೌ ಕೋಲ ಬಲಿಡ ಮುಂಜಿ ಚೌಕಟ್ಟು ಪೊರ್ಲುಡು ಮಲ್ತದೆ ಎಡ್ಡೆ ಪುದರಿಕೆಂದು ಬದುಕುಗ ಪಂಜ ಅವೇ ಒಂಜಿ ಆಸೆ ದುಂಬುರಗ ಏನಕ್ಕೆ ಭಾರಿ ವ್ಯತ್ಯಾಸ ಉಂಡು ಆ ವ್ಯತ್ಯಾಸ ನನ್ನ ಬಿತ್ತು ಬರದ ಲೆಕ್ಕ ತಡೆಗಟ್ಟೋಗ ಪೊರ್ಲು ಮಲ್ತೊಂಗ ಒಂಜಿ ಎಲ್ಲ ಇರದೆ ಇತ್ತದ ಭಕ್ತಿ ಮನ್ಪುನ ಭಕ್ತಿ ಪುಟ್ಟೋಡು ಭಕ್ತಿ ಪುಟ್ಟೋಡು ಪಂಡ ಅಂಚ ಅವಡು ದೈವೊಂಜಿ ಅನುಗ್ರಹ ಪೋಡು ಅವ್ರಿಗೆ ಇತ್ತದ ದುಂಬುದ ಜವನರಿಗೆ ಭಯ ಭಯ ಆಗ್ತದೆ ಇತ್ತದ ಜವನರಿಗೆ ಭಯ ಇಜ್ಜಿ ಇತ್ತೆ ನ್ಯಾಮನೆವರಿ ತೂಪನ ಪೊರ್ಲು ಒಂಜಿ ಆ ತೂಪನ ಪೊರ್ಲುಡು ಅದರ ಪ್ರತಿ ಜವನರಿಗೆ ತೆರಿಜ ಭಕ್ತಿ ಭಕ್ತಿದ ಮುಖೇನ ಒಂದರ ಪ್ರೋತ್ಸಾಹ ಕೊರೊಂದುಲ್ಲೆರ್ ಆವಡವೆ ನ್ಯಾಮ ಅಂದ್ ಕೆಲದಕ್ಲೆಗಂತೆ ಅಸಹ್ಯ ಮಲ್ತೊಂದುಲ್ಲೆರ್ ಕೆಲದಕ್ಲು ಸಿಟಿತ್ತ ಜವನರ ನ್ಯಾಮ ಆವಡುಂದು ಹಳ್ಳಿಗಾಡ್ದಂತೆ ಮತ್ತೆ ಒಂದು ಕಡಿಮೆ ಹಳ್ಳಿಗಾಡ್ ಆ ದೈವದ ತೊಂದರೆ ಕೊರ್ನ ಮಾತ್ರ ಅಕ್ಲೆಗ್ ಭಯ ಪಟ್ಟುಂಡು ಅತ್ಮುಂದು ಜಡಜ್ಜಿ ಅಂಚ ಉಂದಾಪುಂಡು ಇತ್ತೆ ಪ್ರೋತ್ಸಾಹ ಎಡ್ಡೆ ಉಂಡು ಜವಂಡರ್ನ ಪ್ರೋತ್ಸಾಹ ಜಾಸ್ತಿ ಉಂಡು ಅಂದ್ ಬೊಕ ಪ್ರಾಯದ ಪ್ರಾಯಸ್ಥೆರ್ನಕ್ಲ ಅಕ್ಲ್ನ ಎಡ್ಡೆ ನಂಬಿಕೆದ ಮಿತ್ತ್ ಇಪ್ಪುಂಡು ಅಂಚಿ ಮಲ್ಪುಲೆ ಮಗ ಮಲ್ಪುಲೆ ಮಗ ಪನ್ನಗ ಅಕ್ಲೆ ಮೊಕುಲು ಜವನೆರ್ ದೇರಿಯೆರ್ ನಿಕ್ಲೆ ದಾನೆ ಮಲ್ಪುಲೆ ಪನರೆ ಸುಲಭ ಖರ್ಚಿಗೆ ಏರ್ ಕೊರ್ಪೆರ್ ಈರ್ ಕೊರ್ಪರ್ ಈರ್ ಕೊರ್ಪರ ಮಲ್ತಿತ್ತು ಮಲ್ತಿತ್ತನದಲ್ಲ ಉಂಡ ಅಂಚಿನ ಕೆನ್ನ ಪರಿಸ್ಥಿತಿ ಬೈದಿನ ಅಂಡಲ ಬೊಕ್ಕ ಯಾವ ಒತ್ತಡದ ಮಿತ್ತ್ ಜವನೆರ್ ಮಲ್ಪುವೆರ್ ಹೆಚ್ಚಿನಕುಲು ಮಲ್ಪುವೆರ್ ಆಯೆ ನಲಿಕೆ ಸಮುದಾಯಡು ಸಂಘ ಸಂಸ್ಥೆಲು ಮೊತ್ತ ಉಂಡು ಅಲ್ಪ ಅಲ್ಪ ಉಂಡು ಅಲ್ಪ ಅಲ್ಪ ಉಂಡು ಉಂಡಂಚಿನ ಉಂಡು ಪೂರ ಐಟ್ಲ ಯಾನ ಪಾತ್ರ ಪನ್ಪುನ ಇತ್ತೆ ನಮ್ಮ ನ್ಯಾಮಂದಿರ ಶುರು ನಿಕುಲು ಚೌಕಟ್ಟು ಇಪ್ಪುಲೆ ಸ್ವಚ್ಛಡು ದೈವದ ದೈವನ ಚಾಕರಿ ಮಾತ ಪೊರುಳು ಮಲ್ತೊಂದು ಇಪ್ಪುಲೆ ಮಲ್ಪ ಇತ್ತೆ ಮಾತ ಬಿದಕ್ಕುಲಂಚಿರು ಸಂಘನೆಂಚಿರು ಬಲಾಢ್ಯ ಅದು ಉಂಡು ಅಕಲ ಮೂಡುಬಿದಿರೆ ತಾಲೂಕು ಸಂಘಲ ಮಲ್ತ ಐತೆ ಅಧ್ಯಕ್ಷ ಆದುಲ್ಲೆ ಅಂದು ಬಲಾಢ್ಯ ಅದು ಉಂಡು ಎಡ್ಡೆ ಉಂಡು ಬೆಳವಣಿಗೆ ಉಂಡು ಕುಡ್ಲಾಡ್ ಜಿಲ್ಲಾ ಜಿಲ್ಲಾ ಸಂಘಲ ಉಂಡು ಅವಲೊಂದು ಬೆಳವಣಿಗೆ ಉಂಡು ನನಾತ್ ಸಂಘ ಸಂಸ್ಥೆ ಮತ್ತು ಜವಣಿಯರ್ ಮೊತ್ತ ಸೇರ್ಪಡೆ ಆದ್ ಮಲ್ತಿರ್ನಾರ ಈ ಭೂತಾರಾಧನೆ ಅಂತ ಬಕ್ಕಲಾತ್ ಬಲಗಳಿಸವಲಿ ಪನ್ಪಂಜಿ ನಂಬಿಕೆ ಉಂಡು ಬತ್ತಲ ಎಡ್ಡೆ ಬತ್ತಲ ಎಡ್ಡೆ ಆಚೆ ಭೂತಾರಾಧನೆ ವಾಕಾರ ಅವಹೇಳನಗಾರಿ ಯಾವೊಂದು ಲೆಕ್ಕ ಸಾರ್ವಜನಿಕವಾದ ವೇಷಧಾರಣ ವೇಷ ಮಲ್ಪು ನಾಟಕಗಳಿಡು ಆಟಗಳಿಡು ಫಿಲ್ಮುಡು ಮಲ್ತೇರು ಮಲ್ತೊಂದುಲ್ಲೆರ್ ಅವು ಇತ್ತ ಬಗ್ಗೆ ಮಲ್ಪಿಜಿ ಒಂಜಿ ರಿಯಾಲಿಟಿ ಆದೊಂದು ಶಾಲಾ ಕಾಲೇಜಿನ ಮಾತ ಮಲ್ಪಂದ ಲೆಕ್ಕ ಐತ ಸ್ಥಾನವನ್ನು ಬರ್ತವನಗ ಮಲ್ಪುನಂಜಿ ಒಂದು ಸಾರ್ವಜನಿಕವಾದ ಏರ್ಲ ಅವಹೇಳನಕಾರಿ ಆದ ಏರ್ಲ ಪೋಡ್ಚಿ ಪನ್ಪುನಂಜಿ ಆಸೆ. ಮೂಲು ದೈವ ದೇವರ್ಲ ಚಾಕರಿ ಮಲ್ಪುನ ಒಂಜಿ ಐಕ್ ಒಂಜಿ ಕಟ್ಟು ಕಟ್ಟಲೆ ಮಾಡೋದು ಉಂಡಂಚಿ ಐತ ಪದ್ನಾಜಿ ವರ್ಗ ವರ್ಗದ ಜನಕುಲು ಮಾತ ಸೇರೊಡೊಂದು ಆ ಪದ್ನಾಜಿ ವರ್ಗದ ಅಕಲೆಗ್ ಗಡಿ ನೋಡಿತಾಯ ಗಾಯಿನಕುಲು ದೈವದ ಪಟ್ಟಿ ಆಯಿನಕುಲು ದೈವದ ಗುಳೆ ಬತ್ತಿನಕುಲು ದೈವದ ಎಣ್ಣೆ ಆಯಿನಕುಲು ದೈವದ ಕೊಡಿ ಆಯಿನಕುಲು ಬೇತೆ ಬೇತೆ ಪುದರ್ದಿ ಒಂದಿರು ಅಂಡ ಒಂಜೆವು ಅಂದ್ ಅರಸು ಪಟ್ಟಿ ಆತನಕುಲು ಬೇತೆ ಅಂಚಿ ಆ ಅರಸು ಪಟ್ಟಿ ಆಯಿನಕುಲು ದಾನ ಮಲ್ಪೊಡೊಂದು ಪಂಡ ಅಕಲೆಗ್ ನನೊಂಜಿ ಒಂದು ಭೂತಕೋಲದ ಭೂತಾರಾಧನೆದ ಒಂದು ಭೂತಕೋಲದ ವಿಷಯ ಇತ್ತಂದ್ರೆ ಆಜಿ ತಿಂಗಳು ಮಾತ್ರ ರಾಜ್ಯದ ಬೇತೆ ಬಕ್ಕಲಾದ ಕಡಿಮೆ ಮಂತ ಇಪ್ಪುಂಡು ಅಲ್ಪ ಸ್ವಲ್ಪ ಇಪ್ಪುಂಡು ಪತ್ತನಾಜಿ ಮುಟ್ಟ ಮಾತ್ರ ಆಂಡ ಐತ ಚಾಕ್ರಿ ಮಲ್ಪುನಕುಲು ಭಾರಿ ಶುದ್ಧಾಚರಣ ಶಿಷ್ಟಾಚರಣ ಇಪ್ಪುಂಡು ಜೀಟಿಗೆ ಬತ್ತನ ಅಕ್ಲು ಇಪ್ಪೆರ್ ಬೊಕ್ಕ ದಂಡಿಗೆ ಬತ್ತನ ದಂಡಿಗೆ ತುಂಬುನಕುಲು ಇಪ್ಪೆರ್ ದೈವದ ದಂಡಿಗೆ ತುಪ್ಪುನಕುಲೆಗ್ ದಾತ ನಿಯಮ ಉಂಡು ಅಂದ್ ಗೊತ್ತುಜ್ಜಿ ಆಂಡಲ ಅರಸು ಪಟ್ಟಿ ಆಯಿನಕುಲೆಗ್ ನಿಯಮ ಉಂಡು ಜೀಟಿಗೆ ಬತ್ತನಕುಲು ಮತ್ತೆ ನಿಯಮ ಉಂಡು ಮುಕ್ಕಲ್ದಿನಕುಲೆಗ್ ನಿಯಮ ಉಂಡು ಅಕು ತಿನ್ಪುನ ಆಹಾರ ವಿಹಾರ ಮೊತ್ತ ಬಾರಿ ಉಡುಗೆ ತೊಡುಗೆ ಮೊತ್ತ ನಿಯಮಲು ಮೊತ್ತ ಉಂಡು ಅಕುಲು ಮಾತ ಕೊಡಿಡ್ಲ ತಿನ್ನರ ಬಲ್ಲಿ ಸೂತಕಾನಕುಲು ಇಲ್ಲಡು ಬೊಕ್ಕ ಶ್ರಾದ್ದದ ಮಾಣಸ ಮೊತ್ತ ಮಲ್ಪರ ಇಲ್ಲ ಶ್ರಾದ್ದದ ಮಾಣಸ ಅಣ್ಯ ಜಾತಕಲು ಇಲ್ಲಡ್ ತಿನ್ನರ ಬಲ್ಲಿ ಇಲ್ಲದಕುಲೆ ಮಲ್ತ್ ಕೊರೊಡು ಇಲ್ಲದಕುಲೆಗ್ ಸೂತಕಂಡ ಅಕುಲು ಮಲ್ಪರ ಇಲ್ಲಿ ಬೇತಕುಲು ಮಲ್ಪೊಂದು ಕೊರೊಡು ತಿನ್ನೋಡು ಅಥವಾ ಆಯ ಸ್ವತಃ ಸ್ವತಃ ತಯಾರು ಮಲ್ಪು ತಿನ್ನೋಡು ಅಲ್ಪ ನಿಯಮಲ ಉಂಡು ಅವು ಮಲ್ತೊಂದು ಪಂಡ ಹೆಚ್ಚಿನಕುಲು ಸತ ಪಾಲನೆ ಇಲ್ಲೆರ್ ಯಾನ ತಾ ಪಾಲನೆ ಯಾನು ಉಲ್ಲೆ ಬೊಕ್ಕ ಹೆಚ್ಚಿನಕುಲು ಆ ಪಾಲನೆ ಮಲ್ತೊಂದು ಪೋಯೆರ್ಡ ಎಡ್ಡೆ ಮಲ್ಪೊಡು ಬೊಕ್ಕ ಆಹಾರ ವಿಹಾರಗಳು ಅಂತೆ ವ್ಯತ್ಯಾಸ ಬೊಕ್ಕ ತಿನ್ಪುನ ಶೂದ್ರ ತಿನ್ಪುನ ಶರೀರ ವರ್ಧನೆ ಆವೊಡುದಂಡ ಶೂದ್ರೆರಾಯಿನಕುಲು ಎಂಕುಲು ಮಾಂಸಾಹಾರ ತಿನ್ಪುನ ತಿನೊಡೆ ಅಂಡ ಐಕ್ ನಿಯಮ ಉಪ್ಪುಂಡು ಮಾತ ಗೊಡ್ಡಿಡ್ಲ ತಿನ್ರ ಬಲ್ಲಿ ಆಂಡ ನಿಯಮಲು ಮಾತ ಉಂಡು ಅಂಚ ಉಂಡು ಬೊಕ್ಕ ಹೆಚ್ಚಿಗೆ ಮಾಹಿತಿ ಎಂಕುಲು ಅಂತ ಕಡಿಮೆ ಅಂಡ್ಲ ಅಲ್ಪ ಸ್ವಲ್ಪ ತಿರಿಯದನ ಮಟ್ಟ ಇಂಚ ಉಂಡು. ಬೇತೆ ಬೇಲೆ ಮಲ್ತಿಜಿಡಕ್ಲೆಗ್ ಉದರ ನಿಮಿತ್ತಂ ಹೋಕೃತ ವೇಷ ಮುಂದೆ ಪಂಡ್ಲೆಕ ಉದರ ನಿಮಿತ್ತ ಮಲ್ಪಡು ಮಲ್ಪಡೆತ್ತ ಆತ್ಮನ ಸಂಪತ್ತು ದಾದ ಇಪ್ಪುನಕ್ಲೆಗ್ ಉದಾಹರಣೆ ಯಾನೆ ಇದು ಎಂಕ್ ಬೇತೆ ಬೇಲೆ ದಾದ ಉಂಡು ದಾಲಂಚಿ ಎಲ್ಲ ಬಂಜಿದ ಖರ್ಚಿ ಬಂಜಿದ ಖರ್ಚಿ ತೊಂದರೆ ಇಜ್ಜಿ ಬಾಕಿದ ಇಂಚಿನ ಒಂಜಿ ಹುಷಾರ್ದಂತೆ ಬೂರಿಯದಂಡ ಖರ್ಚಿಗೆ ದಾದ ಇಪ್ಪುಡು ಸೈಡ್ ಬೇಲೆ ಮಲ್ಪೊಡು ಇಂಚಿನಲ್ಲ ಮಲ್ಪೊಲಿ ಇದು ಯಾನತ್ತೆ ದಾಲಂಜಿ ಯಾರಿಗೆ ತೆಪ್ಪಗು ಇನ್ ಪೆತ್ತಗ್ ತಪ್ಪು ಆಡ್ರೆ ಒಪ್ಪೆ ಜೋಕುಲೆಗ್ ನೂಲು ಮಿನಿ ಕಟ್ಟು ಐಟಲ್ ರೆಡ್ ಮುಕ್ಕಲಾಂಡ ಎಲ್ಲ ಬಂಜಿದ ಖರ್ಚು ಇಂಚಿನ ಆಪುಂಡು ತಲ್ಪ ಸ್ವಲ್ಪ ಉಂಡು ಮುಟ್ಟಲ ಕಟ್ಟುನ ಜಾತಿ ಅಂಕುಲು ಮುಟ್ಟಲ ಕಟ್ಟಿತ್ತ ಐತ ಮೈತ ಬಗ್ಗೆ ಎಂಕೊತ್ತೆ ಗಮನ ಕೊರ್ತು ಜಾನು ಎಂಕುಲು ಅರಸು ಬಟ್ಟೆ ಏನಕ್ಲು ತರಕ್ ಮುಟ್ಟಲ ದಿಯರ ಬಲ್ಲಿ ಉಂಟು ಅವು ನಿಯಮ ಉಂಟು ಈ ಗಡಿ ನೊಡ್ಡಿ ಆಯ್ನಕ್ಲು ಗಡಿ ನೊಡಿ ಆಯ್ನಕ್ಲು ತರಕ್ ಮುಟ್ಟಲ ದಿಯರ ಬಲ್ಲಿ ಉಂಟು ಅಂಡ್ ಅವೇನು ಮತ್ತೆ ಆ ಒಂದೇನು ದೀಜದ ಬಂಜಿದ ಬಡ ಉಂಟುಲ್ಲ ಇಂಜತ್ತ ಅಂಚೆ ಕಾಲ ಉಂಡು ನಿಯಮ ಉಂಡು ಮತ್ತು ಗಡಿ ಬತ್ತನಕ್ಲು ಮತ್ತೆ ದಿಯರ ಇಜ್ಜಿ ತರಕ್ ಮುಟ್ಟಲ ದಿಯರ್ಲ ಇಜ್ಜಿ ಅಂಚೆ ಮಾತ್ರ ಉಂಟು ನಿಯಮ ಮಾತ್ರ ಅಂಡ ಎಂಕಲೆ ಮತ್ತು ಅವೇನು ಮತ್ತೆ ಪಾಲನೆ ಮಲ್ತೊಂದು ಪೋಣದಂಡ ಎಂಕಲ್ನ ಬಂಜಿದ ಉಂಡು ಡಾಕ್ಟ್ರ್ ಬಲ್ತೆ ನೈ ಕಾಮ್ ಕೊರೋ ಬೇಟು ಬಲ್ತೆ ಕಾಮ್ ಕೊರೋ ಅಂದ್ ಬಂಜಿದ ಗಾಡಿ ಬಡ್ಚ ಅಂಚ ಅಂಚಿನ ಒಂದು ನಿಯಮలు ಮಾತ್ರ ಉಂಡು ಅಂಚ ಇಂದೇನು ಮತ್ತೆ ಅಂಚಿ ಆಯನ ಅಲ್ಪ ಸ್ವಲ್ಪ ದಿಂಜಾ ಪುರಡೆ ಬಂತಂಡ ಅಂಚಿ ಸರಿ ಮಲ್ತೊಂದು ಆಯನ ಒಂಜಿ ನಿಯಮ ಪೋಂಡ ಎಡ್ಡೆ ಉಂಟು ಎನ್ನ ಅಭಿಪ್ರಾಯ. ನೇಮ ಇಜ್ಜಂದಿನ ಪೊರ್ತುದಾದ ಮಲ್ಪುಂಡ ಎಂಕುಲಂತೆ ಬೇತೆ ಎಂಕುಲಂತೆ ಕೃಷಿಕರಂತೆ ಕೃಷಿಕರಾದಂತೆ ಕೃಷಿತ್ತ ಕೆಲಸ ಇಂಚಲ ಮಲ್ಪೊಂದಿಪ್ಪ ಅಥವಾ ಮುಟ್ಟಲ ಕಟ್ಟುವ ಮುಟ್ಟಲ ಕಟ್ಟುವ ಗೊತ್ತು ಜನ ಮುಟ್ಟಲ ಕಟ್ಟುವ ಪಕ್ಕದ ಇಂಚನೆ ಟೈಮ್ ಪಾಸ್ ಪಕ್ಕ ಇಲ್ಲಿ ಎಲ್ಲ ಎಂಕ್ ಯಾನ್ ಅಂಗಡಿನಲ್ಲಿ ಪೋದು ಟೈಮ್ ಪಟ್ಟಂಗ ಹಾಕೋದು ಬೇರೆ ಕರೆಕ್ಟ್ ಪೋದು ಪಟ್ಟಂಗ ಹಾಕಿದ್ರು ಅವು ಒಂಜಿ ಅಭ್ಯಾಸ ನಂಗೆ ಇಜ್ಜಿ ಪಕ್ಕ ದುರತ್ತಂದೆ ಕುಡಿತದ ಇತ್ತು ಬೇತ ದುರಭ್ಯಾಸ ಮಾಡ್ನಲ್ಲ ಇಜ್ಜೆ ಅಂಚೆ ನಟ್ಟು ಅಲ್ಪ ಇದ್ದಿಂದ ಇತ್ತು ಅಂಚೆ ನಮ್ಮ ಮಾರ್ಗ ಎತ್ತ ಬಂದಾಗ ನಂಗೆ ರೆಸ್ಪೆಕ್ಟು ಮರ್ಯಾದೆ ಉಂಟು ಬೇರೆದೆಟ್ಟು ಅಲ್ಪ ಜನ ಪೋನಾಗ ಮರ್ಯಾದೆ ಲೆತ್ತು ಪಾತೇರಿ ಅಂಚೆ ನಂಗೆ ಸ್ವಲ್ಪ ಅಂಗಡಿದ ಬಾಕಿಲಕ್ಕಲು ಒಂದು ಬೆತ್ತಗಳು ಕಾಲಿಂಗ ಹಾಕೋದು ಪಟ್ಟಂಗ ಹಾಕೋಣ ಅಭ್ಯಾಸ ನಂಗೆ ದಾಲ ಅಂಚೆ ಅಂಚೆ ಬಾಕಿ ದಾಲ ತಂತ್ರ ಹೊತ್ತು ಇದೆ ಬಾಕಿ ದಂಕ್ಲ ಇಲ್ಲ ತೋಟದಲ್ಲಿ ಇಂಚಿನ ಇಂಚಿ ಬೇಲೆ ಹಾಕೊಂಡು ಮಲ್ತೊಂದಿಪ್ಪು ಬೊಕ ಕತೆ ಪುಸ್ತಕ ಓದೋದಿಪ್ಪೆ ಕತೆ ಪುಸ್ತಕ ಓದೋದಿಪ್ಪೆ ಆತಿ ಪಕ್ಕದ ವಿಶೇಷತೆ ಇಟ್ಟದಲ್ಲ ಸಂಭಾವನೆ ಮಾತ್ರ ಇಜ್ಜಾತೆ ಸಂಪಾದನೆ ಇಜ್ಜಿ ಐಕ್ ತಕ್ಕದನ್ನ ಮರ್ಯಾದೆ ಸಂಪಾದನೆ ಇಜ್ಜಿನ ಮರ್ಯಾದೆ ಆತೆ ಸಮಾಜಡು ಅಂಚ. ಆ ಕಡೆ ಎಕಡೆ ಮೇಲ್ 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 ಪಂಡೊಂದು ಪೋಯಾನು ದುಂಬುದ ನಿಯಮಗುಲ ಇತ್ತದ ನಿಯಮಗುಲ ಭಾರಿ ವ್ಯತ್ಯಾಸ ಉಂಡು ಪಣ್ಣದು ಮತ್ತೆ ಆ ವ್ಯತ್ಯಾಸ ಉಂಡದು ಪಣ್ಣದು ಮತ್ತೆ ವ್ಯತ್ಯಾಸ ಉಂಡೊಂದು ಪಂಡ ಇತ್ತದ ಜವಳಿ ರವು ಸರಿಯಾಯಿಜಿ ಉಂದು ಸರಿಯಾಯಿಜಿ ಪನೊಡುದಂಡ ಪನೊಡುದಂಡ ಅಲ್ಪದ ಕಟ್ಟುಕಟ್ಟೆಗಳದ ಬಗ್ಗೆ ಅಕ್ಲೇದಾದ ಗೊತ್ತಿಪ್ಪುಂಡು ಆ ಜಾಗದ ಕಟ್ಟುಕಟ್ಟೆಗಳದ ಬಗ್ಗೆ ಅಕ್ಲೇದಾದ ಗೊತ್ತಿಪ್ಪುಂಡು ಜವಣೇರು ದಿಂಜ ಮನ್ಪೇರು ಆಯ್ ನಲ್ತಿನ ಯಾಯ್ಜಿ ಬಲ್ತಿನ ಯಾಯ್ಜಿ ಪೋಯಿನ ಯಾಯ್ಜಿ ಬತ್ತಿನ ಯಾಯ್ಜಿ ಅಂತ ತಾನು ಪೊಣ್ಣು ಕುಲೊಂದು ಈ ಗುಲಿಗರ ಡ್ಯಾಮ್ ಆ ಪೊಣ್ಣು ಅಲ್ಲಿ ಎಲ್ಲಿ ಅಂಚಿ ಬಲಿಪ್ಲೆ ಇಂಚಿ ಬಲಿಪ್ಲೆ ಉಂಡು ಪಬ್ಲಿಕ್ ಓಪನ್ ಅದು ಪನ್ಪುಂಡು ರವಿನ ಮಾತ ತೂನಾಗ ಎಂಕ್ ಗರ್ವ ಬರದುಂಡು ಅಂಚಿನ ಜಾಗಲ ಮತ್ತೆ ಜವಣೇರು ಅವು ಸರಿಯಾಯಿಜಿ ಉಂದು ಸರಿಯಾಯಿಜಿ ಪಂಡೇರು ಲೈಕ್ ಇಂಚ ಎರಡು ಎರಡು ಉತ್ತರ ಇಜ್ಜಿ ಆ ವಿಷಯಕ್ಕೆ ಉತ್ತರ ಇಜ್ಜಿ ತನಿಖೆ ಮಲ್ಪಡಿನ ಎಕ್ಕಡ ವಿಷಯ ಮತ್ತೆ ಪಂಡೆ ಒಂಜಿ ಸಂದರ್ಭ ಉಂದೇನು ಮತ್ತ ಸರಿ ತಪ್ಪು ಉಪ್ಪುನ ಏರು ಮಲ್ಪಡೋದು ಪಂಡ ಖಾಲಿ ಮಕ್ಕಳು ಜವಣೇರು ಮದಿಪುದಾಕ್ಲು ಮಕ್ಕಳು ಒಂದು ಪಾತೆರ್ನ ಅತ್ತವು ಹಾಗೆ ಪಾತೆರ್ನ ಚೌಕಟ್ಟೆ ಬೇತನ ಮೂಲು ಅರಸೊತ್ತಿಗೆ ಊರು ಎಂಕಲ್ಲ ಗೊತ್ತಾಜೆ ಹಸರಳೆ ಬಟ್ಟ ಮುಸರಳೆ ಬಟ್ಟ ದಿಕ್ಕ ಪಕ್ಕ ಒಬ್ಬಲೆ ಬಟ್ಟ ನೂಲು ಪಾಲು ನೂದಾಲೆ ಬಟ್ಟ ಮೂಡ ಹಿಡ್ದು ಮೂಲು ಅರುವ ಐಂದಾಲೆ ಬಟ್ಟ ಮಾರೂರು ನೂದಾಲೆ ಬಟ್ಟ ಮುತ್ತೆ ಮುಸರಾಳೆ ಬಟ್ಟ ಇಂಚ ಮುತ್ತ ಮೂರು ಊರ್ದು ದೈವಕ್ಕೂ ಸಂಬಂಧ ಪಟ್ಟಣ ಅಧಿಕಾರದ ಗದ್ದುಗೆಲುದು ಆ ದೈವಲೆಗ್ ಪಟ್ಟು ಸಂಬಂಧ ಪಟ್ಟಣ ಈ ಅಧಿಕಾರದ ಗದ್ದುಗೆಲಡು ಎಂಕುಲು ಕಟ್ಟುನ ಮಕ್ಕಳು ಈ ಪ್ರಶ್ನೆ ಮಲ್ತೇರದಂಡ ಪನ್ಪುಣೆ ಏರ್ ಏರ್ದ ಅವಡತ್ತ ಅವು ಸರಿ ಇಜ್ಜಿ ಉಂದು ಸರಿ ಇಜ್ಜಿ ಪನೊಡ್ದಂಡ ಆಯ್ ಏರಿಂದ ಅವಡತ್ತ ಗೊತ್ತದೇನಾ ಅಥವಾ ದೈವದ ಗಡಿ ಬತ್ತನೇನ ದೈವದ ಮುಕ್ಕಲ್ದೆ ಆಯ್ ಪನ್ಪುಣೆ ಸರಿ ಮುಪ್ಪಡತ್ತ ಐಕ್ ಎಂಕಲೆಗಿಂಚ ಅವು ಸರಿ ಆಗಿ ಪನ್ಪುಣೆ ಆಯ್ಕೆ ಸರಿ ಮಲ್ತ ಪ್ರಯತ್ನ ಮಾರಾಡ್ತಕ ಪೂಡಿ ಊರ್ನು ದಕ್ಷಿಣ ಕನ್ನಡ ಜಿಲ್ಲೆನ ಮುಟ್ಟು ಪಾಡ್ದು ಯಾನಡು ಮಲ್ಪಡೆ ಈ ರೀತಿ ಮಲ್ಪುಲೆಂದು ಮನಡು ಯಾನು ಬದ್ಧವಾದಿಪ್ಪು ఒక ನೇಮ ಕಟ್ಟು ತೂದು ಬರ್ತದೆ ಅವು ಸರಿಯಾಗಿ ಉಂದು ಸರಿಯಾಗಿ ಮತ್ತೆ ಸಾವಿರ ಜನಕ್ಕೆ ಅದು ಇಂಚಿನ ಮಾಧ್ಯಮ ಮತ್ತೆ ಪಂಡದು ಎಂಕಲೆನ ಇನ್ಸಲ್ಟ್ ಮಲ್ಪುನ ಬಿಡ್ಚೇರ್ಲ ಎಂಕಲ మన ಮಲ್ಪರ್ ಏರ್ ಮಲ್ಪರ್ಲ ಅಲ್ಲಿ ಅವತ್ತ ಐಕ್ ಯಾನು ಮಾನ್ಯತೆ ಮಲ್ಪುಜಿ ಮತ್ತೆ ಸಾಧ್ಯತೆ ಅಂಚ ಮಲ್ಪಡು ಎಂಕಲೆಗ್ಲ ಇಂಜಿ ಊರು ತಗಲಿಕ್ಕೆ ಏನ ಕುಲ್ಲೇರು ಎಂಕಲ ಅರಸೊತ್ತಿಗೆದ ಸ್ಥಾನ ಎಂಕಲ ಅರುಡ ಐಂದಾಲೆ ಬಿಟ್ಟ ಅರಸುಲು ಉಳ್ಳೇರು ಎಂಕಲ ಅರಸುಲು ಕುತ್ತೆ ಮುಸರಾಲೆ ಬಿಟ್ಟ ಮುಳ್ಳುಲೇರು ಅಲ್ಪ ಅಲ್ಪ ಜಾಗಿರ ಪುತ್ತೂರುಡು ಮಲ್ಲ ಅರಸೊತ್ತಿಗೆದ ಊರು ವಿಟ್ಟಿ ಇಟ್ಟಲ ವಿಟ್ಲ ಅರಸೊತ್ತಿಗೆದ ಊರು ಎಂಕಲ ಗ್ರಾಮಕ್ಕೆ ಎಂಕಲ ಊರಿಗೆ ಒಂಜಿ ಹೇಳಿಕೆ ಬರಡು ಬೇತೆ ಹೇಳಿಕೆ ಮಾತ ಗ್ರಾಮ ಒಂಜಿ ಓಲ ಕುಡ್ಲಡ ಓಲ ಸರ್ ಇಡೀ ಒಟ್ಟು ಮಲ್ಪಾಡು ಯಾನ್ ದುಂಬರ ಬಂತಾರೆ ಮೂಡು ಬಿದಿರು ಒಟ್ಟು ಮಲ್ತು ಯಾರು ಅಂತೆ ಅಟ್ಟೊಟ್ಟು ಬರ್ದ ಚೆಂಡು ನಿಖಲ ಜಕ್ಕೆಲ್ಗೆ ಮಾಡಿದೆ ನಿಖಲ ಜಕ್ಕೆಲ್ ಮಾಡಿದೆ ಅಲ್ಲಿ ಓಡೆ ಕೊನಪ್ಪ ಹೆಂಗೆ ಗೊತ್ತಿದ್ವಿ ಆಯ್ಕೆ ಓಡಿ ಇತ್ತ ನಿಖಲ ಮಲ್ಪ್ಲೆ ಅಂತ ಐದು ಕ್ಯಾಂಪ್ ಹಾಕ್ತಾರೆ ಬಿಟ್ಟು ಹೋಗ್ತೆ ಓಡಿಡಿ ಮುಲ್ಪ ಮಾಗರದ ಗುತ್ತು ಗಾಡಿ ತಕ್ಕಲ್ಲ ಪೂರಾ ಬೇದರ ಸಮಾಜ ಮಂದಿರ ಸೇರ್ಪದು ಯಾನು ಯಾನು ಮಂಡ ಎಂಕುಲು ಸೇರ್ಪದು ಯಾನೊಂಜಿ ಮಾತ್ರ ಮಂಡೆ ಒಂದು ದೈವಾರಾಧನೆಗೆ ಸಂಬಂಧಪಟ್ಟನ ವಿಷಯ ಅದು. ಒಂದು ಅಟ್ಟೋಡತನ ಚೆಂಡಿನ ನಿಖಲ ಜಕ್ಕೆಲಗೆ ಮಾಡಿದೆ ಉಂದೆತ್ತ ಮರ್ಯಾದೆ ಒರಿಪೊರ ನೆಕ್ಕಲೆ ದೆಪ್ಪೊರ ನೆಕ್ಕಲೆ ಮಾಡಿ ಇತ್ತಾರೆ ನಿಖಲೆ ಮಲ್ಪಲೆ ಅಂತ ಯಾವಬೋದು ಅಕುಲು ಅರಿಬತ್ತೆ ಹಂಚಿ ಕಾದ ಕಾಲ ಏನ ಮಾಯ್ ಖರ್ಚು ಮಲ್ಪನೆ ಸಾವಿರ ಕಟ್ಟಲು ಇರೋ ಉದಾಹರಣೆ ಖರ್ಚು ಮಲ್ಪಾರ ಆಯ್ ಪುದರ್ ಇಪ್ಪು ಮೂಜಿಗಾಸ್ತೆ ಸಾವ್ದ ಕಾಲ ಅಂದು ಅವು ಬೇಜಾರಪ್ಪ ಜಂಕ್ಲೆಗೆ ಹತ್ತಿರದಿಂದ ಎಂಕ್ಲೆ ತೆರಿಪೋಣ ಎಂಕ್ಲೆ ಐಕ್ ಸಾಲದು ಎಂಕ್ ಜನ ಜನ ఆయన ಕಾಲ ಇಂಚಿ ಸಾವ್ದ ಕಾಲೆ ಇಂಬೇನ ಇಂಚಿ ಸಾವ್ದ ಕಾಲೆ ಆ ಕಾಲೆ ಆ ಕಾಲೆ ಆ ಕಾಲೆ ಇದು ಪಣ್ಣದು ಬಣ್ಣಾಗ ಎಂಕ್ಲೆ ಬೇಜಾರಪ್ಪ ಐಕ್ ಇಂದೇ ಈ ವಿಷಯಾలు ಮಾತ್ರ ಬರೋದುಂಟು ಸಾರ್ವಜನಿಕ ಮಾತು ಭೂತದ ಏಸಪಾಡು ತಿಳ್ಕೊಂದುಳ್ಳೇರಿ ಬೆತ್ತೆ ಬೆತ್ತೆ ವಿಷಯ ಮಲ್ತ ಅವಹೇಳನ ಕಾರ್ಯ ಮಲ್ತೊಂದಿರಿ ಇಂದೇ ನಿಕಲ ಜಾಕೆಲ್ಲ ಪಾಡ್ದೆ ಒಂದೇ ನಿಕ್ಲು ಇತ್ತಾರದ ಇತ್ತಾರದ ಮಲ್ಪು ನಿಕ್ಲು ಅಕ್ಕಲ ಪಾಡ್ದು ಬಿಡ್ತೆ ಮಲ ಮಲ ಗುತ್ತಿನ ಹಾಕಲು ಎತ್ತೇರು ಪೂರ ಮಲ ಮಲ ತಂತಿರ್ನಾಕಲು ಭಟ್ರನಾಕಲು ಬರುತ್ತೆ ಎಂಗ್ಳು ಮೂಡಿ ಬಿದ್ರೆಡು ಸೇರಿಸ್ಬೋದು ಮತ್ತೆ ಇರುತ್ತೆ ಏ ಇತ್ತೆ ನಿಕ್ಕಲು ಎಂಕರಣ ಎಂಕರಣ ಪ್ರಶ್ನೆ ಎರನ ಪರ್ಲ ಅಲ್ಲಿ ಎಂಕುಲು ಭೂತ ಇರ್ನ ಯಾನ್ ಎತ್ತೆ ಚಾಕ್ರಿದೆ ಯಾನ್ ಪಾತ್ರಧಾರಿ ದೈವ ಇರ್ನ ಯಾನ್ ಪಾತ್ರಧಾರಿ ಸೂತ್ರಧಾರನಕುಲು ಇರು ಗುತ್ತು ಗಡಿ ಭಟ್ರನಾಕು ತಂತಿರ್ನಾಕು ಅರಸನಾಕು ಸೂತ್ರಧಾರನಾಕು ಭೂತಲೆಗೆ ಅಕ್ಕಳು ಇತ್ತರ ಮಲ್ತು ಕೊರೋಣ ಅಥವಾ ಐಪಕ್ಕೆ ಪಾತ್ರ ಬಿಟ್ಟು ಇಂಥ ಫಸ್ಟ್ ಟೈಮ್ ಎರಡು ಮತ್ತೆ ನಾನು ಅದೇ ಬೇಜಾರಪ್ಪಣ ಹೋಗ ಅಪ್ಪಗತ್ತ ಎಂಗ್ಲಿಗೆ ಎಂಕಲನ್ನ ಚೂರು ಮರ್ಯಾದಸ್ತಾರ ಉದುರ್ಲರತ್ತ ಯಾರನ್ನ ಮರ್ಯಾದಾಸ್ತೆ ಅದು ಊದ ಅರಸೊತ್ತಿಗೆ ಅದು ಪಟ್ಟಿ ಬತ್ತಿನೇ ಯಾರನ್ನ ಮರ್ಯಾದಾಸ್ತೆ ಅದು ಇಲ್ಲ ಗೊತ್ತಾಯ್ಚೆ ಐಕ್ಕೋಸಲ್ಲ ಇತ್ತೆ ಮಾತಾಡಿ ಈ ಜನ ದಿಕ್ಕು ಮುಂದಲ್ಲ ಅವಳು ರೆಡ್ಡಿ ಇಲ್ಲ ಎರಡು ಶಬ್ದ ಮಾತಾಡಿದ್ರೆ ಅక్కడ ಪಾತ್ರಿಚು ಎಲ್ಲನೇ ಮಾಪಣ ಎಂಕಲು ಮರಿದ ಕೊರತೆ ಕುಲ್ನ ಮರಿ ಕೊರ್ಪುನಾಕಲು ಇಪ್ಪನು ಮರಿದ ಕೊರತೆ ಕಟ್ಟನೆ ಗೊತ್ತಾಯ್ತು ಅಂಚು ನಿಯಮ ಐಕ್ ಸಲದು ಯಾಕೆ ಪನ್ಪಣಾಕ್ಲು ಅಂದೆ ಪನ್ಪಣ ಪ್ರಶ್ನೆ ಮಲ್ಪಣಾಕ್ಲು ಇಂಚಿನ ಹಾಕ್ಲು ಅಂದ ಅವಳು ಎಂಕ್ ಸರಿ ಆಯ್ತು ಇದಾವ ಸರಿಯಾಗಿ ಒಂದು ಸರಿ ಪನ್ನೊಡ್ದಂಡ ಸರಿ ಪೂರ ತತ್ತು ಯಾಕಡೆ ಆರಂಭ ಮಂಡೆ ಒಂದು ಊಲ ಸರಿ ದುಂಬು ಗುಲಿ ಭಾರಿ ವ್ಯತ್ಯಾಸ ಉಂಟು ಇದ್ದ ದುಡ್ಡದ ವಿತ್ತೆ ಹೋಗ್ಕೊಂಡು ಏ ಇಂಜಿನ ಮುಳ್ಳಿನ ಮೇಲೆ ನಡೆದರೆ ಕಾಲಿಗೆ ಮಾತ್ರ ನೋವು, ಸುಳ್ಳಿನ ಮೇಲೆ ನಡೆದರೆ ಇಡೀ ದೇಹಕ್ಕೆ ನೋವು. ಅದೇ ಅಂಚ ಒಂದು ಮತ ಸುಳ್ಳುದ ಅಂತೆಗಳು ಸುಳ್ಳುದ ಕಂತೆರೇ ಪುನಿತ್ತೆಗಳು ಅಂಚ ಒಂದು ಮತ ಈ ಡಂಬಾಚಾರದ ಒಂದು ಐಕ ಮತ ಐಕೆ ಅವ್ನಿಗೆ ಹೆಚ್ಚಿಗೆ ಮಾನ್ಯತೆ ಮಲ್ಪ ಹಿಂಗೆ ಅಪ್ಪ ಸಂದರ್ಭ ಕೂಡಿದ ಬಂದಾಗ ದೈವಲ ಎಚ್ಚರಿಕೆ ಅಪ್ಪ ಘಟ್ಟಬಲಿ ಜಾತ್ರೆ ಬೂತರು ಓಲು ಕೂಡೋಡು ಓಲು ಮದಿಪೋಡು ಆಯರ ಅಯ್ಯರ ಮಗಂಜ ಬಾಕೆತ್ತ ಬಾಕ್ಯಾರಡು ಅಜ್ಪಲದಡೆ ಆಜಿಮುಡಿ ತಡೆ ಮುಪ್ಪಲದಡೆ ಮೂಜಿಮುಡಿ ತಡೆ ಅಡಿ ಹೋಯ್ತು ಅಂಗನ ಪೆರೆಸದಿರು ಕರ್ಮುಡು ಕಂಬಲ್ ಬೆಲ್ಲೊಡು ದಿಕ್ಕೆಲು ಬಚ್ಚಿರಡೆ ಮನಿದಂಪ ಮೊಡ್ಡಿಲಡಿಡೆ ಗೆಟ್ಟ ಪಿಂಗರೊಡಿ ಗಿಡಿಕೆ ಹತ್ತೆರಡು ಒಂದು ಕರ್ಮುಡು ಕಂಬಲ ಬೆಲ್ಲೊಡು ದಿಕ್ಕೆ ಸುನ್ನೋಡು ಗಂಧೋಡು ಗೋಡೆ ಸುನ್ನೋಡು ಸೂತ್ರ ಗ ಕಲ್ಪ ದುಂಬದ ಇತಿಹಾಸ ಪುಟ ಇತಿಹಾಸದ ಪುಟಗಳು ಅದು ಇಂದ ಮಲ್ಪದೇನದು ಆ ದುಂಬು ದಾಯ ಮಲ್ಪದೇನು ಮತ ತೆರಿಯ ಮಕ್ಕಳೇ ಮಂಡೆ ಹಾಲಾತನೇಕ ವಿಷಯ ಮಲ್ಪನಿಗಿರಲಿ ಒಂಜಿ ಒಂದೆಟ್ಟು ಯುದ್ಧಗು ಲಡಾಯಿ ಹೊರಗ ಬರ್ಪೆ ಹೇಳ್ಬೇಕು ಒಂಜಿ ಜಾರಿಂದ ಜಾರೆ ಬಂದು ಮುತ್ತೆ ಮುಂದತ್ತ ಮುಂದತ್ತ ಕತೆ ಜಾ ಒಂದೆತ್ತ ದಿವಾಂಶ ಸಮುದ್ರನಕುಲು ಒಂಜಿ ದಂಡು ದಂಡು ಬಂಡ ಲಡಾಯಿ ದಂಡ ಸಮರ ದಂಡು ತೋಜಿ ಬಂದಾಗ ಒಂಜಿ ಅರಸು ದಂಡು ಬಂದಾಗ ದಂಡು ಸಾಧನೆ ಏರು ಪೋಪಾರ ಬಂದಾಗ ಘಟ್ಟದ ಬಿತ್ತು ಉಲ್ಲೇ ಒರಿಯ ಒರ್ತ್ಯಾಪೆ ಒರಿ ಮಗೆ ಜಾರ ಬೆಲ್ಲೆ ಆಯ್ ಒಪ್ಪೆಂದು ಎಂಚ ಜಾರಾಯಿ ಕೊಲಪುರ ದೇಶಡು ಕೊಲಲು ಕೊಲಪುರ ದೇಶ ಕೊಲಪುರ ಬಂಡ ಒಂದು ನೇಪಾಳ ದುಂಬುದ ಸತ್ಯಕ್ಲು ಒಡೆ ಸಂಬಂಧ ತುಲೆ ದುಂಬುದ ಭಾರತನ ಐತ ಅಭಿರುಚಿನ ಏರು ತೀರಿನಕುಲೇರಿ ಕೊಲಪುರ ದೇಶಡು ದಂಡು ದಂಡು ಕಾದರೆ ಪೋವನ ಇವನಾಗ ಯಾನು ಪೋಪೆ ಅಂಡೆ ಎಂಚ ದಂಡು ಗಡತ ಪೋವನ ಕುಣಿಗಡತ ಕಡತ್ತ ಪೋವನಾಯಿ ದಂಡು ಗಡ ದಂಡು ಸಮರ ಮಲ್ಪ ಪೋವನ ಅಂದಗೆ ಅಂದಾಗ ಯಾನು ಪೋವೆ ಅಂತ ಪನ್ಪ ಹಠ ಕಟ್ಟದ ಪೋಪೆ ಪೋನಾಗ ಮುಂಚಿನ ದಾಯರ ಮಲ್ಪ ಗೊತ್ತುಂಡೆ ತರಕ್ ಮೆಯ್ಕಾಪಿ ಮೆಯ್ಯಂಗಿ ಕೈಕಾಪಿ ಕೈಯಂಗಿ ಚಲ್ಲನಗು ಉರಿಗಜ್ಜ ಬೊಕ್ಕ ತರಕ್ ಮುಂಡಸ್ ಪತ್ತರೆ ಪತ್ತರೆ ಅಡ್ಡನ ಎಡ್ತಿರದು ಪಾಂಡ್ಯಲು ಬಲತಿರದು ಪಾಂಡ್ಯಲು ಎಡ್ತಿರದು ಅಡ್ಡನ ಬೀಜರ ಕಯಬಲ್ಲು ಒಂಜೊಂಜಿ ಶಬ್ದದೊಂಜಿ ಅರ್ಥ ಉದುಲೆ ದುಂಬುದ ಈಟಿ ಗುರಾಣಿಯ ಮಾಡೋದು ಪುಣ ಕೊಡಕ್ ಮಾತ ಅಂಚಿನ ಒಂಜಿ ದುಂಬುದ ಒಂಜಿ ಶಬ್ದ ಇಲ್ಲ ಮತ್ತೆ ಕೇರ್ನಾಗ ಎಂಕ್ ಮೈನ ಮೈನ ಒಂದು ಉಂದು ಜುಮ್ ಅನ್ಪುಣ ಶಬ್ದ ಕೇರ್ನಾಗ ಐನ್ ಮತ್ತೆ ಇತ್ತ ಏರು ಇದು ಮಾಡ್ತೀರಿ ಅವು ಮತ್ತೆ ಮಕ್ಕಳು ಈ ಹೊಸ ಜವಣರಿಗೆ ಅವು ಮತ್ತೆ ಗೊತ್ತುಂಡಿಗೆನಾ ಅವು ಸರಿಯಾಗಿ ಒಂದು ಸರಿಯಾಗಿ ಪನೊಂದಲ್ಲ ಇವು ಜವನರೇ ಗೊತ್ತುಂಡವು ಗೊತ್ತಿಚ್ಚತ್ತ ಜವನರ್ನ ಪ್ರಶ್ನೆಗೆ ನಮ್ಮದು ಆನ್ಸರ್ ಉತ್ತರ ಅನ್ಬೋದು. ಐಕ್ಯ ಚಾ ಅರೇ ನೀನು ಮುಂದೆ ಉಕ್ತು ಬರೆದಿತ್ತೆ ಗೊತ್ತದೆ. ನೀನು ನಿನ್ನ ಪರಿಸ್ಥಿತಿ ಕೆಟ್ಟಿರುವಾಗ ಸಮಯ ಮತ್ತು ದೇವರನ್ನು ನಂಬು. ಯಾಕೆಂದರೆ ಆ ಸಮಯ ಕಲ್ಲಿದ್ದಲನ್ನು ವಜ್ರವನ್ನಾಗಿ ಮಾಡುವಂಥ ಶಕ್ತಿ ಸಮಯಕ್ಕಿದೆ. ಇನ್ನೊಂದು ಇದೆ, ಸಮಯ ಪರಮಾತ್ಮನಿಗೆ ಭಿಕ್ಷುಕನನ್ನು ರಾಜನನ್ನಾಗಿ ಮಾಡುವಂಥ ಶಕ್ತಿ ಇದೆ. ಅದು ಆ ಪೊರ್ತು ಸಮಯ ಅಂಚ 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 ಒಂಜೊಂಜಿ ವಿಷಯಾలు ಮೊತ್ತ ಯಾನ ಇಜ ಟೈಮ್ ಪಾಸ್ಗೆ ಇಂಚ ಒಂದೆಟ್ಟು ಬಂದಾಗ ಯಾನ ಬೈ ಮಹಾಭಾರತಡು ಆಯ್ತಾ ಚೂರು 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 ಅಲ್ಪ ಸ್ವಲ್ಪ ವಿಷಯಾలు ಮತ್ತು ಬಂದಾಗ ಆಮೇಲೆ ಚೂರು ಬರೆದಿಪ್ಪು ದಯದೀಪು ಜೋಕುಲೆ ಕಲ್ಪಾಡು ಪುಸ್ತಕ ಬರೆದಿತ್ತು. ಅಂಚಿನ ಮತ್ತು ಇಂಚಿನ ಮತ್ತು ಶಬ್ದಗಳು ಮತ್ತು ಪಣ್ಣಂತ ಬಂದಾಗ ಈ ಭೂತಾರದೆಲ್ಲ ಬಾಗಿ ಎಂಕೆ ಯಾನ ಇತ್ತು ಇಡೀ ಬತ್ತನ ಬಿನ್ನಿರ ಬತ್ತನ ಬಗಲ ಕುಲೊಂದು ಪಾತ್ರ ಎಂಕಂದೇನ ಅಸಮಾಧಾನ ವ್ಯಕ್ತಪಡಿಸವನ ಅಂತಂದೆ ಯಾನ್ ಕಟ್ಟದ ಅವು ಮಲ್ತೆ ಯಾನ್ ಕಟ್ಟ ಒಂದು ಮಲ್ತೆ ಹೆಗ್ಗಳಿಕೆ ಆಡ ಅವು ಡಾಂಬಿಕ ಪಾತ್ರ ಎರಡ ಇಟ್ಟಿಜ್ಜಿ ಪುಚ್ಚಗೆ ನೇಮಗಟ್ಟನಾಗಲ ಕೆಲವು ಶಬ್ದలు ಬರ್ಕೊಂಡು ಪುಚ್ಚಗೆ ಪುಚ್ಚದ ಗಾರಿ ಕುಂಟುಗಟ್ಟದ ಸುಗಾರು ಕಾರಣ ಆಕೆ ಬಾಕಿಲು ಪಡ್ತಕ್ಕೆ ಪುಚ್ಚಗೆ ಹಾಕಾರ ಅಲ್ಲಿಗೆ ಅಂಚಿನ ಅಲ್ಲೇ ಬಾಕಿಲು ಪಡ್ದು ಪುಚ್ಚಗೆ ಹಾಕಟ್ಟು ನಮ್ಮದಾಕ ನಂಕೆ ಬೆಟ್ಟು ನಂಕೆ ಅಂಚ ಅಂಚಿನ ಮತ ಈ ಒಂದೇನು ಮತ ಒಂದು ಹಿಂಸಾತ್ಮಕ ಪ್ರಶ್ನೆల ಮತ ಎಂಕ್ಲೆಗ್ ಚೈಕ್ ಮತ ಒಂದು ಕಮತ ಆಯ್ಕೆ ಆಸ್ಪತ್ರೆ ಬರೋದಲ್ಲ ಪೂರ್ಣ ಅವಳು ನಿಯಮನ ಇವರಿ ನಮನ ಆಯುಷ್ ನಮನ ಜೀವಿತಾವಧಿ ಮುಟ್ಟ ಅವಳ ಈ ತುಳುನಾಡು ಬರ್ಪುನ ದಕ್ಷ ಪರಶುರಾಮ ಸೃಷ್ಟಿ ಮಂಗಳೂರು ದಕ್ಷಿಣ ಜಿಲ್ಲೆ ಅಳಿದಾಂತನಗೆ ಅಲ್ಲಿ ಇಂಚಿನ ಅನಾಚಾರ ಅನ್ಯಾಯ ಮತ್ತು ಅದು ಪ್ರಕೃತಿ ವಿಕೋಪಡಿದ್ರೆ ಕಡಲು ಕೊರೆತ ಮುಟ್ಟ ಮಲ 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 ಅವನನ್ನು ಕಡಲ್ತದೆ. ಹಾಂ ನನ್ನ ಮೋನೆಗೆ ಪಾಡ್ನ ದೈವದ ಮೋನೆಗೆ ಪಾಡ್ನ ಬಣ್ಣ ಮುಖವರ್ಣಿಕೆ ಅವೇನು ಮತ್ತು ಇತ್ತೆ ಇತ್ತದ ಬಣ್ಣಗಳ ಇತ್ತದ ಬಣ್ಣಗಳ ದುಂಬದ ಬಣ್ಣಗಳ ವ್ಯತ್ಯಾಸ ಏತನದ ಪಂಡ ಅವು ಎಂಕ್ ಎರಡು ಬಣ್ಣ ಎರವಲ್ಲಿ ಆ ಎಂಕ್ ಯಾನ ಮನಬುಜಿ ಒಂಜಿ ಎನ್ನ ಬಾಲ್ಯದ ಕಾಲೋಡು ಯಾನ್ ಸರಿ ಎನ್ನ ಜೋಕುಲೊಟ್ಟಿಗೆ ಅದು ಇತ್ತದ ಜವಳಿ ಅಪ್ಪಗ ಪುಟ್ಟದ ಜರಿಗೆಲವು ಅಪ್ಪಗ ಇತ್ತಿನ ಕಾಲೋಡು ಒಂಜಿ ಕಾಲೊಟ್ಟಿಗೆ ಒಂಜಿ ಕೆಂಪು ಕೆಂಪು ಮಿಶ್ರಿತ ಪಂಜುರ್ಲಿಗೆ ಹಳದಿ ಅರ್ಧಲಣೆ ಗುಳಿಗಾಗಿ ಕಪ್ಪು ಪಾಡ್ದು ಯಾಕೆ ಬಿಳಿ ಮಿಶ್ರಿತ ಚುಕ್ಕೇರು ಮಂತ್ರದೇವತೆಗೆ ಮಂತ್ರದೇವತೆಗೆ ಇತ್ತೆ ಮೈ ಬುಡು ಮೈ ಗುಜೋಡು ಅಪ್ಪಗ ಎಂಕ್ ಕಟ್ಟೊಂದು ಪರಗ ಮೈ ಖಾಲಿ ಬೊಲ್ದು ಪಾಡ್ದೇ ಬೊಟ್ಟದಿ ಒಂತೇರು ಮುಂದೆ ಅನುಭವ ನಾನು ತೂತಿರೇನು ಮೋನೆಗೆ ಬೊಲ್ದು ಪಾಡ್ದು ಪೂಜಿದು ಐದು ಮೇಲೆ ಕಪ್ಪು ಚುಕ್ಕೆ ಮತ್ತೆ ಮಿಕ್ಸ್ ಒಂತೇರು ಇತ್ತೆ ಮೈಯೇ ಪೂಜಿರು ಮೈಯೇ ಪೂಜೆ ಕಪ್ಪು ಬೂತ ವರ್ಣದ ಬೊಕ್ಕ ಇದು ಏರು ಮಾಡಿನಿ ಕಪ್ಪುದ ಏರು ತೂತೆರಿಗೆನ ಲೆಕ್ಕಡಿ ಪ್ರಶ್ನೆ ಆಗ್ತದೆ ಬೂತಡ ಏರ ಬೋರೆಣ್ಣು ತೂತೆರಿಗೆನ ಕಪ್ಪುದಲ್ಲಿ ಅದು ಕಲ್ಲುಟಿನ ಏರನ್ನು ತೂತೆರಿಗೆನ ಏರಣ ಬೂತನ ಏರ ತೂತೆರ್ದ ನಾ ಮೋನೆ ಇಂಚ ಇಂಚ ಬಣ್ಣ ಪಾಡೋಡು ಮಾರೆ ಅಂತಿಲ್ಲ ಬಂಡೆಟ ಅವು ಬಣ್ಣ ತೂತೆರ ಕಪ್ಪು ವರ್ಣದ ಬೂತ ಏರು ಪಂಪು ಕಪ್ಪು ವರ್ಣದ ಬೂತ ಉಂಟು ಅಲ್ಲ ಅಂದ ಚಂದ ಬೇತೇನೆ ಉಂಟು. ಈ ಪ್ರಕೃತಿದ ಈ ಸೊಬಗು ಎಂಚ ಉಂಟು ಪೊರ್ಲು ಈ ಪ್ರಕೃತಿದ ಸೊಬಗು ಜಲರಾಶಿ ಅಪ್ಪುಗೆ ಪಂಚವರ್ಣದ ಈ ಮುಂದು ಮಣ್ಣು ಪಂಚಶಕ್ತಿಲ ವರ್ಣ ಎಂಚ ಉಂಟು ಪಂಚವರ್ಣ ಎಂಚ ಉಂಟು ಅಂಚೆ ಈ ಮರಡು ಎಂಚ ಈ ಕೂತಲ್ಲ ಮೋನಿ ತೂತಿನ ಅಗಡಿಯರ ಒಂದು ನಮನ ಕಲ್ಪನೆ ಒಂದು ಕಾಲ್ಪನಿಕವಾದ ಬಣ್ಣ ದುಂಬು ಈ ಆಟದ ಬಣ್ಣ ಬಣ್ಣ ಒರಿ ದುಂಬುದಾಯ ಒರಿ ಒಂಜಿ ಕನತ್ತೆರಿಗೆ ಅవి ಒಂದು ಪರ್ಮನೆಂಟ್ ಆಂಡ್ ಯಕ್ಷಗಾನ ಕಲೆಟಿ ಒರಿ ಇತ್ತನಾಯನೇ ನೇಮಕೊಟ್ಟನೆ ಆ ಜನ ಈ ಬಣ್ಣ ಕಾಣ್ತಾ ಹೇಳ್ತು ಕೌಕಾಯ ಮಾಡು ಇಜ್ಜಿಂದನ ದುಂಬು ಸೇಡಿ ಮಣ್ಣು ಕಾಣುತ್ತ ಪೂಜೆ ಇತ್ತರಿಗೆ ಅದು ಎಂಕ ನಾವು ಬಿಜ್ಜಿ ಮಾತ್ರ ಸೇಡಿ ಮಣ್ಣು ಕಾಲത്ത് ಮನೆ ಪೂಜ್ಯರಿಗೆ ಮಂಜಲ ಕಾಲത്ത് ಪೂಜ್ಯರಿಗೆ ಬೈ ಬತ್ತದ ಬೈತ ಮಜ್ಜಿ ಮುಜ್ಜಿದರಿಗೆ ಮನೆಗೆ ಬಕ್ಕ ಅಪ್ಪಗಪ್ಪಗನೆ ಈ ಬಣ್ಣ ಪೊಸತ್ತು ಗದ್ದವಾಗ ಮಣ್ಣದ ಗದ್ದವ ಅಂತ ಅಪ್ಪಗನೆ ಏನು ಮಾಡ್ತದೆ ಮೈ ಅಲ್ಪನೆ ಅಮ್ಮಲ್ತದೆ ಮೋನೆ ಪೂಜಿದ ಘಟನೆ ಮಾತ್ರ ಉಂಟು. ಸುಣ್ಣ ಮೋನೆಗೆ ಕಪ್ಪುದ ಸುಣ್ಣದ ಬೊಟ್ಟದ ಇತ್ತನ ಅದು ಮುಂಡು ಅದು ಆ ಕಾಲದ ಅವೇ ಭಯಭಕ್ತಿ ಪುಟ್ಟುದನ್ನ ಆ ಕಾಲಡೆ ಪೋಡಿಗೆ ಪುಟ್ಟುದನ್ನ ಆ ಕಾಲಡೆ ಶಕ್ತಿ ಸಾಮರ್ಥ್ಯ ದೈವಲ್ಲ ಇತ್ತಲ್ಲ ಆ ಕಾಲಡೆ ಇತ್ತದೆರಡು ಖಾಲಿ ವಿಶೇಷమైన ಬ್ರಹ್ಮರಕ್ಕಸನ ಮಾಡ ಕಲ್ಪನೆ ಅಲ್ಲ ಇಂಚಿನ ಗೊತ್ತಿಜ್ಜಾರಿಲ್ಲ ವಿಕಾರమైన ವಿಕೃತమైన ರೂಪ ವಿಕಾರమైన ಬೃಹದಾಕಾರದ ಶರೀರ ದಿತ್ತನಾಗ್ಲಿ ಈ ಮುಖವರ್ಣಿಗೆ ಬರೋ ಬೆತೆ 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 ರೂಪ ಹೊಡೆದು ಮೋನೆ ಇಂಜಿನ ಗೊತ್ತಾಪುಜಿ ಅದು ಮಾವಡ ಅಕ್ಕಲ ಅಕ್ಕಲ ಅಂಜಿ ಒಂದೇಕ ತಕ್ಕ ಮಲ್ತಂದಿಲ್ಲ ಮುಖವರ್ಣಿದ ಬಗ್ಗೆ ಇಂಥ ದಿನ ಕವ್ಯ ಪೊರ್ಲು ಇರತಿ ದಿನ ಕವ್ಯ ಪೊರ್ಲು ದುಂಬುದೇನು ಮತ್ತು ಇತ್ತ ಒಂಡೆ ಇತ್ತ ನಾಡಪುಂಡ ದುಂಬದ ಇತ್ತ ಉಲ್ ನಾಡಪುಜಿ ಇತ್ತ ಪೊಸತ್ತು ದಿನ ತೆನ್ನ ದುಂಬು ಕಂಡಾಡ ಬುಲ ಏನಾರ ರೇಷನ್ ದಾರಿ ಏನಪ್ಪ ದುಂಬು ತಪ್ಪು ಗೊಬ್ಬರ ಆತನ ಕಂಡಾದ ಅರಿ ತಿಳಿಯಗಂಜಿ ಆ ತಿಳಿಕಂಜಿ ಶಕ್ತಿಯೇ ಬೇತೆ ಇತ್ತೆ ಸರ್ಕಾರಿ ಇಟ್ಟು ಮಾಡ್ದ ಇಟ್ಟು ಕಾಯಿಲೆ ಜ್ವರ ಹೋಗ್ತೆ ಒಂದು ಆನಿಗೆ ಅವು ಎಡ್ಡೆ ಅಂದಿಗೆ ಅಂದು ಸುಖ ಇಂದಿಗೆ ಎಂದು ಸುಖ ಅವಳು ಪ್ರತಿ ಒಂಜಿನ ಕಲಬೆರಕೆ ಅಜ್ಜ ನಾವು ಹೋಗ್ಲ ಅಜ್ಜಿ ಕಲಬೆರಕೆ ಇಲ್ಲದ್ದು ಯಾವುದು ತಾಯಿ ಅದೇ ಹಾಲು ಮಾತ್ರ ಇತ್ತು ಅವಲ ಕಲಬೆರಕೆ ಇಪ್ಪರ ಪರ್ರ ಸರಿ ಅಜ್ಜಿ ಎನ್ನ ಅಂದು ಎನ್ನ ಅನಿಸಿಕೆನೆ ನಾನು ಅನುಭವ ಮಾಡ್ಕೊಂಡೆ ಅದು ಪಕ್ಕದಲ್ಲ ಇಂಥ ಬಗ್ಗೆ ಪಂಡವನ್ನ ಅತ್ಯ ಪನ್ಪುನ ಅಂಚ ಇತ್ತ ದಿನಟ ಪೂರ್ಣ ಮುಖವರ್ಣಿಕೆಲ್ಲ ಪೂರ ಬದಲಾವಣೆನೇ ಆತಂದು ಅದೇ ಮುಖವರ್ಣಿಕೆ ಬೇತೇನೆ ಆತ ಪೂರ ಕಲ್ದಾಗ ಪೂ ಕೆಪಲ ಪೂ ಕಟ್ಟೋಡು ಗುಡ್ಡೆದ ಏರು ಕಟ್ಟಬೇಕು ದೈವಕ್ಕೆ ಪ್ರಧಾನನೇ ಕೆಪಲ ಪೂ ಏರು ಕಟ್ಟ ಅಡ್ಕದ ಪೂ ತೋಟದ ಪಾಲೆ ಅಡ್ಕದ ಪೂ ತೋಟದ ಪಾಲೆ ಒಂದು ಇತಿಹಾಸ ಏರು ಕಟ್ಪೀರು ತೋಟದ ಪಾಲೆ ಒಂದು ಕಟ್ಟಿಜಿರೋ ಪಾಯಜಿ ಬೇತೆ ಕಟ್ಟರೆ ಗೊತ್ತು ಪಾಲೆಡೆ ಕಟ್ಟೋಡು ಗಾಡಿ ಅಡ್ಕದ ಪೂ ಕೇಪಲ ಪೂ ಬೊಕ್ಕ ಏರ್ಗತ್ತೆ ಏರು ಮಲ್ಪೇರು ಏರ್ಲ ಮಲ್ಪೇರು ಎಡ್ಡೆ ಪ್ರಶ್ನೆ ಇರ್ಗಿಲ್ಲ ಎಂಕ್ಲ ಅಜ್ಜಲ್ದಕ್ಲು ಐನ್ ಹಿಡ್ದು ಬೊಕ್ಕ ನೇಮಕಟ್ಟ ಇಜ್ಜಾದನ ಪೊರ್ತು ಒಂಜಿ ವಿಶೇಷ ಒಂಜಿ ಮಾನದಿಗೆ ಉಂಡು ಇಂಚಿನ ಒಂಜಿ ಪಂಡ ಈ ತೆಂಬರೆ ಮತ್ತೊಂದು ಬೋಡೆ ಎಂಕುಲು ಅಷ್ಟಮಿಗೆ ಚೌತಿಗೆ ದೀಪಾವಳಿಗೆ ಅಪಗ ಅಕ್ಲು ಇಲ್ಲು ಇಲ್ಲು ಹಿಡ್ದು ಒಂಜಿ ಸೇರಾರಿ ತಾರೆ ಕೊರ್ಪ ಕಟ್ಲೆ ಉಂಡು ಎಂಕ್ಲ ಬಂಜಿದ ಇಂದಕ್ಕೆ ಒಂಜಿ ಸೇರಾರಿ ತಾರೆ ಕೊರ್ಪ ಕಟ್ಲೆ ಉಂಡು ಅವು ಕೊರಿಯರ್ಟ ಎಡ್ಡೆ ಅವು ಅವು ಕೊರ್ತಿಪ್ಪುಂಡು ಅವೇನು ಮಲ್ತೊಂದು ಅಪ್ಪ ಎಂಕುಲು ಅಂಚ ದಿನ ದೆಪ್ಪರ ಸಾಧ್ಯ ಉಂಡು ಎಂಕ್ಲೆಗ್ ಮಕ್ಕೆದಲ ಖರ್ಚು ಖರ್ಚು ವೆಚ್ಚದಲ ಕೊಯ್ನ ಕುಂತ ಶ್ರೀಮಂತ ಗೊಡ್ತಿನ ಕುಂತ ಪೈಸದಲ ಕೊರ್ದು ಮಲ್ಪರ ಹಾಕೊಂಡು ಬಂಜಿದ ಖರ್ಚಿಗೆ ಮಾತ್ರ ఒక ದೆತ್ತೊಂದು ಎಲ್ಲೆಗೆ ಪಾಡು ಮಾಡಿ ದೀಪನ ಅಂಚಿನ ಅಜ್ಜಿ ಮತ್ತು ಬಂಜಿದ ಖರ್ಚು ತಕ್ಕ ಹರಿತಾರೆ ಮತ್ತು ತಿಕ್ಕೊಂಡು ಹೋಗ್ತಾರೆ ಸಂಭಾವನದ ಮಟ್ಟ ಇತ್ತೆ ತೊಂದರೆ ಅಜ್ಜಿ ದುಂಬುಡ್ದು ಇತ್ತೆ ಭಾರಿ ಜಾಸ್ತಿ ಉಂಟು ಮಾತಲ ಬದಲಾವಣೆ ಇಲ್ಲ ಕುಂದಲ ಬದಲಾವಣೆನೇ ಆತನ ಸಂಭಾವನೆ ಎಲ್ಲ ತಿಕ್ಕೊಂಡು ತೊಂದರೆ ಅಜ್ಜಿ ಇತ್ತೆ ಎಂಕ್ಲ ಮಾತ್ರ ಅಜ್ಜಲ್ದರ ಈತೆ ಮಾಡ ನಿಯಮಿತ ಮಾಡಿ ತಿಕ್ಕೊಂಡು ಒಂಜಿ ಅಂಡ್ ಇತ್ತೆ ತೊಂದರೆ ಅಜ್ಜಿ ಇತ್ತೆ ತಿಕ್ಕೊಂಡು ಪೂರ ಬದಲಾವಣೆ ಕುಂದಲಂತ ಬದಲಾವಣೆನೇ ಆತನ ತೊಂದರೆ ಅಜ್ಜಿ ದೇವರ ಇತ್ತ ಎಡ್ಡೆ ಅಂದು ಎನ್ನ ಜೀವನಡು ಎನ್ನ ಜೀವಿತಾವಧಿ ಮರಪರ ಒಂದನ ಘಟನೆ ಪಂಡ ಎನ್ನ ಅಮ್ಮೆರ್ಲ ಎನ್ನ ಬಾವೆ ಎನ್ನ ಜನ್ಮಗಂಡ ಅಮ್ಮ ಮಕ್ಕಳು ಮಕ್ಕಳನ್ನ ಮೂರು ಜನತ ಗುರುಸ್ಥಾನದ ನೆಂಜಿ ಮಾನ್ಯತೆ ಕೊಟ್ಟು ಅಕ್ಕನ ಮುಖೇನವಾದ ಈತ ಬೆಳವಣಿಗೆ ಬರೆಯರ ಕಾರಣ ಏನು ಅವೇ ಅಕ್ಕನ ಬೆಳವಣಿಗೆ ಅಕ್ಕಲೇ ಮೂರು ಜನ ಜನ್ಮಗಂಡ ಅಮ್ಮೇರು ಅಮ್ಮ ಎನ್ನ ಬಾವೆ ಅಕ್ಕಲ ಮುಖಾಂತರನೇ ಅಕ್ಕಲಂಜಿ ಮಾರ್ಗದರ್ಶನನೇ ಇಂಕ ಪ್ರಾಮುಖ್ಯ ಮಲ್ಲಂಜಿ ಪ್ರಾಮುಖ್ಯತೆ ಇಂಕ ಅವು ಅಕ್ಕಲ ಮುಖೇನನೆ ಅವು ಮದಪ್ಪಿ ಜನ್ಮ ಜನ್ಮಾಂತರಡು ಮದಪ್ಪರ ಒಂದನಂಜಿ ಸಂದರ್ಭ ಅವು ಪಕ್ಕ ಘಟನೆಲು ದಲ ದೇವರ ದಯಟಂಚಿನ ಘಟನೆಲ ಇಜ್ಜಿನ ತೋಜುಡು ಹೆಚ್ಚಿಗೆ ಅಂಚಿನ ಘಟನೆಲು ಬೈದಿಜಿ ಇಜ್ಜಿ ದೇವರ ದಯಟು ಮತ್ತು ರಾಜ್ಯ ದೇವತ ಮತ್ತು ಚಾಕಿರಿ ಮಲ್ತೊಂದುಲ್ಲೆ ಆಂಡ ದೇವರ ದಯ ಈ ಪೊರ್ತು ಮುಟ್ಟ ಅಂಚಿನ ಘಟನೆಲು ದಲ ದೇವರ ದಯಟು ಪೋಯಿನಲ್ಪ ಎಡ್ಡೆ ಮಲ್ತ ಕಡ್ತು ಕೇಳೊಂದು ಬೈದೆ ಬೊಕ್ಕ ಅದಲ ಘಟನೆಲು ದಲ ಅಂಚಿನ ದಲ ಇಜ್ಜಿ ದೇವರ ದಯಟು ಒಂಜಿ ಶಾಂತಿ ಸೌಹಾರ್ದತೆ ಒಂಜಿ ಶ್ರದ್ಧಾ ಭಕ್ತಿಲಿ ಕಾಯ ವಾಚ ಮನಸ ಈ ಇಂದೆಟ್ ಬದುಕೊಂದುಲ್ಲ ಅವ್ರು ಮೋಸ ಮಲ್ಕೊಡು ಅಕ್ಲೆನ ಮಂಡ್ಯದ ದುಡ್ಡು ತಿನ್ನೋಡು ಅಥವಾ ಪುಕ್ಸೆಟೆ ದಲೊಂಜಿ ಪುಕ್ಸೆಟೆ ತಮಾಷೆ ದೆತ್ತೊನೊಡು ಅವು ಮಲ್ಪುನ ಎಂಕ ಬತ್ತಿನ ಏರ್ ಆಯಿನಂತ ಒಂಜಿ ತಿಳಿಯಾಗ ಹದ್ದು ಪೋಡು ಮುಖ ಎಂಕಲ ಮನಸ್ಸು ನೆಮ್ಮದಿ ಸಂಸಾರಟ್ಟು ಮಾರಿ ನೋಡುಲ್ಲ ಎಂಕಲು ದೈವ ದೇವರ ಒಂಜಿ ನಮ್ಮನ ಜನತೆಗ್ ಒಂಜಿ ಎಂಜಿ ಕಿವಿ ಕಿವಿ ಮಾತು ದಾದ ಪಂಡ ಆತ್ಮಲ್ಲ ವಿದ್ವಾಂಸಲತ್ತದ ಆತ್ಮಲ್ಲ ಒಂಜಿ ಅನುಭವಸ್ಥಲ ಅತ್ಯಾನ ಒಂಜಿ ಎಲ್ಲಿ ಮಟ್ಟಿಗೆ ಮನ್ಕೊಂಡು ಪ್ರತಿ ಒಂಜಿ ಇಲ್ಲಡ್ಲ ಒಂಜಿ ಭೂತಗಳು ನಮ್ಗೆ ಬಹು ಜನ ಮಂತ್ರದೇವತೆ ಭೂತ ಬರ್ಕೊಂಡು ಭೂತ ಬರ್ಕೊಂಡು ಅಂತ ಒಂದಿಲ್ಲ ಅವು ಕೆಲವು ಪ್ರಶ್ನೆ ಚಿಂತನೆ ಮಲ್ಪನಗ ಪತಿಮಾನ ಚಿಡೋದು ಕೇಂದ್ರ ಅವು ಸಹಿ ಕೇಂದ್ರ ಭೂತ ನಂಬೋಡೆ ಅಂತ ಈಗ ಏರು ನಮ್ಮನ ಕುಲಾಂಡಲ ಒಂಜಿ ಅಂತ ಸಂಪೂರ್ಣ ಸರಿಯ ತಪ್ಪ ತೂದು ನಂಬುಲೆ ದೈವ ಬೈದಿನಿ ಅಂದ ಅತ್ತಂತ ತೂದು ನಂಬುಲೆ ಒಟ್ರಾಸೆ ಏರ ಪಂಡೇರು ಪಂಡದು ನಂಬುದು ಒಂಜಕ್ಕೊಂಜರ ಒಂದು ಇತ್ತಿನ ಕಷ್ಟಗಳ ಮತ್ತು ತರೆ ಒಯ್ತು ಪಾಡೋಣ ದೈವ ಶಕ್ತಿ ಮಂತ್ರದೇವತೆ ಶಕ್ತಿ ನಂದು ಸತ್ಯ. ಇನ್ನು ತುಳುನಾಡಿಗೆ ಭಾರಿ ಪ್ರಾಮುಖ್ಯ ಸ್ಥಾನ ಉನ್ನತ ಸ್ಥಾನಡುಂಡು ಮಂತ್ರದೇವತೆ ಅಂಡ ಪ್ರತಿ ಒಂಜಿ ಇಲ್ಲಗ್ಲ ಒಂಜಿ ಮಂತ್ರದೇವತೆ ಬೈದುಂಡು, ಒಂಜಿ ಕಾಡುಗುಡ್ಡೆ ಕುಲ್ಲಾಡು ಮಂತ್ರದೇವತೆ ಬೈದುಂಡು, ಮಲ್ಲ ಪ್ಲಾಟ್ ಕುಲ್ಲಾಡು ಮಂತ್ರದೇವತೆ ಬೈದುಂಡು, ಸ್ಮಶಾನ ಕುಲ್ಲಾಡು ಮಂತ್ರದೇವತೆ ಬೈದುಂಡು, ಓಲೇ ಕುಲ್ಲಾಡು ನೀರ್ದ ನಡುಟಂಜಿ ಇಲ್ಲ ಬಾಲ್ ಮಾಡು ಮಂತ್ರದೇವತೆ ಬೈದುಂಡು ಅನ್ನೋದು ಪ್ರಶ್ನೆ ಚಿಂತೆ ಮಾನೆಚ್ಚಿಡು ಬೇತೆ ಬೇತೆ ವಿದ್ಯೆಟ್ಟು ಬೇತೆ ಬೇತೆ ವಿದ್ಯೆ ತೆರಿಯುಂಡು. ನಿಕ್ಲಿಗೆ ಈಗ ಕಷ್ಟ ಬೈದಿನ ಸ್ವಾಭಾವಿಕ ಅಂದು ಕಷ್ಟಪತ್ತಿ ಬೇಟೆಗೆ ಭೂತನೇ ಬರ್ಪುಣ తెలియదు ಜನ. ಕಷ್ಟಪತ್ತಿ ಬೇಟೆಗೆ ಭೂತ ವೈದ್ಯರು ಭೂತ ವೈದ್ಯರು ಪ್ರತಿಯೊಂದು ಜಾಗಲು ಭೂತ ವೈದ್ಯರು ದಾಯ ಬೈದರು ನಿಕಲು ನಿಕಲ ಕುಟುಂಬದ ಇಲ್ಲಡಿ ಬೇತೆ ಇಲ್ಲಡಿ ಕೊರಪು ಜಾರ ನಿಕಲು ಸರಿಯ ತಪ್ಪಂದು ವಿಮರ್ಶೆ ಮಲ್ಪಂದೆ ನಂಬೊಡ್ಚಿ ಏರ ಪಂಡೇರು ಮಾಡದು ಒಟ್ಟು ನಂಬೊಡ್ಚಿ ಇತ್ತಿನ ನಿಕಲ ಬಂಗಾರ ಬಾಗದಕ್ಕೆ ಬಂಗಾರ ಪೂರ ಬ್ಯಾಂಕ್ ಹಿಡ್ದಿದ್ದು ಮಾರ್ದು ಐಕ್ ಬೆತೆ ಬೆತೆ ಖರ್ಚು ಮಾಡ್ತದ್ದು ನಿಕಲ ಆಚೆ ಮಲ್ಪನೈಕ್ ಸರಿಯ ತಪ್ಪಂತ ದುಂಬು ಕಾಯಿಲೆ ಬೈದ್ರೆ ಡಾಕ್ಟರ್ನ ಕಡೆ ತೆಗೆದುಕೊಳ್ಳಿ ದುಂಬು ಮಾನಸಿಕమైన ಮರ್ತದ ಮಲ್ಪಲೆ ದುಂಬು ಕಾಯಿಲೆ ಬೈದಿನ ಅಂದ ಏನ ಇಂದ ಏನ ಕೆಲವು ಅನುಭವಗಳು ಮಲ್ಪಣೆ ಅನ್ನ ತನ್ನ ಶರೀರಕ್ಕೆ ತನ್ನ ತೊಂದರೆ ಪತ್ತಿನಂದ ದುಂಬು ಡಾಕ್ಟರ್ನ ಕಡೆ ಕೊಡಿ ದೇವೇರನ್ನು ನಂಬಲಿ దీనికి మన ದೇವರಿಗೆ ದೇವರ ನಂಬುದು ಆ ಪ್ರಸನ್ನ ಕೊಡಲಿ ಬಾಲಿಗ ಇಲ್ಲ ಇಲ್ಲಕಲೆಗ ಮಲ್ಲಕಲೆಗ ఒక ಬಲಿಮೆಡಿಕೆ ಅಂಡ್ರಬೋದು ಭೂತ ಬೈದನು ಅವು ಬೈದನು ಪೂರ ಪ್ರತಿ ಇಂಚಿಂಚಿನ ಇಲ್ಲಡೆ ಮತ ಉಂಡು ಪಂಡ ಏತ್ತು ಮಲ್ಲ ತೊಂದರೆಗೆ ಅನುಭವಿಸುವರು. ಕಾಲಕ್ರಮೇಣ ದಾನಿತ ಪರಿಣಾಮ ದಾನ ಹಾಕೊಂಡು ಕಾಲಕ್ರಮೇಣ ಈತ ಪರಿಣಾಮ ದಾನ ಹಾಕೊಂಡು ಭಾರಿ ತೊಂದರೆ ಹಾಕೊಂಡು ಅದಕ್ಕೋಸ್ಕರ ತುಳುನಾಡು ಭೂತಾರಾಧನ ದೈವದ ನಮ್ಮ ತುಳುನಾಡು ಪುಟ್ಟಾಕ ನಾವು ಯಾನ್ಲ ಒಂಜಿ ನಮ್ಮ ಮಾತೆರ್ಲ ಒಂಜಿ ದೈವ ಕಟ್ಟಣ ಅಂಡಲ ಎನ್ನ ಎನ್ನಂಜಿ ಕಿವಿ ಅನ್ಪಣೆ ಅನ್ನ ಮಾತ್ರ ನಂಬುಲೆ ನಂಬೋಡ್ದು ಇತ್ತಂದ ಸರಿಯ ತಪ್ಪ ಅಂದ ಅತ್ತ ವಿಮರ್ಶೆ ಮಲ್ತನಂದ ಹೆಜ್ಜೆದು ಬುದಿ ಓಡಿಸಿ ಬಂಗಾರದ ಈಡ್ದೆತ್ತೀಪುನು ತಾರ ಹಿಡಿದು ಫಲ ಈರ್ ತಾರ ಹಿಡಿದು ಈಡ್ದೆತ್ತೀಪುನು ಅವತ ಮಲ್ಪರೆ ಓಡಿಸಿ ದುಂಬು ಡಾಕ್ಟರ್ ನಡೆ ಬೋಲೆ ಬಕ್ಕ ದೇವಸ್ಥಾನ ಬೋಲೆ ಏನಂತ ಕಾಯಿಲೆ ಬರ್ತಿರೋದಂಡ ಕೆಲವು ಶಾರೀರಿಕ ದೌರ್ಬಲ್ಯ ಕೆಲವು ಡಿಪ್ರೆಷನ್ ಆಪುಂಡು ಬಾಡಿ ಗೊತ್ತಾಯ್ಜೆ. ಶಾರೀರಿಕ ದುರ್ಬಲತೆ ಕೆಲವು ಡಿಪ್ರೆಷನ್ ಆಪುಂಡು ಬಾಡಿ ಪೂರ ಮೈಂಡ್ ಅಪ್ಸೆಟ್ ಆಪುಂಡು ಪೂರ ಅಪ್ಸೆಟ್ ಪೂರ ಆವಣ ಮುಕ್ಕಲೆಗಳು ಹಾಕ ಒಂದು ಅದರ ಭೂತ ಭೂತದ ಬಲ್ಲಿ ಬಲ್ಲಿ ಅಡೆ ಬೋಪಣ ಹತ್ತು ಡಾಕ್ಟರ್ ಅಡೆ ಬೋಲೆ ದುಂಬು ಡಾಕ್ಟರ್ ಅಡೆ ಬೋಲೆ ಡಾಕ್ಟರ್ ಅಡೆ ಹೋದು ಬರ್ತದೆ ದೇವರಿಗೆ ಕೈ ಮುಗಿದು ದೇವಸ್ಥಾನ ಕೈ ತಾಂಡು ಹೋಗುವ ಮಾರಿಗುಡಿಲ್ಲ ಅವು ವಾಹ ಸಾನ್ನಿಧ್ಯ ಅವು ದೇವರೇ ಮನಪೂರ್ವಕ ಕೈ ಮುಗಿಲೆ ಮಾತ್ರ ಒಟ್ರಸಿ ಉಂದಾವಣದತ್ತು ಮನಸ್ಸು ಶ್ರದ್ಧ ಮುಲ್ತು ಎದ್ದೆಡ್ದು ಅಂತರಂಗಡ್ದು ಬರೋಣ ಆ ಭಕ್ತಿಲಿ ಮಲ್ಪಲಿ ಆ ಪ್ರಸಾದ ಉಡಲು ಬರಲಿ ಮುಂಡ ಪಾಟ್ನ ಪೊರ್ಲು ದೊಜ್ಜು ಹಾಕತ್ತು ಉಡಲು ಬರಲಿ ಅವು ಶಾರೀರಿಕ ಅವು ಮರ್ದು ಮಲ್ಪಡಂಚಿನ ಪ್ರಸಾದ ಮಲ್ಪಡಂಚಿನ ಕ್ರಿಮಿನಾಶಕ ಅದು ಎರಡು ಬಟರ್ ಮಲ್ಪಡಂಗೆ ಅಂದ್ ಗೊತ್ತು ಜನ ಇಂಕ ಅನುಭವಿಸಿ ಅವು ಪ್ರಸಾದ ಮಲ್ಪಣ ತೀರ್ಥ ಮಲ್ಪಣ ಪ್ರಸಾದ ಮಲ್ಪಣ ಕ್ರಿಮಿ ನಾಶಕ ಅಂತ ಅಂಚೆ ಆ ತೀರ್ಥ ದೆತ್ತವನುಗ ಎಡ್ಡೆ ತೀರ್ಥವು ಅವು ದೆತ್ತಂದು ಉಂದಾಪಡ್ತಾ ತುಂಬ ಡಾಕ್ಟರ್ ನಡಕ್ಕೆ ಹೋಯ್ಪಲ್ಲ ಅಪ್ಪಗ ಆ ಮಾರ್ದಗಳು ಈ ಮಾರ್ದಗಳು ಸರಿ ಹಾಕೊಂಡು ಅಂಚೆ ಮರಣ ಪೂಲಣಿಕಲು ಇದಕ್ಕೆ ಮತ್ತ ಕೆವಿ ಕೊರಂದೆ ದೇವರು ನಂಬುಲೆ ಅಂದಂದಾಂಡ ಮಾತ್ರ ನಂಬರ ಬೋಲೆ ಈ ಜಿನಾಂಡ ಐಕ ಅವಕಾಶ ಮಲ್ತು ಕೊರಂದೆ ಶ್ರದ್ಧಾ ಭಕ್ತರು ನಮ್ಮೊಂದು ಬೋಲೆ ದೇವರು ಆಯುರ ಆರೋಗ್ಯ ಭಾಗ್ಯನ ಕೋರದು ನಮ್ಮೊಂದು ಮತ್ತೆ ನಮ್ಮನ ಕುಟುಂಬಗಳ ಎಂಕ್ಲು ಎಂಕ್ಲ ಎಂಕ್ಲ ಎಂಕ್ಲು ಚಾಕರಿ ಮಲ್ಪಡಾಗಲ ಎಂಕ್ಲ ದೇವೇರ್ಲ ನಿಕ್ಲು ನಮ್ಮೊಂದು ಉತ್ತರ ದೈವಲ ಎಂಕ್ಲು ನಮ್ಮ ದೈವಲ ಎಡ್ಡೆ ಮಲ್ಪಡ ಅನ್ನೋದು ಯಾವ ದೈವ ನರ್ತಕರ ಅಕ್ಲಂಜಿ ಅಭಿಪ್ರಾಯ ಮತ್ತು ಸಂಗ್ರಹ ಮಲ್ದೇರು ಸುಮಾರು ಜನ ತೈತೊಟ್ಟು ಎನ್ನಲ ಸೇರ್ಪಡೆ ಯಾನು ಪನ್ಪುಣದಾನ ಬೇಡ ನಮ್ಮ ದೈವ ಇತ್ತು ಮತ್ತು ಯಾನು ಪಂಡಿನ ನಿಕ್ಲು ಮತ್ತು ಎಂಚಿನ ಪಂತರನೆ ಗೊತ್ತು ಜಂಕ್ ಅಲ್ಪ ಸ್ವಲ್ಪ ತಿನ್ನದು ಎನ್ನ ನನ್ನ ಮನಸ್ಸದ ಅನಿಸಿಕೆಯನ್ನು ಮಾತ್ರ ಪಂಡ್ಯಾನು ಪಂಡ ದೈವ ಆರಾಧನೆ ನಿಂಚಿನ ಮತ್ತು ಚೌಕಾಟ ಹಿಡಿತಾರೆ ಅವರ ಹಾಳ ಒಂದು ಅಂಚ ಒಂದು ಹಾಳೆರ ಬಲ್ಲಿ ಅಂಚೆ ನಮ್ಮ ವಯಸ್ಕರು ನಮ್ಮ ಹಿರಿಯರ ಹಿರಿಯಾಕುಲ್ನ ಆದು ನನ್ನ ಕಿರಿಯಾಕಲೆ ಕೊಂಚ ಮಾರ್ಗದರ್ಶನ ಕೊರ್ಕ ಭೂತಕ್ಕುಲನ ಹಾಳ ಒಂದು ಲೆಕ್ಕ ತೂಕ ಚೌಕಾಟದಲ್ಲಿ ಇಪ್ಲೆಕ ಮಲ್ಪುಗ ಅಪ್ಪ ಮಾತೆರೆಗಳೊಂಜಿ ಎಡ್ಡೆ ರೀತಿ ಬುದ್ಧಿ ಕಜ್ಜ ಕೊರ್ಕ ಭವಿಷ್ಯತ್ತಿಗೆ ಎಡ್ಡ ಇಪ್ಲೆಕ ಅನುಗ್ರಹ ಮಲ್ಪುಗ ಪಕ್ಕ ನಮ್ಮ ಹಿರಿಯಾಕ್ಲು ತಂದು ನಮನಗ ಇಟ್ಟಿಂಚನ್ ಚಾಂಡು ಮಲ್ಪಂಜಿ ಅಪವಾದ ನಮ್ಮ ಗುರಿ ಅಪನ ಕೊಡ್ಚಿ ಮಾತ್ರೆಗಳ ಫಿಲ್ಮು ಪಿಕ್ಚರ್ ನಾಟಕ ಪೂರಾ ಆದಾಡು ಮುಂದಕ್ಕೆ ಎಲ್ಲ ಕೈಟ್ ಉತ್ತರ ಏಕದಾನದಾನೆ ಬಟ್ಟು ಸಂಘ ಸಂದೆತ್ತ ಇಂಜಿನ ಮುಂದಕ್ಕೆ ಈ ಸಮುದಾಯನೇ ಸೇರ್ದು ಯಾಕಂದ್ರೆ ಅದರ ಡಿಸಿ ಇತ್ಯರ್ಥ ಮಲ್ತೊಡ ಮಲ್ಪೊಡತ್ತಂದೆ ಆಮೇಲೆ ಏನಡ ಒರಿಯರ್ ಇಂಚ ಒರಿ ಅಭಿಪ್ರಾಯ ಸರಿಯತ್ತು ಅಣ್ಣ ಪಣಕ್ಕೆ ಮುಂದು ಸಂಗ್ರಹ ಮಲ್ತಾರೆ ನಾನು ಭೂತಾರದ ಹುಟ್ಟು ವಿಷಯ ಮಾತ್ರ ನಮ್ಮ ಪಾಪನ ಘಟನೆ ಮಾತ್ರ ಪಂಡದು ಬತ್ತಿನ ಅತ್ತಂದೆ ಭೂತಲ ಅಂಚಾಲ ಅಂಚಾಲದ ಯಾನು ಪಂಡಿನ ಆಗ್ತದಲ್ಲ ಯಾನು ಮುಂದಕ್ಕೆ ಯಾನು ಭಾರಿ ವಿರೋಧಿ ಯಾನು ಬೊಕ್ಕ ಭೂತದ ಕಥೆನೆ ಮೊತ್ತ ಮನ್ಪುನ ಆಯ್ತಾ ಹುಟ್ಟುಗಟ್ಟು ಮನ್ಪುನ ಒಂದಕ್ಕೆ ಯಾನು ಭಾರಿ ವಿರೋಧಿ ಹೆಚ್ಚಿನ ಅಕ್ಲೆ ಗೊತ್ತುಂಟು ಎನ್ನ ಬಗ್ಗೆ ಅಂಚ ಐಕ್ ಯಾನು ಮುಂದಿನ ಭೂತ ಹುಟ್ಟುಗಟ್ಟನೆ ಮೊತ್ತ ಮಾಡ್ರೆ ಯಾನು ಪೋಪಿಜಿ ಐಕೆ ಸಂಬಂಧ ಪಿತೆ ಈ ಮದಿ ಪುದಕಲು ಭೂತದ ಸಂಧಿ ಅವು ಅಂತ ಪನ್ನೊಂದು ರೂಪಾಯಿ ಅಭಿವೃದ್ಧಿ ಆಪುಜಿ ನಮಗೆ ಅಲ್ಪ ಅಲ್ಪ ಕೇನಡ ಅಲ್ಪ ಅಲ್ಪ ಪನ್ನಡ ಅಲ್ಪ ಅಲ್ಪನೇ ಎಡ್ಡೆ ಎತ್ತಂದೆ ನನಜಿ ಕೊಟ್ಟು ಓಲ ಇತ್ತ ಬೊಕ್ಕ ವಿಷಯ ಪನ್ಪ ಸರಿಯಾತು ನಾನು ಆತಂದು ಪ್ರಚಾರ ಬರಡು ಪ್ರಚಾರ ಮಂಡ ಎಂಕಲೆನ ಪುದರ ಗಣಕ್ಕೆ ಅವಶ್ಯಕತೆ ಅಂಕಿಂಚ ಇಂದತ್ತಂಚಿ ಅಂಡ್ ಒಂದೇನು ಮತ್ತ ಇನ್ನು ಮುಲ್ತ ಕಟ್ಟುಕಟ್ಟಲೆ ಮತ್ತ ಪ್ರತಿಯೊರಿಗಳು ತೆರಿಯಡು ಇಂಚ ಇಂಚ ಒರಿಯರಣ ಮನಸ್ಸದ ಬೇನೆ ಮತ್ತ ಪಣ್ಣೊಂದುಲ್ಲೇರ ಮನಸ್ಸದ ಬೇನೆ ಪನ್ಪುಲೆಕ ಇಂಚ ತೆರಿಯೊಂದು ನೆಮ್ಮಲಂಜಿ ಮಲ್ಪವನಕಲ್ಲ ಮಲ್ಪುನಕಲಂಜಿ ಕಟ್ಟುನಿಟ್ಟಿಡು ದೈವದಂಜಿ ಸೇ ಆಪಿಲೆಕ ಪ್ರಯತ್ನ ಬರ್ಪ ಪಂಡೊಂದು ತುಳುನಾಡದ ಜನತೆಗೆ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ಸೊಲ್ಮೆಲ ಸಂದ ರಡ್ಡ ಮಾತ್ರ ಮುಗಿಪೆ. ಜೈ ಹಿಂದ್, ಜೈ ತುಳುನಾಡು, ಜೈ ಗಗ್ಗರ.